ಅಂದೆ ಸಡನ್ ಲೈವ್ಗೆ ಬೈದೇನೆ ಪನಂದೆ ಬರೋಡಿಗೆ ರಪಕ್ಕ ಅಂದು ಅಂಚ ತೂಕ ಏರ್ ಮಾತ ಬರ್ಪೇರು ಬಂಡದು ಕೆಲದಕ್ಲೆ ಪುಡ್ಸೊತ್ತು ನೆಡ್ಡೆ ಇಡೀ ದಿನ ಲೈವ್ ಉಡುಪಿರ ಅಂಡ ನಮಕ್ ಪುರ ಪುಡ್ಸೊತ್ತಿಜ್ಜಿ ಇನ್ನು ಯಾನು ರಜೆಟ್ ಉಲ್ಯಾನು ಪಂಡ ಇಲ್ಲಡೆ ಉಲ್ಯಾನು ಅಂಚ ತೂಕ ಏರ್ ಮಾತ ಬರ್ಪೇರು ಬಂಡದು ಬೊಕ್ಕ ನಮ್ಮ ಒಂಜಿ ವರ್ಷದ ಕೊನೆಯ ತಿಂಗಳು ಕೊನೆಯ ದಿನಟುಲ್ಲರು ಉಲ್ಲ ನಮ್ಮ ಅಂಚ ಓಕೆ ಬೊಕ್ಕ ವಿಶೇಷಗಳು ಮಾತಾ ಬೊಕ್ಕ ಏನು ಮಾತೆರೆಗ್ಲ ಪನ್ಪಿನಿ ಎಲ್ಲೆಲ್ಲಿಯ ಕಂಟೆಂಟ್ ಕ್ರಿಯೇಟರ್ನಕ್ಲಿ ಒಂದು ಎಂಚಿನಪ್ಪ ದಾದ ಪನ್ಪೇರು ಯೂಟ್ಯೂಬರ್ನಕ್ಲಿಗೆ ನಿಕ್ಲು ವಾಚ್ ಅವರ್ ಆಯರೆಗೋಸ್ಕರ ಡೈಲಿ ಲೈವ್ ಬರ್ತದಾಲ ಯೂಸ್ ಇಜ್ಜಿ ಕಂಟೆಂಟ್ಲ ಅವೇ ಟೈಪ್ ಎಡೆಡ್ಡೆ ಕೊರ್ಲೆ ಅಪಗ ನಿಕ್ಲ ವಾಚ್ ಅವರ್ ಕಂಪ್ಲೀಟ್ ಆಪುನು ದಾಯಗಂದು ಪನ್ನಗ ನಿಕ್ಲು ಡೈಲಿ ಲೈವ್ಗೆ ಬತ್ತನಾಂಡ ದಾಲ ಯೂಸ್ ಇಜ್ಜಿ ಫೇಸ್ ರೆಕಗ್ನೈಸ್ ಆಪುನು ಬೊಕ್ಕ ನಿಕ್ಲ ಕಂಟೆಂಟ್ ಎಡ್ಡೆತ್ತನಾಂಡ ಖಂಡಿತವಾದ್ಲ ನಿಕ್ಲೇನೊಂಜಿ ಜನಕ್ಲು ಲೈಕ್ ಮನ್ಪೇರು ದಯಪಂಡ ವಾಚ್ ಅವರ್ ಕಂಪ್ಲೀಟ್ ಆಪುಂಡು ಬೊಕ್ಕ ನಿಕ್ಲ ಲಾಂಗ್ ವಿಡಿಯೋ ತೂಪಿನ ಜನ ಪೂಜೇರು ಅಂಚ ಪನ್ಪುನು ಥ್ಯಾಂಕ್ ಯು ನಮ್ರತ ಅಂಚನೆ ಒಂಜಿ ಹೊಸ ವರ್ಷದ ಹಾರ್ದಿಕ ಶುಭಾಶಯಗಳು ನಿಕ್ಲೆ ಮಾತೆರೆಗ್ಲ ಅಡ್ವಾನ್ಸ್ ಆದ್ ಹಾಯ್ ಆಶಾ ಎಸ್ ಯಾನು ಹುಷಾರಿಲ್ಲ ಇನಿ ಫುಲ್ಲು ಫ್ರೀ ಐಕೊಂಜಿ ಲೈವ್ ವರ್ಕ ಬಣ್ಣದು ನಮ್ಮ ಒಂಜಿ ವರ್ಷದ ಕೊನೆಯ ತಿಂಗಳುಲ್ಲ ಅಂಚನೆ ಒಂಜಿ ಕೊನೆಯ ದಿನಟುಲ್ಲ 31ನೇ ತಾರೀಕು ಅಂಚ ಯಾನ್ ಬಕ್ಕೊಂಜಿ ಸ್ಪೆಷಲ್ ಅದು ಬತ್ತಿನ ದಾಯಗಂದು ಪನ್ನಗ ನಿಕ್ಲೆ ಮಾತೆರೆಗ್ಲ ಒಂಜಿ ಅನ್ನ ಒಂಜಿ ಉಡಲ್ದಿಂಜಿ ಸೊಲ್ಮೇಲೊಂದು ಪನಿಯರೆ ದಾಯಗಂದು ಪನ್ನಗ ಒಂಜಿ 30K ಸಬ್ಸ್ಕ್ರೈಬರ್ ಬರ್ಪುನ್ ಬಂಡಲ ಅವು ಒಂಜಿ ಒಂದು ಪೊಕ್ಕಡೆ ಕುಶಾಲ್ದ ಪಾತೆರತ್ತು ಎಡ್ಡೆ ರೀತಿಡ್ ಎಂಕ್ ಮಾತೆಲ್ಲ ಒಂಜಿ ಸಹಕಾರ ಮಲ್ದೆರು ಸೊ ಎನ್ನಲ ಒಂಜಿ ಕರ್ತವ್ಯ ನಿಕ್ಲೆ ಮಾತೆರೆಗ್ಲ ಒಂಜಿ ಥ್ಯಾಂಕ್ಸ್ ಒಂದು ಪನ್ಯರೆ ನಮ್ಮ ಏಪಲ ಒಂಜಿ ನಮಕೊಂಜಿ ಸಪೋರ್ಟ್ ಮನ್ಪುನಾಗ ಆಕ್ಲೆ ಮಾತೆರೆಗ್ಲ ಒಂಜಿ ಥ್ಯಾಂಕ್ಸ್ ಪನ್ನೊಡ್ಗೆ ಅಂಚೆಂಗೆ ಮಸ್ತ್ ಖುಷಿ ಅವನು ನಿಕ್ಲು ಮಾತೆಲ್ಲ ಒಂಜಿ ಸಪೋರ್ಟ್ ಮಲ್ದಾರು ಅಂಚೆನೆ ಒಂದೇ ರೀತಿಡ್ ನಿಕ್ಲು ಒಂಜಿ ಸಪೋರ್ಟ್ ಮನ್ಪುಲೆ ಐಕೋಸ್ಕರ ಅನ್ನ ಲೈವ್ಗೆ ಬತ್ತೆ ನೀನಿ ಮಾತೆರೆಗ್ಲ ಒಂಜಿ ಥ್ಯಾಂಕ್ಸ್ ಪನ್ನೋಡತ ಒಂಜಿ ವರ್ಷ ಆಪುನ ಜರ್ನಿ ಅವು ಪೂರ ಪಾತೆರ್ಗ ಥ್ಯಾಂಕ್ ಯು ಆಶಾ ಸ್ವಾತಿ ದೇವಳಿಗ ಥ್ಯಾಂಕ್ ಯು ಡಿಯರ್ ಇರೆಗ್ಲೊಂಜಿ ಎನ್ನ ಒಂಜಿ ಆಶೀರ್ವಾದ ಒಪ್ಪಡು ಬೊಕ್ಕ ಎಲ್ಲ ದೂರ ಪೋಪಿನಿ ಕೆಲದಕ್ಲು ಹೆಚ್ಚಿನಕ್ಲು ಪೂರ ಇನಿ ಬರ್ಪೇರು ಇನಿ ಸೆಲೆಬ್ರೇಷನ್ ಮನ್ಪೇರು 31st ಕೆಲದಕ್ಲು ಎಲ್ಲೆ ಮನ್ಪೇರು ನಮಕ್ ಹೊಸ ವರ್ಷ ಯುಗಾದಿಗೆ ನಮಕ್ ಕ್ಯಾಲೆಂಡರ್ ಮಾತ್ರ ಚೇಂಜ್ ಆಗ್ತದೆ ನಮಕ್ ಹೊಸ ಪರ್ಬ ಯುಗಾದಿಗೆ ಅಂಡ ಫಾರ್ ಸಮ್ ರಿಲಿಜನ್ ದಕ್ಲೆಗೆ ಉಪ್ಪುಣ ತಕ್ಲೆ ಪೂರ ಹೊಸ ವರ್ಷ ಇನಿ ಅಂಚ ಹಾಯ್ ಸಿಸಿ ಹ್ಯಾಪಿ ಕ್ಯಾಲೆಂಡರ್ ನ್ಯೂ ಇಯರ್ ಥ್ಯಾಂಕ್ ಯು ಡಿಯರ್ ರಶ್ಮಿ ಹಾಯ್ ಮುಮ್ತಾಜ್ ಹಾಯ್ ಬೊಕ್ಕ ಪೂರ ವನಸ್ ಪುರಾಂಡ ನಿಕ್ಲ ಪೂರ ಅಟಿಲ್ ಪುರಾಂಡ ಈತ ರಬಕ್ಕಂದು ಅದು ಕೆಲದೊಗ್ಲು ಅಟಿಲ್ಗೊನೆಡು ತೂ ಒಂದು ಉಪ್ಪೇರೆ ಹೆಚ್ಚಿನೊಗ್ಲು ಹೆಂಗೆ ಪನ್ನೊಂದು ಉಪ್ಪೇರೆ ನಾವು ಅಡಿಗೆ ಗೊಣೆಯಲ್ಲಿ ನಿಮ್ಮದು ವೀಡಿಯೋ ಎಲ್ಲ ನೋಡ್ತಾ ಇರ್ತೇವೆ ಬಣ್ಣದು ಅಂಚ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲೆಗೆ ಬೊಕ್ಕ ಜಾಸ್ತಿ ಆನೀತ ಕನ್ನಡ ಡೇ ವೀಡಿಯೋ ಮಂತಂದಲೆ ದಯಪಂಡ ರಕ್ಷಿತ ಶೆಟ್ಟಿಗೆ ಒಂಜಿ ಸಪೋರ್ಟ್ ಮಂದ ದಯಪಂಡ ತುಳು ಪಾತೆರ್ನ ಅಕ್ಲೆಗೆ ಅರ್ಥ ಆಪುಜೇತ ಐಕ್ಯಾನ್ ಕನ್ನಡ ಮಂತಂದಲೆ ಅಂಚ ವನಿತಾ ಹಾಯ್ ಹ್ಯಾಪಿ ನ್ಯೂ ಇಯರ್ ಟು ಯು ಆ್ಯಂಡ್ ಯುವರ್ ಫ್ಯಾಮಿಲಿ ಥ್ಯಾಂಕ್ ಯು ವನಿತಾ ಥ್ಯಾಂಕ್ ಯು ಸೋ ಮಚ್ ವಿಶ್ ಯು ದ ಸೇಮ್ ಬೊಕ್ಕ ಪೂರ ಆಂಡ ಅಟಿಲ್ ಪುರ ಆಂಡ ನಿಕ್ಲ ಅಟಿಲ್ ಪುರ ಆದು ಕುಲ್ದಾರ ಹತ್ತು ಅಟಿಲ್ದ ನಡುಟ್ಟು ಬತ್ತು ಕುಲ್ದಾರ ಭಾರಿ ಸಮಯದ ಬೊಕ್ಕ ಲೈವ್ಗೆ ಬರೋದಲ್ಲ ಅಬ್ದುಲ್ ಪನೊಂದುಲ್ಲಿರ ಆಲ್ವೇಸ್ ರಕ್ಷಿತ ಅಂದ್ ಎಸ್ ಅಂಚೆನೆ ಮಾತೆಲ್ಲ ಸಪೋರ್ಟ್ ಮನ್ಪುಲೆ ಇದೇ ಗೊತ್ತು ನಾನು ಸಪೋರ್ಟ್ ಮನ್ಪುನು ಕೆಲವು ಟೈಪದ ಪೂರ ಪನ್ಪೆರೆ ಹೆಂಗೆ ಪಂಡ ಯಾನು ಜಾಸ್ತಿ ಬರ್ಪಿನಿ ತುಲೆ ಅಲ್ಲಿಗೆ ಪಾಪ ಏರ್ನೊಂಜಿ ಬ್ಯಾಕ್ಗ್ರೌಂಡ್ ಸಪೋರ್ಟ್ ಇಜ್ಜಿ ಬಾಕಿದಕ್ಲು ಪೂರ ಎಡೆಡ್ಡೆ ಇತ್ತಿನಕುಲು ಅಕ್ಲಿಗೆ ಒಂಜಿ ಬ್ಯಾಕ್ಗ್ರೌಂಡ್ ಸಪೋರ್ಟ್ ಉಂಡು ಸೆಲೆಬ್ರಿಟಿನಕುಲು ಪಾಪ ಈ ಒಂಜಿ ಪುಣ್ಣು ಒಂಜಿ ಆಚೆ ತಿಂಗಳು ಒಂಜಿ ಕನ್ನಡ ಕಲ್ತದ್ದು ಬೈದಿನ ಪಂಡ ಅವು ನಿಜವಾದ ಗ್ರೇಟ್ ಅಕುಲು ಪೂರ ಬೊಡ್ಚಾಂದಿನ ಪೂರ ಪಂಡದು ಅವು ಪೂರ ದಾಲ ಪ್ರಯೋಜನ ಇಜ್ಜಿ ಐಕೋಸ್ಕರ ಅಲ್ಲಿಗೆ ಏರ್ಲ ಇಜ್ಜಂದಿನಕ್ಕೆ ಯಾನು ಸಪೋರ್ಟ್ ಅದುಲ್ಲೆ ಅಂಚ ನಮಗೆ ಸೋಯಾಬೀನ್ ಸುಕ್ಕಗೆ ಐಸಬ ಯಾನ್ ದುಂಬು ಮಂತದಲ್ಲಿ ಸೋಯಾಬೀನ್ದ ಸುಕ್ಕ ಪಡ ತರಕಾರಿ ತಿನ್ನಾನಿ ಯಾನ್ ಅಂಚೆನೆ ಮಂತೊಂದಿತ್ತೆ ಥ್ಯಾಂಕ್ ಯು ಏರು ಪ್ರಾರ್ಥನಾ ಥ್ಯಾಂಕ್ ಯು ಡಿಯರ್ ಥ್ಯಾಂಕ್ ಯು ಶಶಿಕಲಾ ಶೆಟ್ಟಿ ಬತ್ತಿರು ವೋಟ್ ಫಾರ್ ರಕ್ಷಿತ್ ಅಂದ್ ಎಸ್ ಅಲ್ಲಿಗೆ ನನ್ನ ಒಂಜಿ ರಡ್ಡು ವಾರ ಉಪ್ಪುನ್ಗೆ ಯಾನೆನ್ನೆ ಒಂಜಿ 2 ತಿಂಗಳು ಮುಟ್ಟ ಪೋವು ಪಂಡದು ಬೊಕ್ಕ ಬಾರಿ ಬೇಜಾರು ಒಂಜಿ ಮಾಳು ಎಡ್ಡೆತ್ತೆ ನಿಜವಾದ
ಮಾಳು ಎಡ್ಡೆತ್ತಿ ಸೂರಜ್ ಎಡ್ಡೆತ್ತಿರು ಅಕುಲು ಪೂರ ಪೋಯಿರು ಮಾರೆ ಎಂಕ ಅವು ಮಂಡೆ ಚಾಪಿನಿ ಇದಾಗಂದು ಪನ್ನಗ ಮೂಲು ಸ್ಪಂದನ ಉಂಡ ತಾಲು ಟಾಸ್ಕ್ ಬುರ ದಾಲು ಉಪ್ಪುಜಲ್ ಮುರಣಿಲ ಒಂಜಿ ಪೊಕ್ಕಡೆ ಕಾರ್ ಪೊಲಿದಿಲ್ಲಕ ಆ್ಯಕ್ಟಿಂಗ್ ಮಲ್ದಲು ಬಕ್ಕೊಂಜಿ ಹೇಲವಿಂದ ಒಂದು ಉಪ್ಪುನಗ ಸರಿ ಆತನ ಹೈ ಹೀಲ್ಸ್ದ ಚಪ್ಪಲ್ ಉಪ್ರ ಪಾಡ್ದು ಪೋನು ಮಸ್ತ್ ಗೇಮ್ಸ್ ಉಂಡು ದಾಯಗಂದು ಪನ್ನಗ ಐಟ್ ಮಸ್ತ್ ಪಾರ್ಶಾಲಿಟಿ ಲಾವನುಂಡು ಗೊತ್ತಾಂಡ ಅವಳು ಇಂಚ ಪೋಪುಣ ಅಂದು ನಮ್ಗೆ ಜಾಸ್ತಿ ಪನ್ನಲ ಆಪುಜಿ ಲೈವ್ ಇಡುಪುರ ಉಂದು ಪೋದುಪ್ಪು ಐತಲಾದುಪ್ಪು ಅಂಡ ಈ ಪೊಣ್ಣಗ ಪಾಪ ಏರ್ಲೆಜ್ಜರದ ಐಕ್ಕೋಸ್ಕರ ನಮ್ಮ ಒಂಜಿ ಮನ್ಪುನ ನಮ್ಮ ಮೇಯ್ನ್ ಪಣ್ಣಗೆ ಮಾನವೀಯತೆ ದೃಷ್ಟಿಡು ಒರಿಯಾಗ ಸಪೋರ್ಟ್ ಮನ್ಪೋಡು ಅಲ್ಪಡ್ದು ತಿಕ್ಕುನು ಪತ್ತುಂದತ್ತು ಅಟ್ಲೀಸ್ಟ್ ಒಂಜಿ ನಮ್ಮ ಕುಲು ನಮ್ಮ ತುಳುನಾಡುದ ಜನಕುಲತ ಐಕ್ ನಮಕೆಂತು ಪೋಯರಾಪುಜಿ ನಮ್ಮ ಒಂಜಿ ಪೋಪುನಕ್ಲೇನು ಒಂಜಿ ಎಡ್ಡೆ ಪೂರೆಲ್ಲ ಒಗ್ಗೂಡುದು ಒಂಜಿ ಸಪೋರ್ಟ್ ಮನ್ಪೋಡು ಅಂಚ ನಮ್ಮ ಮ್ಯಾಂಗ್ಳೂರು ಪೊಣ್ಣು ರಕ್ಷಿತ ವಿನ್ ಅವಡು ಅಂದಿ ಅಂದು ತುಲೆ ನಿಕುಲ್ಪುರ ಎಡ್ಡೆ ಸಪೋರ್ಟ್ ಬಲ ಬಲ ಕ್ರಾಸ್ ಅಲ್ಲ ನಿಕುಲ್ಪುರ ಎಡ್ಡೆ ಸಪೋರ್ಟ್ ಇಲ್ಲಾರು ಅಂಚೆನೆ ಕೆಲದಕ್ಕಲು ಪುರ ನೆರ್ಪಿನಿ ದ್ಯಾಗ್ ನಮ್ಮೆಲ್ಲದ ಪುಣ್ಣಲಿಗೆ ಬಾಕಿದಾಕ್ಲು ನೆರ್ನಾಗ ಎಂಚಾಪುಣ್ ನಮಕ್ ಬಾಕಿದ ದ್ಯಾಗ್ ತೂಯರ ಆಪುಜಿ ನಾನು ಸ್ಕ್ರೋಲ್ ಮಂತು ಪೋಪಿನಿ ಕೆಲದಕ್ಕಲು ಬೊಡ್ಚಾದಿನ ನೆರ್ಪಿನಿ ಅಲೆಗ ನೆರ್ಪಿನಿ ಎಂಕ್ ನೆರ್ಪಿನಿ ಎಲ್ಲ ಜಾಕಲು ವಿನ್ನಾದು ಬೈಬಕ ನಮಕ್ ದಾಲ ಕೊರ್ಪಿರಿ ಇಜ್ಜತ ನಮ್ಮ ಒಂಜಿ ಎಡ್ಡೆ ಹೃದಯಡೊಂಜಿ ಸಪೋರ್ಟ್ ಮನ್ಪುನ ಆತೆ ಬಕದಾಲ ಆವಡ್ ಪೋಡುಂದು ಇಜ್ಜಿ ಅಕ್ಲು ಪೂರ ಬಾಕಿದಕ್ಲು ಪೂರ ಸೆಲೆಬ್ರೇಟಿನ ಅಕುಲು ಅಲ್ಲೇನೊಂಜಿ ಪಾಪ ಒಂಜಿ ಇಡೀ ದಿನ ಅಟಿಲ್ಕೊಂಡು ಉಪ್ಪಲು ಬೇಲೆ ಮಂತೊಂದು ಪೋ ಮೊಕ್ಲ ಬೇಲೆ ಮನ್ಪುನ ಬೈದಿನಾಲು ಪೊಣ್ಣು ಇಡೀ ದಿನ ಐಟ್ ಉಪ್ಪಲು ಬೊಡ್ಚಾಂದಿನ ಪನ್ಪುನು ಪತ್ತುನು ಪೂರ ಸುರಕ್ಷಾ ಹಾಯ್ ಸುಜಾತ ಸಾಲಿಯನ್ ಹಾಯ್ ಅಂಚ ಅಂಚ ಪೂರ ಕತೆ ಬಕ್ಕ ವಿಶೇಷಗಳು ನಿಕುಲು ದೂರ ಪೂರ ಪೋಂದುಲ್ಲರು ಪ್ರೋಗ್ರಾಮು ಒಲ್ಪ ಪೂರ ಇನಿ ಆರ್ಕೆಸ್ಟ್ರಾ ಪೂರ ಪುಣು ಬೀಚ್ ಪೂರ ಆಂಡ ಇನಿ ಕತ್ತಲೆ ಪೂರ ಡ್ರೈವಿಂಗ್ ಮಂತೊಂದು ಪೋಪಿನಲ್ಲ ಭಾರಿ ಡೇಂಜರ್ ಇನಿ ದಾದಂದು ಬನ್ನಗ ನ್ಯೂ ಇಯರ್ ಏರೇನೊಟ್ಟಿಗೆ ಬರ್ತದೆ ಏರೇನೊಟ್ಟಿಗೆ ಹೋಗ್ತೀರಿ ಅಂಚಿನ ಬಸ್ ಎಲ್ಲ ನನ್ನ ಉಪ್ಪುಂಡು ಪೂರ ಅವಸ್ಥೆ ಇನಿ ಪಬ್ ಪಾರ್ಟಿ ಪೂರ ಆಪಿನ ಪೂರ ಸೀನ್ ಎಲ್ಲದ TV9 ಐಟ್ ನೆಟ್ ಪೂರ ಬರ್ಪುಂಡು ಚಿತ್ರಾವತಿ ಹಾಯ್ ಬಕ್ಕ ವಿಶೇಷಗಳು ಅಂಚೊಂಜಿ ಭಾರಿ ಒಂಜಿ ಅಪರೂಪಡು ಒಂಜಿ ಬೈದೇನು ಯಾನು ರೆಗ್ಯುಲರ್ ಬರ್ರೆ ಆಪುಜಿ ಲೈವ್ಗೂ ಬಕ್ಕ ನಮ್ಮೊಂಜಿ ಲೈವ್ಗೆ ಡೈಲಿ ಬರೋಡು ನಮ್ಮ ಒಂದು ಬ್ಲಾಗ್ ಪಾಡ್ನಲ್ಲ ವ್ಯೂಸ್ ಪೋಪುಣತ ಅಂಚ ಕೆಲದ ಬಕ್ಕ ಇಂಜಿನ ಗೊತ್ತುನಲ್ಲ ಲೈವ್ಗೆ ಬತ್ತನಲ್ಲ ಕೆಲದಕ್ಲು ಪಾಪ ಎಡ್ಡೆಂತಿನ ವೆಲ್ ವಿಷರ್ ಪಂಡ ನಮ್ಮ ಫ್ಯಾಮಿಲಿ ಮೆಂಬರ್ಲ ಕುಪ್ಪಿರು ಕೆಲದಕ್ಲು ಬೊಡ್ಚಾಂದಿನ ನೆರ್ರೆಗೆಂದೆ ಬರ್ಪೇರು ಅಪಕ ದೆತ್ತದು ಟುಕ್ಕ ಅಂದ ಮುಲ್ಪ ಬ್ಲಾಕ್ ಅಂತ ನಾನು ಯುವರ್ ಫ್ರೆಂಡ್ ಮಮತಾ ಸಿಸ್ಟರ್ ಅಂದ್ರಲ್ವ ಅವರು ಮಂಚಿಯವರ ಹೌದು ಹೌದು ಅವರು ಮಂಚಿಯವರು ಹೌದು ನಾನು ಅವರೊಂದು ನನ್ನದೊಂದು ಬೆಸ್ಟ್ ಫ್ರೆಂಡ್ ಹಾಗೆಯೇ ವನಿತಾ ಕೂಡ ನನ್ನ ಒಂದು ಬೆಸ್ಟ್ ಫ್ರೆಂಡ್ ಯಾನಿರ್ನ ವ್ಲಾಗ್ ತುಪ್ಪೆ ಮಸ್ತ್ ಇಷ್ಟಪಡು ಥ್ಯಾಂಕ್ ಯು ಸೋ ಮಚ್ ಅಬ್ದುಲ್ ಶೋಭಾ ಹಾಯ್ ಬಕಪುರ ಎಂಚೊಲ್ಲರು ದಾದಪುರ ಅವನುಂಡು ನಿಕ್ಲ ಲೈಫ್ ಉಡು ಮಾತ ಇಂಚೆನೆ ಸಹ ಬಕ ಇಂಜಿನ ಗೊತ್ತಿನ ಮುರಣಿ ಲಂಚೆನೆ ಒಂಜಿ ಕರಾವಳಿ ಸೊಪ್ಪು ಓದಿತ್ತೆ ಅಲ್ಪಲ್ಲ ಮಸ್ತ್ ಜನ ತಿಕ್ಕಿರು ಮೇಡಮ್ ಎಂಕಲು ಇರ್ನ ಚಾನಲ್ ತುಪ್ಪ ಪಂಡದು ಎಂಕೊಂಜಿ ಮಾರೆ ಬಾಯ್ ಬರ್ಪಿನಿ ಇಜ್ಜಿ ಸಬ್ಸ್ಕ್ರೈಬ್ ಮನ್ಪುಲಿಂದ ಪನ್ನೀರೆ ಕೆಲದಕ್ಲಾಂಡ ಪಾಪ ಪಿದ ಇಡ್ಬೋದು ಕೇನು ಇರು ಒಂಜಿ 8 ಜನ ಕ್ರೌಡ್ ಉಪ್ಪುನಾಗ ಒಂಜಿ ಸಬ್ಸ್ಕ್ರೈಬ್ ಎಂಕೊಂಜಿ ಬರ್ಪಿನಿ ಇಜ್ಜಿ ಬಾಯ್ ಬಕ ಯಾನು ಇಲ್ಲಡೆ ಎನ್ನು ಮಕ್ಕಳು ಬತ್ತದ ಇತ್ತಿರದು ಯಾನು ಒಂಜಿ ಪಂಡಿಜ ಕೆಲದಕ್ಲು ಪಾಪ ಬಾಯ್ ಬಿಡ್ತೆ ಪನ್ಪಿರಿ ಎಂಕುಲು ಇರ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದ ಮೇಡಮ್ ತೂಪ ಪಣ್ಣದು ಬಕ್ಕೊಂಜಿಲ್ಲ 6 ಇನ್ಸ್ಟಾಗ್ರಾಮ್ ತೂಪಿನ್ಗೆ ನಾ ವೀಡಿಯೋ ಪೂರ ಆರ್ಲ ಪಾಪ ಫೋಟೋ ಪೂರ ದೆತ್ತಿರು ಸೆಲ್ಫಿ ಪೂರ ದೆತ್ತಿರು ಬಕ ಎಂಚಿನ ಗೊತ್ತನ ಅಕ್ಕಲ ನಮ್ಮ ಪರ್ಮಿಷನ್ ಇಜ್ಜಂದೆ ನಮಕ್ಲ ಒಂಜಿ ವೀಡಿಯೋ ಪೂರ ಮನ್ಪೆರ ಆಪುಜತ್ ಅಂಚ ಅರ್ನ ಒಂಜಿ ಲೇಡಿ ತಿಕ್ಕೇರು ಹೆಂಗೆ ಕಲ್ಪ ಕರಾವಳಿ ಸೌಡು ಅಂಚ ಆರ್ಲ ಒಂಜಿ ಸೆಲ್ಫಿ ಪೂರ ದೆತ್ತೇರು ಹಾಯ್ ಮ್ಯಾಮ್ ಅಲ್ಲೇನು ಮುರಣಿ ಲಾಸ್ಟ್ ಸೇವ್ ಮಲ್ದೇರು ಪಿನಾಲಿಡ್ ದುಂಬು ಎಲಿಮಿನೇಟ್ ಮಲ್ಪೆರ ನಮ್ಮ ಅಂದಂದು ನಮ್ಮಕ್ಕಳು ಐಕ್ಯನು ಗಡಿ ಬರೋದೊಂದುಲ್ಲೆ ಜಾಸ್ತಿ ಓಟ್ ಮನ್ಪೊಡು ಪಂಡದು ಇತ್ತೆ ತೂಲೆ ನಮ್ಮ ಒಂಜಿ ಅಲ್ಲಿಗೊಂಜಿ ಇತ್ತೆ ಒಂತೆ ದಿನ ಉಪ್ಪುನು ಓಕೆ ಎನ್ನ ನಿಜವಾದ ಎನ್ನ ಒಂಜಿ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಎನ್ನ ಪೂರ ಮಿಕ್ಸಪ್ ಉಪ್ಪುಂಡು ಕಂಟೆಂಟ್ ಪೂರ ಓಕೆ ಎನ್ನೆಟ್ ಮ್ಯಾನಿಫೆಸ್ಟೇಷನ್ ಉಪ್ಪುಂಡು ಕಾಮಿಡಿ ಉಪ್ಪುಂಡು ಆ್ಯಕ್ಟಿಂಗ್ ಉಪ್ಪುಂಡು ಡಾನ್ಸ್ ಉಪ್ಪುಂಡು ಬಕ್ಕ ಇಲ್ಲದ ಅಟಿಲ್ ಕೊನೆದ ಪೂರ ದುಂಬು ಇತ್ತನು ಓಕೆ ಒಂತೆ ಕಂಟೆಂಟ್ ಏನು ಚೇಂಜ್ ಮಂತೊಂದಿಲ್ಲ ಅಂಡ ಈ ಪೊಣ್ಣಗೋಸ್ಕರ ಏನು ಅಲ್ಲನೇ ಜಾಸ್ತಿ ಅನ್ ಮಂತೊಂದಿಲ್ಲ ದಯಪಂಡ ಒಂಜಿ ಸಪೋರ್ಟ್ ಮನ್ಪುಗ ಒಂಜಿ ಉಲ್ಲ ಹಿಡ್ದು ಒಂಜಿ ಹೃದಯ ಎಡ್ಡೆದಿದ್ದು ಸಪೋರ್ಟ್ ಮನ್ಪುಗ ಒಂತೆ ದಿನ ಉಪ್ಪುನತ ಐಕ್ಕೋಸ್ಕರ ಬಕ್ಕ ಮುರಣಿಲ ಅಂಚೆನ ಅನ್ಎಕ್ಸ್ಪೆಕ್ಟೆಡ್ ಅದು ತುಲೆ ಯಾನು ಮೂಲು ಸ್ಪಂದನೆ ಕಾರಡು ಸುಯ್ಯ ಪೋಯಲ್ಲ ತಿನ್ನದಿ ತುನ ಸುಯ್ಯ ಅಂದ ಮೂಲು ಉಲಾಯ್ ಬೈದಲ್ ಮಾರೆ ಮಾಡು ಪಾಪ ಪೂತಿ ಮಸ್ತ್ ಪಾರ್ಶಾಲಿಟಿ ಭೇದ ಭಾವ ಮಸ್ತ್ ಆಪುಣ ಐತು ಒಲ್ಲ ಇಡು ಮೇಡಮ್ ಯು ಆರ್ ಸೋ ಕ್ಯೂಟ್ ಥ್ಯಾಂಕ್ ಯು
ಕ್ಯೂಟ್ ದಾಲೆಜಿ ಒಂಜಿ ಕಾಲೆಂಜಿ ಮಾಯ್ಶ್ಚರೈಸಿಂಗ್ ಕ್ರೀಮ್ ಪಡ್ದು ಐಕ್ಲ ಒಂಜಿ ಏರ ಒಂಜಿ ಪಂತೀರು ಮಾರೆ ಯಾನ್ ಮೇಕಪ್ ಪಡ್ದು ಕುಲ್ಲುನ್ಗೆ ಅತ್ತು ನನ್ನ ಒಂಜಿ ಮೇಕಪ್ ಪಡ್ದು ಕುಲ್ಲು ನನ್ನ ಮಕ್ಕಳು ದಾದ ಮನ್ಪೇರು ಎಂಕುಲು ಖಾಲಿ ಎಂಚಿನ ಸುಟ್ಪಡಿ ಬರ್ತದೆ ಕುಜಲ್ ಒಂದು ಬುಡ್ದು ಕುಲ್ಲು ನನ್ನ ಮುರಣಿ ಒಂಜಿ ಕುಜಲ್ ಬುಡ್ದು ಬರ್ತದೆ ಕುಲ್ದಿತ್ತೆ ಐಕ್ಲ ಒಂಜಿ ಪನ್ಪೇರು ಮಾ ಪಕ್ಕ ಎಂಕ್ಲಿಗೆ ಒಂಜಿ ಪಣ್ಣೆಗೆ ಜಾಸ್ತಿ ಪಣ್ಣೆಗೆ ತಕ್ಕ ಎಂಕುಲು ಜಾಸ್ತಿ ಮನ್ಪು ಅಂಚ ಇಂಚಿನ ಸಿಸ್ಟರ್ ಇರು ಮಸ್ತ್ ಕ್ಯೂಟ್ ಉಲ್ಲರು ಇರ್ನ ಡ್ರೆಸ್ ಸೆನ್ಸ್ ತುಂಬ ಇಷ್ಟ. ಥ್ಯಾಂಕ್ ಯು ಡಿಯರ್, ಥ್ಯಾಂಕ್ ಯು. ಪ್ರಮಿತಾ ಧೀರಜ್, ಯು ಲುಕ್ಕಿಂಗ್ ಬ್ಯೂಟಿಫುಲ್ ಮ್ಯಾಮ್. ಥ್ಯಾಂಕ್ ಯು ಡಿಯರ್, ಥ್ಯಾಂಕ್ ಯು. ಇಂಚಿನ ಮಾತಾಡಲು ಒಂಜಿ ಸಪೋರ್ಟ್ ಮಂತೊಂದು ಉಪ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಎಂಚಿನ ಗೊತ್ತನ ಕೆಲದಕ್ಕೆ ಲಿಂಕ್ ಪಿದಾಯ್ಡು ಬರೋ ತಿಕ್ಕನಾಗ ಮೇಡಮ್ ಎಂಕುಲು ಇರ್ನ ವೀಡಿಯೋ ತುಪ್ಪ ಸಬ್ಸ್ಕ್ರೈಬ್ ಮಲ್ದಾರೆ ಇಚ್ಚಿ ಜಸ್ಟ್ ತೂಪಿನಿ ಎಂದು ಎಂಕ ಅಪ್ಪಗೆ ಎಟ್ಟೆಲ್ಲ ಹಾಪುಜಿ ಮಾರೆ ಸಬ್ಸ್ಕ್ರೈಬ್ ಮಂದು ಎಂಕ ಅಂಚೆ ಪಿದಾಯ್ಡು ಮಸ್ತ್ ಜನದಿಗೆ ಯಾನ್ ಆಲೆ ಕೊಡು 50K ಮಿತ್ತು ಪೋತು ನಮಕ್ ಒಂದು ಸ್ವಾಭಿಮಾನ ಎಲ್ಲ ಬುಡ್ಪುಜಿ ಮಾರೆ ನಮ್ಮ ಒಂಜಿ ದಾಲಜ್ಜಿನ ಒಂಜಿ ಪೊಟ್ಟು ಸ್ವಾಭಿಮಾನ ಒಂಜಿ ಬುಡ್ಪುಜಿ ನಮ್ಮ ಅಂಚ ಮಸ್ತ್ ಲೈಕ್ ಆಪುಂಡು ಇರೇನ ವೀಡಿಯೋ ತೂವೇರೆ ಮಸ್ತ್ ಇಷ್ಟ ಇಂಕ್ ಮಸ್ತ್. ಥ್ಯಾಂಕ್ ಯು ಡಿಯರ್, ಥ್ಯಾಂಕ್ ಯು. ಅಂಚ ಪೂರ ಕತೆ ಬಕ್ಕ ವಿಶೇಷಗಳು ದಾದಪುರ ಅಡಿಗೆ ಮಲ್ದರಿನಿ ಏನವೇ ಜಾಸ್ತಿ ಎನ್ನ ಮಿನಿ ಬ್ಲಾಗ್ ಇನ್ಸ್ಟಾಗ್ರಾಮ್ ಪೂರ ಒಪ್ಪುನು ದಾದ ಗೊತ್ತುನ ತುಳುಟು ಪೂರ ನಿಟ್ಟು ಪದ್ಯ ಪೂರ ಪಾಡನ ಆತು ವ್ಯೂಸ್ ಪೋಪುಜಿ ಕನ್ನಡ ಆತು ನಂಡ ಹಿಂದಿ ಟ್ರೆಂಡಿಂಗ್ದ ಪಾಡನ ಪೋಪುನ ಈಗ ಜಾಸ್ತಿ ಅನ್ನ ಇನ್ಸ್ಟಾಗ್ರಾಮ್ ಅಂತೆ ಪಾಡೊಂದು ಉಪ್ಪೇನು. ನಿಮ್ಮದು ಆಯ್ತು ಅಡಿಗೆ ಎಂತ ಗೊತ್ತಾ, ನಾನೊಂದು ಸತ್ಯ ನನ್ನ ಈಗ ಗಂಡಸ ಲೈವ್ ನೋಡ್ತಿದ್ದಾರೆ ನನಗೆ ಕಾಣ್ತಾ ಉಂಟು. ಎಂತ ಗೊತ್ತಾ, ಇವತ್ತು ನಾನು ಅಡಿಗೆ ಮಾಡಲಿಲ್ಲ ಸತ್ಯ ಹೇಳ್ಬೇಕಂದ್ರೆ. ನಾನಂದರೆ ಇವತ್ತು 31st ಅಲ್ಲ, ಇವತ್ತು ನೈಟಿಗೆ ಒಂದು ಸ್ವಲ್ಪ ಹೊರಗಡೆ ಹೋಗ್ಲಿಕ್ಕೆ ಉಂಟು. ಯಾಕಂದರೆ ನಾವು ಒಂದು ವರ್ಷಕ್ಕೆ ಒಂದು ಸಲ ಒಂದು ಇದು ಮಾಡೋದಲ್ಲ, ಎಂಜಾಯ್ ಮಾಡೋದಲ್ಲ, ಜಾಸ್ತಿ ಹೋಗ್ತಾ ಇರ್ತೇವೆ. ಆದರೆ ಒಂದು ಮಕ್ಕಳಿಗೆ ಒಂದು ಫಾರ್ ಎ ಚೇಂಜ್ ನೈಟಿಗೆ ಹೋಗ್ತಾ ಇದ್ದೇವೆ. ಎಲ್ಲಿ ಅಂತ ಡಿಸೈಡ್ ಆಗಲಿಲ್ಲ ಇನ್ನು. ಅದಕ್ಕೆ ನಾನು ಮಧ್ಯಾಹ್ನ ಒಂದು ಆರ್ಡರ್ ಮಾಡಿಸಿದ್ದು ಬಿರಿಯಾನಿ. ಕೆಲವುದು ಪೂರ ಬಿಜ್ಜು ಕೆಲವುದ ಮೆಸೇಜ್ ಪೂರ ಉಂಡತ ಯೂಟ್ಯೂಬ್ ಹೋಲ್ಡ್ ಮಂತೊಂದುಂಡು ಅವು ತೂವೊಂದುಂಡು ತುಲ ರಿವ್ಯೂ ಮಂತೊಂದುಂಡು ತುಲ ತೋಜೊಂದು ನನಗೆ ದಿಸ್ ಮೆಸೇಜ್ ಈಸ್ ಹೆಲ್ಡ್ ಫಾರ್ ರಿವ್ಯೂ ದಾದ ಗೊತ್ತುನ ಒಂತೆ ಕನ್ನಡ ಪನ್ಪೆ ಯಾರಾದರೂ ಒಂದು ಕೆಟ್ಟದಾಗಿ ನನ್ನ ಲೈವ್ ನೋಡುವಾಗ ಕೆಟ್ಟದಾಗಿ ನೀವು ಎಂತಾದರೂ ಒಂದು ಕಮೆಂಟ್ ಹಾಕಿದರೂ ಕೂಡ ಯೂಟ್ಯೂಬ್ ಡೈರೆಕ್ಟಾಗಿ ನಿಮಗೆ ಕೊಡೋದಿಲ್ಲ. ಯಾಕಂದರೆ ಅದು ಅಲ್ಲೇ ರಿಸ್ಟ್ರಿಕ್ಟ್ ಮಾಡ್ತದೆ. ಸೊ ಯಾರಾದರೂ ಒಂದು ನನ್ನ ಕನ್ನಡದವರು ನನ್ನದೊಂದು ವಿಡಿಯೋ ನೋಡ್ತಿದ್ರೆ ಒಳ್ಳೆ ರೀತಿಯಲ್ಲೇ ಒಂದು ಕಮೆಂಟ್ ಹಾಕಿ, ಗೊತ್ತಾಯ್ತಾ. ನನಗೇನಿಲ್ಲ, ನಿಮ್ಮ ವ್ಯಕ್ತಿತ್ವ ತೋರಿಸ್ತದೆ ನೋಡಿ. ಇಲ್ಲಿ ಕೂಡ ಯಾರೋ ಒಂದು ಎಂಥದ ಹಾಕಿದ್ದಾರೆ ಕಾಣಬೇಕು, ಹಾಗಾಗಿ ಅದು ರಿವ್ಯೂ ಹೋಗ್ತಾ ಉಂಟು. ನಾನೇನು ರಿವ್ಯೂ ಇಡಲಿಲ್ಲ, ಆಟೋಮೆಟಿಕ್ ಯೂಟ್ಯೂಬೇ ರಿವ್ಯೂಗೆ ಇಡ್ತದೆ ಯಾವುದೇ ಒಂದು ಕಮೆಂಟ್ಸ್ ಹಾಕುವಾಗ ಕೂಡ. ಎಂತ ಗೊತ್ತಾ, ನಾವೊಂದು ಭೂಮಿಗೆ ಬಂದ ನಂತರ ಒಂದು ಅಟ್ಲೀಸ್ಟ್ ಒಂದು ಎಂತ ಹೇಳ್ತಾರೆ, ಉಪಕಾರ ಮಾಡಲಿಕ್ಕೆ ಆಗದಿದ್ದರೂ ಅಪಕಾರ ಮಾಡಬಾರ್ದಂತೆ, ಒಳ್ಳೆ ರೀತಿಯಲ್ಲಿ ಇರಬೇಕಂತೆ, ಗೊತ್ತಾಯ್ತಾ. ಮತ್ತು ಇನ್ನೊಂದು ನನಗೆ ಒಂದು ಅವಳಿಗೆ ಬೈಯೋದು, ರಕ್ಷಿತನಿಗೆ ಬೈಯೋದು, ಮತ್ತು ನನಗೆ ಬೈಯೋದು, ನಾವೇನಾದರೂ ನಿಮ್ಮ ಮನೆಯದು ಆಸ್ತಿ ಏನಾದರೂ ಕಬಳಿಸ್ತೇವಾ, ಅಥವಾ ನಿಮ್ಮ ಮನೆಯದು ಎಂತ ಹೇಳೋದು ಊಟ ಮಾಡ್ತೇವಾ, ಇಲ್ಲಲ್ಲ. ಸೊ ಹಾಗಾಗಿ ವ್ಯಕ್ತಿಗತ ದ್ವೇಷ ಯಾರ ಹತ್ರನೂ ಬೇಡ. ಯಾಕಂದರೆ ನಮಗೆ ನೋಡಿ, ನಿಮಗೆ ನಾವು ಯಾರಂತ ಗೊತ್ತಿರ, ನಮಗೆ ನೀವು ಯಾರಂತ ಗೊತ್ತಿರೋದಿಲ್ಲ. ಸುಮ್ಮನೆಂದು ದ್ವೇಷ ಮಾಡಿಕೊಂಡು ಅದೆಲ್ಲ ಸುಮ್ಮನೆ. ಎಲ್ಲರ ಹತ್ರ ಸಾಧ್ಯ ಆದರೆ ಎಲ್ಲರನ್ನು ಪ್ರೀತಿ ಮಾಡುವ, ಗೊತ್ತಾಯ್ತಾ. ನಮಗೆ ಯಾವಾಗ ನಾವು ಮೇಲೆ ಹೋಗ್ತೇವೆ ಅಂತ ಹೇಳಲಿಕ್ಕೆ ಆಗೋದಿಲ್ಲ. ಅನ್ಎಕ್ಸ್ಪೆಕ್ಟೆಡ್ ಕರೆಯುವಾಗ, ದೇವರ ಕರೆಯುವಾಗ ಟೊಯ್ ಅಂತ ಹೋಗಲೇಬೇಕು. ಸಣ್ಣ ಮಕ್ಕಳಿಂದ ಹಿಡಿದು ಏಜ್ ಲಿಮಿಟ್ ಕೂಡ ಇಲ್ಲ ಈಗ ಸಾಯೋದಕ್ಕೆ. ಮತ್ತು ಕೆಲವರು ಎಂತ ಗೊತ್ತಾ, ಆಸ್ತಿ ಪಾಸ್ತಿಯನ್ನೆಲ್ಲ ನಾವು ಇದು ಮಾಡ್ಬೋದು. ಯಾರು ನಮಗೆ ಸಾವು ಬೇಕಂತ ಯಾರು ಸಹ ಒಂದು ಗುದ್ದಾಡೋದಿಲ್ಲ. ಯಾಕಂದರೆ ಸಾವು ಯಾವ ಟೈಮಲ್ಲಿ ಬರ್ತದೆ ಅಂತ ಹೇಳಲಿಕ್ಕೆ ಆಗೋದಿಲ್ಲ. ಅದಕ್ಕೋಸ್ಕರ ನಾನು ಪ್ರತಿಯೊಬ್ಬರಿಗೆ ಹೇಳೋದು, ನಮಗೆ ಯಾರಿಗಾದರೂ ಒಂದು ಉಪಕಾರ ಮಾಡಲಿಕ್ಕೆ ಆಗದಿದ್ದರೂ ಹೊಟ್ಟೆ ಕಿಚ್ಚಲು ಏನು ಮಾಡೋದು ಬೇಡ. ಎದುರಿನವ್ರಿಗೆ ಹೇಳಲಿಕ್ಕೆ ಆಗೋದಿಲ್ಲ. ಈಗ ನಾನು ನಿಮ್ಮ ಹತ್ರ ಬಿಂದಾಸಾಗಿ ಸ್ಮೈಲ್ ಕೊಟ್ಟುಕೊಂಡು ನೆಗಾಡಿಕೊಂಡಿರ್ತೇನೆ, ನಾಳೆ ನನ್ನದು ಹೇಳಲಿಕ್ಕೆ ಆಗ್ತದ? ಇವತ್ತು ನಾನು ನಿಮ್ಮ ಜೊತೆ ಮಾತನಾಡ್ತಿರ್ತೇನೆ, ನಾಳೆ ನೀವು ಈಗ ನನ್ನ ಹತ್ರ ನಿಮಗೆ ದ್ವೇಷನೂ, ಕೆಲವರಿಗೆ ಪರ್ಸನಲಾಗಿ ದ್ವೇಷನೂ ಇರ್ಬೋದು. ನಾವೇನು ಅವರಿಗೆ ಮಾಡೋದಿಲ್ಲ, ನಮ್ಮ ವ್ಯಕ್ತಿಗತ ಪರಿಚಯ ಇರೋದಿಲ್ಲ, ನಮ್ಮದು ರಿಲೇಟಿವ್ ಆಗಲಿ ಫ್ರೆಂಡ್ಸ್ ಆಗಲಿ ಎಂತ ಆಗಿರೋದಿಲ್ಲ. ಆದರೂ ಕೆಲವರಿಗೆ ದ್ವೇಷ ಇರ್ತದೆ. ನಾಳೆ ನಾವು ಒಂದು ವೇಳೆ ಸಡನ್ನಾಗಿ ಗೊಟ್ಟಕ್ಕಂತ ಆದರೆ ಮತ್ತೆ ಪಶ್ಚಾತ್ತಾಪ, ಅವರೊಂದು ಒಳ್ಳೆಯ ವ್ಯಕ್ತಿಯಾಗಿದ್ದರು, ನಾನು ಅವರ ಹತ್ರ ಮಾತನಾಡಬೇಕು, ಮತ್ತೆ ಪಶ್ಚಾತ್ತಾಪ ಪಡೋದಕ್ಕಿಂತ ಒಳ್ಳೆ ರೀತಿಯಲ್ಲಿ ಈಗಲೇ ಮಾತನಾಡಿದರೆ ಒಳ್ಳೆಯದಲ್ವಾ. ನನಗೆ ಯಾರ ಹತ್ರ ದ್ವೇಷ ಇಲ್ಲ ನನಗೆ, ಗೊತ್ತಾಯ್ತಾ. ಅದೊಂದು ಯಾರಾದರೂ ಒಂದು ತಪ್ಪು ಮಾಡಿದರೆ ಕೂಡ ಅದಕ್ಕೆ ನಾವು ಕ್ಷಮೆ ಕೊಡ್ತೇವೆ. ತಪ್ಪು ಮನುಷ್ಯರೇ ಮಾಡೋದಲ್ಲದೆ ಮರ ಏನು ಮಾಡೋದಿಲ್ಲ.
ಹಾಗಾಗಿ ತಪ್ಪಿಗೆ ಒಂದು ಕ್ಷಮೆ ಇರ್ತದೆ, ಗೊತ್ತಾಯ್ತಾ. ಹಾಗಾಗಿ ನನಗೆ ಯಾರಿಗೆ ಸಹ ಪರ್ಸ್ನಲ್ ಆಗಿ ಹಾಗೆ ಯಾರ ಹತ್ರ ಸಹ ಇಲ್ಲ. ನಾನು ಎಲ್ಲರನ್ನು ಪ್ರೀತಿಸ್ತೇನೆ. ನನ್ನನ್ನು ಪ್ರೀತಿಸುವುದು ದ್ವೇಷಿಸುವುದು ಅದು ಅವರವರಿಗೆ ಬಿಟ್ಟದ್ದು, ಅದು ಅವರವರು ಮಾಡಿದ್ದು. ನನಗೆ ನನ್ನದು ಗುಣ ಏನಂದರೆ ಎಲ್ಲರನ್ನು ಪ್ರೀತಿಸ್ತೇನೆ ನಾನು, ಗೊತ್ತಾಯ್ತಾ. ಹಾಗೆ ಎಂಜಾಯ್ ಟುಡೇ ಈವ್ನಿಂಗ್ ಪಾರ್ಟಿ. ಎಸ್ ಡಿಯರ್, ಓಕೆ, ಥ್ಯಾಂಕ್ ಯು. ಅದು ನಿಜ ಅಕ್ಕ, ನಮ್ಮಿಂದ ಆದರೆ ಹೆಲ್ಪ್ ಮಾಡೋದು, ಇಲ್ಲಾಂದರೆ ಸುಮ್ಮನೆ. ಹೌದು, ಹಾಗೇನೆ ಕೆಲವರು ಸುಮ್ಮನಿಲ್ಲದಿದ್ದರೆ ಅವಳಿಗೆ ರಕ್ಷಿತನಿಗೆ ಬೈಯೋದು, ಕೊಳಕು, ಅವಳು ಸ್ನಾನ ಮಾಡೋದಿಲ್ಲ, ಅದೆಲ್ಲ ಯಾಕೆ ಸುಮ್ಮನೆ. ಈಗ ಇವರ ಮನೆ ಮಕ್ಕಳಿಗೆಲ್ಲ ಆ ರೀತಿ ಬೇರೆಯವರು ಹೇಳಿದರೆ ಹೇಗೆ ಆಗ್ಬೋದು ಅಲ್ವಾ. ಅದು ಅವಳ ತಾಯಿ ಹೇಳುವುದಲ್ಲ, ಅದು ತಾಯಿಯ ಕರ್ತವ್ಯ, ತಾಯಿ ಹೇಳ್ತಾರೆ. ಅದನ್ನು ಬಂದು ಇಲ್ಲಿ ರಿಪೀಟ್ ಮಾಡೋದು, ನನ್ನ ವಿಡಿಯೋದಲ್ಲಿ ಬಂದು ಕಮೆಂಟಲ್ಲಿ ಅವಳು ಕೊಳಕು, ಅವಳು ಸ್ನಾನ ಮಾಡೋದಿಲ್ಲ. ಇವರು ಹೋಗಿ ಮೂಸಿ ನೋಡಿದಾರ ಅವಳು ಸ್ನಾನ ಮಾಡಿದಾಳ ಇಲ್ಲವ ಅಂತೇಳಿ. ಯಾಕೆ ಹೇಳಬೇಕು ಒಬ್ಬರಿಗೆ. ನನಗೆ ತುಳು ಅರ್ಥ ಆಗುತ್ತೆ, ಬಟ್ ಅದಕ್ಕೋಸ್ಕರ ನಾನು ಕನ್ನಡದಲ್ಲಿ ಮತ್ತೆ ಇದು ಮಾತನಾಡ್ತಿದ್ದೇನೆ. ಅಂದರೆ ಪಾಪ ಕೆಲವರಿಗೆ ಮೊನ್ನೆಂದು ಕಟೀಲಲ್ಲಿ ಇದ್ದರು ಒಂದು ಲೇಡಿ, ಅವರಿಗೆ ಪಾಪ ತುಳು ಅರ್ಥ ಆಗ್ತದೆ ಅಂತೆ, ಮಾತನಾಡಲಿಕ್ಕೆ ಬರೋದಿಲ್ಲ ಅಂತೆ. ಅವರು ಕೂಡ ನನಗೆ ಹೇಳಿದರು, ನಾನು ನಿಮ್ಮ ವಿಡಿಯೋ ಎಲ್ಲ ನೋಡ್ತೇನೆ, ನನಗೆ ನೀವು ತುಳು ಮಾತನಾಡೋದು ತುಂಬ ಇಷ್ಟ ಆಗ್ತದೆ ಅಂತ. ಹೆಚ್ಚಿನವರಿಗೆ ನನ್ನದು ಪರಿಚಯ ಫೇಸ್ಬುಕ್ಕಲ್ಲಿ ಕೂಡ ಒಳ್ಳೆ ವ್ಯೂಸ್ ಬರ್ತಾ ಉಂಟಲ್ಲ, ಅದರಲ್ಲಿ ಕೂಡ 24,000 ಆಯಿತು ಫಾಲೋವರ್ಸ್. ಅದರಲ್ಲಿ ಕೂಡ ಎಲ್ಲ ಪರಿಚಯದವರು ಇದ್ದಾರೆ. ಹಾಗೆ ನಿಜ ಸಿಸ್ಟರ್, ಒಳ್ಳೆಯದೇ ಮಾಡಬೇಕು, ಇಲ್ಲಾಂದರೆ ನಮ್ಮಷ್ಟಕ್ಕೆ ನಾವು ಇರಬೇಕು. ನೀವು ಸ್ಟ್ರೇಟ್ ಫಾರ್ವರ್ಡ್ ಆದ್ದರಿಂದ ನನಗೆ ಉಂಟಲ್ಲ ಹಿತಶತ್ರುಗಳು ಎಷ್ಟಿದ್ದಾರೆ ಮಾರಿ. ನಮಗೆ ಇಲ್ಲಿದ್ದದು ಇಲ್ಲಿ ಟೊಂಕ್ ಅಂತ ಹೇಳಿ ಹೋಗ್ತದೆ. ನಾವು ಅವರಿಗೆ ಏನು ಮಾಡದಿದ್ರು ನನಗೆ ಶತ್ರುಗಳು. ಕೆಲವರೆಲ್ಲ ಉಂಟಲ್ಲ, ನಾವು ಹೊರಗಡೆ ತಿರುಗಾಡಲಿಕ್ಕೆಲ್ಲ ಹೋಗ್ತೇವಲ್ಲ, ಆವಾಗ ಎಂತ ಮಾಡ್ತಾರೆ ಗೊತ್ತಾ, ಕೆಲವರು ನಮ್ಮ ವೆಲ್ವಿಷರೆಲ್ಲ ಬಂದು ಮ್ಯಾಮ್ ನಾವು ನಿಮ್ಮ ವಿಡಿಯೋ ಎಲ್ಲ ನೋಡ್ತೇವೆ. ಕೆಲವರೆಲ್ಲ ನಮ್ಮ ಹತ್ರ ಆಗದವರು, ಅವ್ರು ಎಂತಾದರೂ ಒಂದು ಕಮೆಂಟ್ ಹಾಕಿರ್ತಾರೆ, ನಾನೊಂದು ಅದಕ್ಕೊಂದು ಎಂತಾದರೂ ಒಂದು ರಿಪ್ಲೈ ಮಾಡಿರ್ತೇನೆ. ನನಗೆ ಗೊತ್ತಿರೋದಿಲ್ಲ, ಅವರಿಗೆ ನನ್ನದು ಪರಿಚಯ ಇರ್ತದೆ ನನ್ನದು ವಿಡಿಯೋ ನೋಡಿ. ಆಗ ಅವರು ಓದಲ್ಲುಂಟು ಕೆಲವರು ಹೀಗೆ ಮಾಡಿ ನೋಡೋದು, ಮಸಾಲೆ ನೋಡೋದು, ಗೊತ್ತಾಯ್ತಾ. ಆಗ ಗೊತ್ತಾಗ್ತದೆ ಇವರು ಹೇಟರ್ಸ್ ಅಂತ ಹೇಳಿ. ಹಾಯ್ ಶೋಭಾ ಗೌಡ. ಹಾಗೆಲ್ಲ ಅವಸ್ಥೆ ಆಗ್ತದೆ. ಆದರೆ ನನಗೆ ಹೊರಗಡೆ ಯಾರು ಹೇಟರ್ಸ್ ತುಂಬ ಕಮ್ಮಿ ಸಿಗೋದು. ಎಲ್ಲ ಹೈಯೆಸ್ಟ್ ಮಂದಿ ಸ್ಮೈಲ್ ಕೊಡ್ತಾರೆ. ಮತ್ತು ನಾನು ಯಾವಾಗಲೂ ಹೊರಗಡೆ ಹೋಗುವಾಗ ಫ್ಯಾಮಿಲಿ ಜೊತೆನೇ ಹೋಗೋದಲ್ಲ. ಕೆಲವರು ಹೇಳ್ತಾರೆ ನನಗೆ ಮೆಸೇಜಲ್ಲಿ, ಇನ್ಸ್ಟಾಗ್ರಾಮಲ್ಲಿ ಬಂದು, ಅಕ್ಕ ನಾನು ನಿಮ್ಮ ಹತ್ರ ಮಾತನಾಡೋದ್ರಲ್ಲಿ ಇದ್ದೆ, ನಿಮ್ಮ ಫ್ಯಾಮಿಲಿ ಇತ್ತು, ನಮಗೆ ನರ್ವಸ್ ಆಯಿತು, ಹಾಗೆಲ್ಲ ಹೇಳ್ತಾರೆ ಪಾಪ. ಹಾಗೆ ನಾನು ಕೂಡ ಹಾಗೆ. ದಯಾನಂದ ಬಂಗೇರ, ಹಾಯ್. ಎಂಚೊಲ್ಲರು ಮಾತಾ ನಿಖಲು ಸೌಖ್ಯನೇ ಇತ್ತೆ. ನಿಗ್ಲೆನ್ನಾರ ಮೂಲು ತಿಮರದ ದೈದಿದು ಕುಲ್ದೇರಂದು ಒಂದು ಪ್ಲಾಸ್ಟಿಕ್ದು ತಿಮರದ ಚಟ್ನಿ, ನೀರು ದೋಸೆ ಬ್ರೆಡ್ ಆಬಣದ ತಿಮರದ ಚಟ್ನಿ. ಮಂಜುಳಾ ಸೂಪರ್ ಮೇಡಮ್, ಥ್ಯಾಂಕ್ ಯು. ಮತ್ತು ನಿಮ್ಮದು ಅಡಿಗೆಲ್ಲ ಆಯಿತಾ? ಎಂತ ಸ್ಪೆಷಲ್ ಮಾಡಿದಿರಿ? ಕೆಲವರಿಗೆ ಮಧ್ಯಾಹ್ನ ಸ್ಪೆಷಲ್ ಇರ್ತದೆ, ನಾನ್ ವೆಜ್ ಮಾಡ್ತಾರೆ, ಕೆಲವರು ನೈಟ್ ಮಾಡ್ತಾರೆ, ಕೆಲವರು ನಾಳೆ ಮಾಡ್ತಾರೆ. ಹಾಗೆ ನಾಳೆ ಎಲ್ಲೆಲ್ಲ ತಿರುಗಾಡ್ಲಿಕ್ಕೆ ಹೋಗ್ತಿದ್ದೀರಿ? ನಾನು ಸಡನ್ನಾಗಿ ಬಂದು, ನಾನು ಇಲ್ಲದಿದ್ದರೆ ಮೊದಲೆಲ್ಲ ನಾನು ಸ್ಟೇಟಸಲ್ಲಿ ಹಾಕ್ತಿದ್ದೆ, ವಾಟ್ಸಪ್ ಸ್ಟೇಟಸಲ್ಲಿ ನಾನು ಲೈವಿಗೆ ಬರ್ತಾ ಇದ್ದೇನೆ ಅಂತ ಹೇಳಿ. ಆಗ ಬರ್ತಿದ್ರು. ಈಗ ಇವತ್ತು ಸಡನ್ ಬಂದಿದ್ದೇನೆ ನಾನು, ಪುರ್ಸೋತಿದ್ದೆಲ್ಲ ಹಾಗೆ. ಮತ್ತು ನಾನು ಮೊನ್ನೆಂದು ಹೇಳಿದ್ದೆ, ನಾನು ನನ್ನ ಇದರಲ್ಲಿ, ನಮ್ಮ ಲೈಫಲ್ಲಿ ಯಾರಾದರೂ ಒಂದು ಬರ್ತಾರೆ, ಅದಕ್ಕೂ ಕೂಡ ಒಂದು ರೀಸನ್ ಇರ್ತದೆ, ಯೂನಿವರ್ಸ್ ಕನೆಕ್ಟ್ ಮಾಡಿ ಕೊಡ್ತದೆ. ಅದೇ ರೀತಿ ಡಿಟ್ಯಾಚ್ ಆಗಿ ಕೂಡ ಹೋಗ್ತಾರೆ, ಅದು ಕೂಡ ಯೂನಿವರ್ಸ್ದೇ ಒಂದು ಇದು ಇರ್ತದೆ. ಒಂದು ವೇಳೆ ರೀಕನೆಕ್ಟ್ ಆದರೆ ಅದು ಕೂಡ ಯೂನಿವರ್ಸೇ ಇರ್ತದೆ. ಹಾಗಾಗಿ ನಾನು ಯಾರಿಗೂ ಕೂಡ ಇದುವರೆಗೂ ನಾನು ಹಾಳು ಬಯಸಲಿಲ್ಲ. ಏನೋ ಒಂದು ಇದರಲ್ಲಿ ಒಂದು ಆಗಿತ್ತು, ಸ್ವಲ್ಪ ಒಂದು ಹೇಳ್ತಾರಲ್ಲ, ಎಲ್ಲ ಸಿಹಿ ಕೊಟ್ಟರಂತೆ ಮನುಷ್ಯನಿಗೆ ಕಹಿದು ಅನುಭವ ಇರುವುದಿಲ್ಲ, ಅವನಿಗೆ ಅಹಂಕಾರ ಕೂಡ ಜಾಸ್ತಿ ಬರ್ತದೆ. ಹಾಗೆಯೇ ನಮ್ಮ ಲೈಫಲ್ಲಿ ಉಪ್ಪು ಮತ್ತು ಸಿಹಿ ಎರಡೂ ಇದ್ರೇ ಅದು ಒಂದು ಇದು ಒಳ್ಳೆಯದಂತೆ. ಹಾಗೆ ನನ್ನ ಲೈಫಲ್ಲಿ ಸ್ವಲ್ಪ ಇದಾಗಿತ್ತು, ಮತ್ತು ಸರಿ ಆಯಿತು ಅದು. ಟಚ್ ವುಡ್. ಹ್ಯಾಪಿ ನ್ಯೂ ಇಯರ್ ಇನ್ ಅಡ್ವಾನ್ಸ್. ಮೇ ಆಲ್ ಯುವರ್ ಡ್ರೀಮ್ಸ್ ಕಮ್ ಟ್ರೂ ಸಿಸ್ಟರ್. ಥ್ಯಾಂಕ್ ಯು ಡಿಯರ್, ವಿಶ್ ಯು ದ ಸೇಮ್. ಚಿತ್ರಾಂಜಲಿ. ಇಜ್ಜಿ ಒನಸಾತಜ್ಜಿ ಪದರಾಡ ಕಾಲಿಗೆ ಒನಸ ಒಂದು ಗುಲ್ಲು ನೆಂಚ. ನನಗೆ ಇವತ್ತು ಫಿಶ್ ಫ್ರೈ. ವಾವ್, ಸೂಪರ್. ಫಿಶ್ ಫ್ರೈ ಒಳ್ಳೆಯದಾಗ್ತದೆ.
ಬಕ ನಿಖಲ ಪೂರ ಸಜೆಷನ್ ಪನ್ಲೆ ನಿಖಲಿಗೆ ಯಾನ್ ಏರೆಗ್ಲ ಮುಲ್ಪ ಪನ್ಪುಜೆ ಕೆಲ ತಕ್ಲೆ ಇಂಜಿನ ಗೊತ್ತುನ ಈರು ಇಂಚಿನಿ ಅಕ್ಲಿಗೆ ಸಪೋರ್ಟ್ ಮನ್ಪು ಮೊಕ್ಲಿಗೆ ಮನ್ಪುನ ಪಣ್ಣದು ನಿಕ್ಲೆಗೆ ಬಿಗ್ ಬಾಸ್ ಏರ್ ಇಷ್ಟ ವ್ಯಕ್ತಿಗತವಾದ ಪನ್ನೆಗೆ ಏರ್ ಇಷ್ಟ ಪಣ್ಣದು ಸೂರಜ್ ಎಡ್ಡೆ ಎತ್ತಿ ಸೂರಜ್ ಅಡಿಗೆ ಪುರ ಮಂತೊಂದಿತ್ತಿ ಅಂಚಪುರ ಅಂಚ ಬ್ಲಾಗ್ಸ್ ಸ್ವೀತುಮ ಹಾಯ್ ಹಾಯ್ ಫಸ್ಟ್ ಟೈಮ್ ಯಾನು ಈರು ಲೈವ್ ಬರ್ತೀನಿ ಥ್ಯಾಂಕ್ ಯು ಆರು ದಾದ ಗೊತ್ತಿನ ಆರು ಅಪ್ಪಿದೆ ಎನ್ನ ಮಗಕ್ಕೆ ಇತ್ತು ಎಕ್ಸಾಮ್ ನಡ್ತೊಂದು ನೆಲ್ಲಿ ಆಗಿ ಅಂಚ ఆయన ಲೆತ್ತೊಂದು ಬರ್ರೆ ಪೋತೀರು ಅಂಚ ಕರ್ಮ ರಿಟರ್ನ್ಸ್ ಆಗುತ್ತೆ ನಾವು ಬೇರೆಯವರಿಗೆ ಕೆಟ್ಟದಾಗಿ ಬಯಸಿದರೆ ಅದು ನಮಗೆ ಖಂಡಿತ ಹೌದು ಡಿಯರ್ ಹೌದು ಕರೆಕ್ಟ್ ಲಾವಣ್ಯ ರಕ್ಷಿತಾ ಅಂದು ಪನೊಂದುಲ್ಲೆರ್ ಎಸ್ ಥ್ಯಾಂಕ್ ಯು ಡಿಯರ್ ಹಾಯ್ ಬ್ಯೂಟಿಫುಲ್ ಅಕ್ಕ ಎಂಚೊಲ್ಲರ್ ದೀಕ್ಷಿತಾ ಫೈನ್ ಡಿಯರ್ ಈರೆಂಚೊಲ್ಲರ್ ಎಂಕ್ ನುಂಗೆಲ್ ಸಾರು ವಾವ್ ಎನ್ನ ಇಷ್ಟ ನುಂಗೆಲ್ ಸಾರು ಭಾರಿ ಸತ್ಯವ ನೋಡ ಈ ಮಟನ್ ಚಿಕನ್ ಹಿಡ್ದು ನುಂಗೆಲ್ ಸಾರು ಒಂತೆ ಪುಲ್ಪೆನದ ಎಡ್ಡೆ ಹಾಪುನು ಸರಿ ಮನಸ್ಸು ಮನ್ಪೊಲಿ ಶೋಕ್ ಹಾಪುನು ಎಂಕ್ ರಕ್ಷಿತಾ ಇಷ್ಟ ಅಂದೆ ಬಿಗ್ ಥಮ್ಸ್ ಅಪ್ ಸತ್ಯ ಶೆಟ್ಟಿ ಪನ್ನೊಂದಿಲ್ಲ ರಕ್ಷಿತಾ ಅಂದು ಎಸ್ ಸಪೋರ್ಟ್ ಮನ್ಪುಲೆ ಆಯ್ನಾತು ಪಾಪ ನಮ್ಮ ಪೊಣ್ಣಗು ನಮ್ಮ ನಮ್ಮ ತುಳುನಾಡದ ಪೊಣ್ಣ ಅವೇ ಐಕೋಸ್ಕರ ಅನ್ನ ಸಪೋರ್ಟ್ ಮಂತೊಂದುಲೆ ಆ ಪೊಣ್ಣಗೆ ಪಾಪ ಎಂಚಿನನೇ ಅವಡು ನಮ್ಮೊಂಜಿ ತೂಕ ಅಲ್ಪ ಎಂಜಿನ ಗೊತ್ತುನ ಮೇಯ್ನ್ ಪಂಡ ಉಂದು ಗೊತ್ತಾಂಡ ಇಜಿನಾಂಡ ನಿಕುಲು ಲೆಕ್ಕ ಪಡ್ಲಿ ಸ್ಪಂದನ ಪೋದು ಕಾರಡು ಸುಯ್ಯ ಅಂದು ಕೂಡ ರಿವರ್ಸ್ ಹಾಕದು ಬೈದರ್ ಅವಾಗ ನಿಕುಲು ಎನ್ನಲಿ ಅಕ್ಕನ ಚಾನಲ್ದ ಪುದರ್ಲ ಮೆನ್ಷನ್ ಮನ್ಪರೆಜ್ಜ ಅಂದ ಅಕ್ಕಲ ಧನುಷ್ ಸ್ಪಂದನ ಕಾವ್ಯ ಮುಕುಲು ಮೂಜಿ ಜನ ಮುಕುಲು ದತ್ತು ಜೋಕುಲು ದೋಜೋಡು ಅಕ್ಕಲು ಪ್ರತಿ ಸಲ ಸೇಫ್ ಅದು ಉಪ್ಪೇರು ನಿಕುಲು ಅಂದತ್ತ ತೂಲಿಗೆ ಅಬ್ಸರ್ವ್ ಮನ್ಪುಲೆ ಎಡೆಡ್ಡೆ ಕಂಟೆಸ್ಟೆಂಟ್ ಪೂರ ಬೋತೀರು ನಮಗೆ ರಕ್ಷಿತ ಇಷ್ಟ ಹಾಲು ಬೆದರು ಬೊಂಬೆಗೆ ಏರು ಬೆದರು ಬೊಂಬೆ ನ್ಯೂ ಇಯರ್ ದಾದ ಪ್ಲ್ಯಾನ್ ಎನ್ನ ಹೊಸ ಡ್ಯಾನ್ಸ್ ನೆಟ್ಟು ಪಾಡಿಯನು ಸುಗ್ಗಿ ಕೊಯ್ಯರೆ ಪೋಯೆ ಅವೇ ನಿತ್ಯ ಬಕ್ಕ ಪಾಡುವನು ಎನ್ನ ದಾದ ಗೊತ್ತಿನ ಮೇಯ್ನ್ ಪಂಡ ಶಾರ್ಟ್ಸ್ ತುಳು ಪಾಡಿನ ಆತು ಪೋಪುಜಿ ಯೂಟ್ಯೂಬ್ ಎಂಜಿನ ಪಂಡ ಟ್ರೆಂಡಿಂಗ್ ಪಾಡಿನ ಎಡ್ಡೆ ವ್ಯೂಸ್ ಬರ್ಪುಂಡು ಬಕ್ಕ ದುಂಬುದ ನಮ್ಮ ಓಲ್ಡ್ ಪದ್ಯ ಅತು ನಮ್ಮ ತುಳು ಪಾಡಿನ ವ್ಯೂಸ್ ಕಮ್ಮಿ ಪೋಪಿನಿ ಐಟ್ ಪಾಡುವ ಇನ್ಸ್ಟಾಗ್ರಾಮ್ ಬಕ್ಕ ಫೇಸ್ಬುಕ್ ಕೂಡ ಐಟ್ ಎಡ್ಡೆ ವ್ಯೂಸ್ ಎಡ್ಡೆ ಉಪ್ಪುನು ಸ್ಪಂದನತೆ ಅಂದು ಆಲೆ ಟಾಸ್ಕ್ ಬುಕ್ಕೆ ಓದೊಂದು ಉಪ್ಪುನು ಏಪತ್ತುಂಡಲ್ಲ ಬಕ್ಕ ಇಂಜಿನ ಗೊತ್ತಿನ ಎಂಕ್ ನಿಜವಾದ ಕಾವೇಡಿ ಇಷ್ಟ ಇತ್ತು ಮಸ್ತ್ ತೇಗ ಪಂಡ ಹಾಲು ಪೂರ ಎಡ್ಡೆ ಮುಳ್ಳೆ ರಕ್ಷಿತ ಪೂರ ಎಡ್ಡೆ ಉಮ್ಮಂತೊಂದು ಇತ್ತಲು ಬಕ್ಕ ಸಡನ್ ಚೇಂಜ್ ಆಯ್ನು ಮಾರೆ ಮುಕ್ಕುಲು ಅವು ಅಂಚೊಪ್ಪೆರೆ ಬಲ್ಯತೆ ಇತ್ತೆ ಮೊನ್ನೆಗೆ ಏರೆಗೆ ರಕ್ಷಿತಗೆ ಅಶ್ವಿನಿ ಗೌಡ ದಾಲ ಪಂಡದಿತ್ತಿನಲ್ಲ ಹಾಲು ಸಾರಿ ಕೆಂಡಲ ಹಾಕ್ಲ ರೀಪ್ಯಾಚ್ ಆದ ಇತ್ತೆ ಎಡ್ಡೆ ಉಲ್ಲೇರು ಅಪ್ಪೆ ಮಗಲಕ ಬಾಂಧವೇಡು ಉಲ್ಲೇರು ಹಾಲು ಮುರಣಿ ಒಂಜಿ ಅಶ್ವಿನಿ ಗೌಡ ಒಂಜಿ ಪನ್ಪಲ ಐಟ್ ಎಂಚಿನ ಗೊತ್ತುನ ಒಂದು ಇನ್ನು ನಾವು 2 ವಾರಲ್ಲ ಇರೋದು ನಾವಿನ್ನು ಬಿಟ್ಟು ಹೋಗ್ಬೇಕು ಅಪಗ ಪಾಪ ಕೋಡೆದೆಟ್ಟಿ ಅಂತೂ ಇನ್ನು ಕೋಡೆದೆಟ್ಟಿ ರಕ್ಷಿತ ಬುಲಿಪುವಲ್ ಪಾಪ ಬೇಜಾರದು ಹೌದು ನಾವಿನ್ನು ಎಲ್ಲ ಬಿಟ್ಟು ಹೋಗ್ಬೇಕಲ್ಲ ಪಣ್ಣದು ಪಣ್ಣ ಆ ಪಣ್ಣು ಎಂಜಿನ ಗೊತ್ತುನ ಅಲ್ಲಿಗೆ ಕೋಪ ಬತ್ತನಲ್ಲ ಅಲ್ಲಿ ಸಡನ್ ಅದು ಆಕ್ಲಿಗೆ ಎದುರ್ದಕ್ಲಿಗೆ ಬೆಚ್ಚ ಹಾಪುಂಡು ಹೆಜ್ಜೆ ಅಂದಲೆ ಸಡನ್ ಬಾಯಿಗೆ ಬತ್ತಿನಲ್ಲಿ ಪಂದು ಬಿಟ್ಪಲ್ ಸ್ಟ್ರೈಟ್ ಫಾರ್ವರ್ಡ್ ಅದು ಐದ ಕಾಲು ಮರತು ಬಿಟ್ಪಲ್ ಆಂಡ ಮುಕ್ಕುಲು ಅಂಚತ್ತು ಮುಕ್ಕುಲು ಕಾವ್ಯನಕುಲು ಅವು ಅಂಟು ಪುರಿತಲಕ ನೆಲ್ಲ ಪಿರವಡೆಪ್ಪುಯಿರು ಐಕೋಸ್ಕರ ಅಲ್ಲಿ ಮನ್ಪೋಲ್ಲ ಅತ್ತೆ ಸ್ಪಂದನ ಅಂದಿ ಸ್ಪಂದನ ಪೋಡಿತ್ತನು ಯಾನು ಅವೇ ಇನ್ನೊಂದು ಇತ್ತೀನಿ ಅವು ಸ್ಪಂದನ ಪೋಪು ಜಲ ಸದ್ಯಕ್ಕೆ ಎನ್ನ ಲೆಕ್ಕಡು ಒಂದೆತ್ತ ಪ್ರಭಾವ ಒಂದು ಪೋದುಪ್ಪು ಅಲ್ಲಿ ಅಂಚಿಗೆ ಅಂಚ ಐ ಆಮ್ ಫ್ರಮ್ ಮ್ಯಾಂಗ್ಳೂರು ಮ್ಯಾರಿಡ್ ಟು ಕೇರಳ ಹೌದಾ ಕನ್ನಡವ ತುಳುವ ಟಾಪ್ ಟು ಗಿಲ್ಲಿ ರಕ್ಷಿತಾ ಕಿರಣ್ ಪೂಜಾರಿ ಅಂದು ಅಕುಲು ಎನ್ನಲ ಇಂಟ್ಯೂಷನ್ ಅಂಚೆನೆ ಪನೊಂದುಂಡು ಟಾಪ್ ಟು ಅಕುಲೆ ಬರ್ಪೇರು ಪಂಡದು ಗಿಲ್ಲಿ ಬಕ್ಕ ರಕ್ಷಿತ ಬರ್ಪೇರು ಪಂಡದು ತೂಕ ದಾದ ಪುರ ಆಪುಣಂದು ದಾದ ಗೊತ್ತಿನ ಮಕ್ಕಳ ನಾಟಕ ಪುರ ಎತ್ತಿನ ಉಣ್ಣತ್ತು ಪೊಕ್ಕಡೆ ಏರೇರು ಉಂದಾಂಡು ಉಣ್ಣತ್ತ ನಮ್ಮ ಮಾತೆಲ್ಲ ಒಂಜಿ ಆಯ್ತು ಕುಡ ಎನ್ನ ವೀಡಿಯೋ ಬರ್ಪು ಪೊಕ್ಕಡೆ ಏರೇರು ಡಬ್ಬೆನ ಅಕುಲು ಮಿನಿ ಬತ್ತನಡ ಟಾಪ್ಗೆ ಕೂಡ ವೀಡಿಯೋ ಬಂದು ಪುಡ ಹಾಪುಂಡು ಪಾಪ ರಕ್ಷಿತ ಮತ್ತೆ ಟೈಮ್ ಮಾತೆರ್ಲ ಟಾರ್ಗೆಟ್ ಮನ್ಪು ನಂದಿ ಅಲೆಗೆ ಎಂಜಿನ ಗೊತ್ತು ನಿಂದೆ ಮುರಣಿಲ್ಲ ಎಂಕ್ ಕೋಡೆಲು ಒರಿ ಬತ್ತದಿತ್ತಿ ಬತ್ತದು ಎಂಚಿನ ಮನ್ಪಿನಿ
ಇಂಚಿನ ಒಂಜಿ ಕನ್ನಡ ಪೂರ ಪಾಡ್ದೆ ಮುಕ್ಲು ಇಂಚಿನ ಮಾರು ಏತು ಪುಡ್ಸೋತುಂಡು ಗೊತ್ತು ನೋಟಿಫಿಕೇಶನ್ ಹಿಂಗೆ ಬರೋಂದಿಪ್ಪು ನಾ ಕನ್ನಡ ಐಕೆ ಎನ್ನೊಂಜಿ ಫ್ಯಾನ್ ಪಂಡಲ್ಲ ಇನ್ಸ್ಟಾಗ್ರಾಮ್ಡು ಅಕ್ಕ ಈರ್ ನನ್ನ ದಾದ ಅನ್ಪಲೆ ಗೊತ್ತುಂಡಿ ಐಕೆ ರಿಯಾಕ್ಷನ್ ಮನ್ಪುಚಿ ಅಕ್ಕಲು ಏರು ನೆರ್ದು ಪಾತಿರತ್ತೆ ಅಕ್ಕಲ ಕಮೆಂಟ್ನು ಪಿನ್ ಮನ್ಪುಲೆಂದು ಗೊತ್ತಾಂಡ ಪಿನ್ ಮನ್ಪುಲೆಂದು ಎಂಕ್ ಬಕ್ಕ ಎಲ್ಲೆಲ್ಲಿ ಯೂಟ್ಯೂಬರ್ ನಕ್ಕಲು ಬರ್ತದ ಅಕ್ಕಲು ಹೈಲೈಟ್ಸ್ ಆಯರ್ಲ ಚಾನ್ಸ್ ಉಪ್ಪುಂಡು ಅಕ್ಕಲ್ ನಾನು ಚಾನಲ್ ಇತ್ತು ನಾನು ಪಿನ್ ಮನ್ಪುಜೆ ನಾರ್ಮಲ್ ಅದು ಬತ್ತ ನಾನು ಖಂಡಿತವಾದ್ಲ ಹೇಟ್ ಕಮೆಂಟ್ಸ್ ಇತ್ತು ನಾನು ಪಿನ್ ಮನ್ಪುವೆ ನಾನು ರಿಯಾಕ್ಷನ್ ವೀಡಿಯೋ ಕೊರ್ಪುಜೆ ತೂಕ ಗೊತ್ತಾವಡು ಮಾತೆರೆಗ್ಲ ಗೊತ್ತಾವಡು ಮಕ್ಕಳ ವ್ಯಕ್ತಿತ್ವ ಇಂಚಿನ ಪಂಡದು ಪಂಡ ಅಕ್ಕಲು ಒಂಜಿ ಬೊಡ್ಚಾದಿನ ಪೂರ ಪನ್ಪೆರತೆ ಅಪ್ಪ ಅಕ್ಕಲ ಪಿನ್ ಮನ್ಪೋಡು ಕಮೆಂಟ್ ಅಪ್ಪ 10 ಜನ ತೂಪೇರು ಯಾನು ಪಕ್ಕಡೆ ದೊಂಡೆ ಕಲ್ಲೆತ್ತದು ಎನ್ನ ಎನರ್ಜಿ ವೇಸ್ಟ್ ಒಂದು ಯಾನು ಒಂದು ಪಾತೇರ್ನಿಕ್ ಲಡೆ ಮನ್ಪುನಿಕ್ ಅಕ್ಕಲು 10 ಜನ ತೂಪೇರತ ತೂಕ ಅಪ್ಪಗ ಜನಕ್ಕಲು ಯಾನ ಐಕೆ ಪನ್ಪಿನ್ ಕಮೆಂಟ್ ಮುರಣ್ಲ ಪಂದಿತ್ತೇನು ಎನ್ನ ವೀಡಿಯೋಡು ಏರ್ಪುರ ಅಲ್ನ ಸಪೋರ್ಟರ್ಸ್ ಇರಲಿರು ಮುಲ್ಪ ಎಂಕು ಹೊರರ ಎಂಕು ಇಡೇಡೇಟ್ ಕೆಲದಕ್ಕಲು ರಿಪ್ಲೈ ಮಂತೊಂದುಪ್ಪಿರು ಅವು ಎಂಕ್ಲೆ ತೋಜಿಜಿ ಗೊತ್ತಾಂಡ ಅಪ್ಪಗ ನಿಕುಲ್ದಾದ ಮನ್ಪೊಡು ಅಲ್ನ ಫ್ಯಾನ್ಸ್ ನಕುಲು ದಾದ ಮನ್ನ ಅಕ್ಲಿಗೆ ರಿಪ್ಲೈ ಮನ್ಪೊಡು ಪಾಪ ಒಂಜಿ ಡ್ಯಾಡ್ ಲಿಟಲ್ ಪ್ರಿನ್ಸೆಸ್ ಪನ್ಪಿನ ಒಂಜಿ ಐಡಿದ ಪುಣ್ಣು ಪಾಪ ಅಲ್ಲಿ ಎಡ್ಡೆ ಸಪೋರ್ಟ್ ಮಂತೊಂದಿತ್ತಲ್ಲ ಎಂಕ್ ಏರದ ಅಲ್ಲ ಪನ್ನ ರಕ್ಷಿತಾಗ ಏರ್ಲದ ಅಲ್ಲ ಪಂಡ ಅಲ್ಲಿ ಪಾಪ ಪೋದು ರಿಪ್ಲೈ ಮಂತೊಂದಿತ್ತಲ್ಲ ಅಕ್ಲಿಗೆ ಅಂಚ ಇರಿನ ಮನಸ್ಸು ಮಸ್ತ್ ಎಟ್ಟೆ ಉಂಡು ದೇವರಿಗೆ ಎಟ್ಟೆ ಹೆಲ್ತ್ ಥ್ಯಾಂಕ್ ಯು ಡಿಯರ್ ಥ್ಯಾಂಕ್ ಯು ರಕ್ಷಿತ ವಿನ್ನವಡು ಬಂದಾಸೆ ಅಂದಿಯೇ ದಾದ ಮನ್ಪುನ ಇತ್ತೆ ಒಂದು ಅಲ್ಪದ ಅವಸ್ಥೆ ತೂನಗ ದಾದಂದು ಎಂಕೆ ಡೌಟ್ ಬರೋದು ಮಕ್ಕಳ ಹಾಲೊಂಜಿ ಸ್ಪಂದನದ ಹಾಲ ರಿಜೆಕ್ಟ್ ಪೀಸ್ ಪೂರ ಬರೋದು ಬನ್ನಗ ಪಂಡ್ರೆ ಅಪ್ಪಜಿ ದಾದಂದೆ ಪಂಡ್ರೆ ಒಂದು ಇಜ್ಜಿತ್ತೆ ಎಂಕ್ ಮುರಣಿ ಮುಟ್ಟ ಎಡ್ಡೆ ಹೋಪ್ಸ್ ಇತ್ತು ಎಂಕ್ ಎರಡ ವೀಡಿಯೋ ಕಾಲ್ ಪಾತ್ರೆ ಗಾಪು ಪಾತೆಲ್ಲ ಗಾಪುಣ್ಗೆ ಅಂದೆ ವಂದನ ಹಲೋ ಒಂದು ಪನೊಂದುಲ್ಲೇರು ವೀಡಿಯೋಗಳು ಪಾತೆಲ್ಲ ಕಾಪುಣ್ಯ ಭಾರಿ ಸಮಯದೊಕ್ಕ ಬೈದಿನಿ ನಾನು ಲೈವ್ಗೆ ಇನ್ನೊಂದು ವರ್ಷದ ಕೊನೆತ ತಿಂಗಳತ್ತ ನಮ್ಮ ಒಂಜಿ ಕರ್ತವ್ಯ ಒಂಜಿ ಪಾಪ ಎಷ್ಟೋ ಜನ ಹೊಸತ್ತು ಮಸ್ತ್ ಜನ ಬೈದಿರು ಹೊಸದಾಗಿ ಎಷ್ಟೋ ಮಂದಿ ಬಂದಿದ್ದಾರೆ ನನ್ನದು ಕೂಡ ಕರ್ತವ್ಯ ಎಷ್ಟೋ ಮಂದಿಗೆ ಥ್ಯಾಂಕ್ಸ್ ಅಂತ ಹೇಳಬೇಕು ಈ ಮೂಲಕವಾಗಿ ಯಾಕಂದರೆ ವಿಡಿಯೋ ಮಾಡಿ ಹಾಕೋದಕ್ಕಿಂತ ಡೈರೆಕ್ಟ್ ನೇರವಾಗಿ ಬಂದರೆ ಪಾಪ ಎಷ್ಟೋ ಮಂದಿಗೆ ತುಂಬ ಕ್ವಶ್ಚನ್ ಇರ್ತದೆ ನಿಮ್ಮದೆಲ್ಲ ಕ್ವಶ್ಚನ್ ಇಲ್ಲಿ ಕೇಳ್ಬೋದು ಸುಜಿತ್ ಜೋಗಿ ಹಾಯ್ ಸುಜಿತ್ ಅಂಚ ಪೂರೆಗ್ಲಕ್ಕೇನು ಅಲ್ಲಿ ಬಕ್ಕ ನಿಕುಲಂಗಿ ಸಜೆಷನ್ ಮನ್ಪೊಡಿತ್ತೆ ನಿಕುಲ ಎಂತ ಬೈದಾರತ್ತ ಪೂರ ಸಭೆಕುಲು ಸಭೆಕುಲು ಡೈತೆ ಅನ್ಕೇನು ಯಾನಿಂಚ ಕನ್ನಡ ಮನ್ಪೊಡ ಕಂಟಿನ್ಯೂ ಮನ್ಪೊಡ ಬ್ಲಾಗ್ ಅತ್ತ ನನ್ನ ತುಳುಟು ಮನ್ಪೊಡ ನಿಕುಲ್ ಪೂರ ನಿಕುಲೊಂಜಿ ಯಾನೊಂಜಿ ಫ್ಯಾಮಿಲಿ ಮೆಂಬರ್ ಲಕ ನಿಕ್ಲಿಗೆ ಕೆಲದಕ್ಲೆ ಪಲ್ಯ ಅದುಪ್ಪೆ ಕೆಲದಕ್ಲೆ ಮೆಗ್ದಿ ಅದುಪ್ಪೆ ಕೆಲದಕ್ಲೆ ಅಪ್ಪೆ ಅದುಪ್ಪೆ ಇಂಚೆ ಪೂರ ಅಪ್ಪೆನ ಸಮಾನ ಅದುಪ್ಪೆ ಅನ್ನು ಅಪ್ಪೆ ಒಂಜಿಗೆ ಪುಟ್ಟಾಯಿನಲ್ಲಿ ಅಪ್ಪೆನ ಸಮಾನ ಅದುಪ್ಪೆ ಸೊ ಯಾನು ವಾ ಲ್ಯಾಂಗ್ವೇಜ್ ಇಡು ಯಾನು ನನ್ನ ಮನ್ಪೊಡು ವಾ ಲ್ಯಾಂಗ್ವೇಜ್ ಇಡು ಮಂತ ನನ್ನ ಎಡ್ಡೆ ಅವು ಪಂಡದು ಒಂಜಿ ಪ್ಲೀಸ್ ಒಂಜಿ ಸಜೆಷನ್ ಕೋರ್ಲಿ ಇಂಕ್ ಈರು ರಿಯಲ್ ಆದವರ ತಿಕ್ಕೊಡು ನೆಕ್ಸ್ಟ್ ಟೈಮ್ ಊರಿಗೆ ಬನ್ನಗ ಪಕ್ಕ ತಿಕ್ಕಗ ಎಸ್ ಶ್ಯೂರ್ ಡಿಯರ್ ತಿಕ್ಕಗ ಎಂಕದ ಲಂಚಿನ ಮಲ್ಲದಿಗೆ ಇಜ್ಜಿ ತುಳುಟು ಮನ್ಪುಲೆ ಓಕೆ ಒಂಜಿ ಓಟಾಂಡು ಒಂಜಿ ಓಟಾಂಡು ಒಯ್ಕ್ ವಾ ಲ್ಯಾಂಗ್ವೇಜ್ಗೆ ಓಟು ಜಾಸ್ತಿ ಬರ್ಪುಂಡು ತೂಕ ವಂದನ ಪನ್ಪಿನಾರ್ ಪನೊಂದುಲ್ಲೇರು ಬೋತೊಂದು ಸತೀಶ್ ಪನ್ಪಿನಾರ್ ಪನೊಂದುಲ್ಲೇರು ಆರು ಸತೀಶ್ ಪಂಡ ಆರು ಲೇಡಿ ಅರ್ನ ಐಡಿಯಾ ಆಂಜೋಲ್ನ ಐಡಿ ಬರ್ಪುಂಡು ತುಳುಟು ಮನ್ಪು ಲೆಕ್ಕ ಅಂದು ಪನೊಂದುಲ್ಲೇರು ಎಸ್ ರಡ್ಡು ಬತ್ತನು ಮೂಜಿ ಬತ್ತನು ಓಟು ಸುಜಿತ್ ಜೋಗಿ ಈರು ತುಳುಟು ಬತ್ತಿಲ್ಲಿ ಮೂಜಿ ಓಟು ಬತ್ತನು ತುಳು 4 ಓಟು ಬತ್ತನು ತುಳು ಈರು ನೆರ್ಪಿನ ಅಂತಕೇನೆ ಯಾನು ನೆರ್ನದ ಇತ್ತೆಂತೆ ಕಮ್ಮಿ ಆತೀನಿ ಯಾನು ನೆರ್ಪನಾಗ ಅತ್ತೆ ಎಂಕ ಖುಷಿಯೇ ಪಂಡ ನಮಕೊಂಜಿ ಪುಡಪೆರ ಇಲ್ಲಡ ಪುಡಪೆರ ಆಯ್ದಿನಲ್ಲ ಮೂಲಣ್ಣಲ್ಲ ಪುಡಪಲ್ಯ ತಂದು ಎನ್ನ ಕಣ್ಣನಿ ತೂಪೆರತ ಮಾರೆ ಕಣ್ಣನಿ ನೆರ್ರೆ ಬಿಡ್ಪುಜೀರಿ ಜಾಸ್ತಿ ತುಳು ಮನ್ಪುಲೆ ಪನೊಂದುಲ್ಲೇರು ತುಳುಕ್ ಮಸ್ತ್ ಸಪೋರ್ಟ್ ಉಲ್ಲೇರು ಪೂರಿಲ್ಲ ತುಳು ಪನ್ಲೆಂದು ಎಸ್ ತೂಕ ಏತು ಹೈಯೆಸ್ಟ್ ಏತು ಕುಡರ ಕನ್ನಡ ಅಡ್ಕೇನೆ ನಾನು ನನ್ನ ಈ ಒಂದು ಚಾನಲನ್ನು ಕನ್ನಡದಲ್ಲಿ ಮಾಡಲಿಯಾ ಅಥವಾ ತುಳುವಲ್ಲಿ ಮಾಡಲಿಯಾ ಅಂತ ಹೇಳಿ ಅಂತೆ ಸಜೆಷನ್ ಕೊಡಿ ಯಾರೆಲ್ಲ ಕನ್ನಡದಲ್ಲಿ ನೋಡ್ತಾ ಇದ್ದಾರೆ ಕನ್ನಡದವರಿಗೆ ಕೇಳ್ತಾ ಇದ್ದೇನೆ ತುಳುವಲ್ಲಿ ಮಾಡಲಿಯಾ ಕನ್ನಡದಲ್ಲಿ ಮಾಡಲಿಯಾ ಈರು ನೆರ್ಪಿನ ಕೇಂದ್ರಿಗೆ ಎಂಕ್ಲಿಗೂ ಖುಷಿಯಾಗ್ಬಿಡ ಅಂದು ನಿಕ್ಲೆ ಖುಷಿಯಾಗ್ಬಿಡೆ ಮೂಲೆನ್ನ ಯಜಮಾನ್ರು ಒಂದು ಪಿರಾಡು ತುಪ್ಪಾಕು ಬತ್ತೊಂದು ಇಂಚ ಉಂತು ತುಪ್ಪೇರು ದಾದ ಮಾರೇದಿ ನಿಕ್ಕು ಸ್ವಯ ಯಜಮಾನ ತುಳುಟು ಪನ್ ಸತ್ಯ ಶೆಟ್ಟಿಗಾರನ್ನು ಪನ್ನೊಂದು ತುಳುಟು ಪನ್ನೊಡಿಗೆ ಬಕ್ಕ ಅಂದು ನೆರ್ಪುನ ಒಂಜಿಂಜಿಡ
ನೆಟ್ ಹೈಯೆಸ್ಟ್ ಪುಡತ್ತೊಂದಿದ್ದೀನಿ ನೆಟ್ ಯಾರು ಇನ್ಸ್ಟಾಗ್ರಾಮ್ ಉಂಡು. ಹಾಯ್ ಮ್ಯಾಮ್ ತುಳುಟು ಮನ್ಪುಲೆ ಖುಷಿ ಆಪುನು ವನಿತಾ ಸಾಲಿ ಅನ್ಪನೊಂದುಲ್ಲೇರು ಎಸ್ ಓಕೆ ಡೀರ್ ಹೈಯೆಸ್ಟ್ ಬರೋದು ನಾವು ತುಳುಟು ಮನ್ಪುಲಿಂದ ಯಾನ್ ಐಕ್ಕಿ ಕೇನುನು ದ್ಯಾಗಂದು ಪನ್ನಗ ನಮ್ಮ ದ್ಯಾಗುತ್ತನೆ ಇತ್ತೆ ನಿಕುಲಿಗ ಆವು ಇತ್ತೆ ಮೇರು ದ್ಯಾಗ್ ಕನ್ನಡ ಮಂತೊಂದುಲ್ಲೇರು ಯಾನ್ ಅವಲ ಪನ್ಪ್ಯಾನ್ ದ್ಯಾಗಂದು ಪನ್ನಗ ನಮಕ್ ಪಾರದರ್ಶಕವಾದ ಪನ್ನುಡು ನಿಕ್ಲಿಗೆ ದ್ಯಾಗ್ ವಿಷಯ ಅಂದು ದ್ಯಾಗಂದು ಪನ್ನಗ ಮೊಲ್ಲಿನ ರಕ್ಷಿತನ ಬೊಡ್ಚಾಂದಿನ ಪುರ ಕನ್ನಡ ಪುರ ಎತೋ ಜನ ಹೇಟರ್ಸ್ ನಕಲು ವೀಡಿಯೋ ಮಂತೊಂದುಲ್ಲೇರು ಯೂಟ್ಯೂಬ್ ಡಾವಡು ಇನ್ಸ್ಟಾಗ್ರಾಮ್ ಡಾವಡು ಸೊ ಅಲ್ಲಿಗೋಸ್ಕರ ಯಾನು ಅಕ್ಲೆಗ್ ಕನ್ನಡ ನಮ್ಮ ತುಳುಟು ಪಂಡ ನಮ್ಮ ಜನಕ್ಲೆ ಮಾತ್ರ ಅಲ್ಲಿ ಏರು ದೂರದ್ದು ಪಂತೀರ ಅಕ್ಲಿಗೆ ಅರ್ಥ ಪಂಡದೇನು ಕನ್ನಡ ಮನ್ಪುನು ಗೊತ್ತಂಡ ಐಕೋಸ್ಕರ ಅಕ್ಕ ತುಳು ಮಾಡಿ ಅಕ್ಕ ಪನೊಂದುಲ್ಲಿರಾರು ಎಂಕ್ ಮೇರು ಪಾಪ ಏಪಲ ಎಂಕ್ ಮೆಸೇಜ್ ಮನ್ಪೇರು ಪಾಪ ಕೊರಗಜ್ಜನ ಬ್ಲೆಸ್ಸಿಂಗ್ ಉಪ್ಪಡು ಪುರ ಪನ್ಪೇರು TF ನಿಮ್ಮದು ಹೆಸರು ಹೇಗೆ ಅಂತ ಹೇಳಿ ನನಗೆ ಅದು ನೆನಪೇ ಆಗ್ತಿಲ್ಲ. TF 141 ID ನೇಮ್ ವೋಟ್ ಫಾರ್ ಟ್ಯಾಲೆಂಟ್ ಆ್ಯಂಡ್ ಸ್ಕಿಲ್ಸ್ ವೋಟ್ ಫಾರ್ ಗಿಲ್ಲಿ. ನೀವೆಂಥದ್ದು ಹೇಳಿ ನಾನಂತೂ ನಾನು ಅವಳ ಸಪೋರ್ಟರ್, ನಾನು ಅವಳಿಗೆ ರಕ್ಷಿತನಿಗೆ ನಾನು ಸಪೋರ್ಟ್ ಮಾಡೋದು. ಮತ್ತು ನೀವು ಜಗಳ ಮಾಡಿದರೆ ನಾನೇನು ಹೊಣೆ ಅಲ್ಲ. ನನ್ನದೊಂದು ವ್ಲಾಗ್ ಬರುವಾಗ ನಾನೊಂದು ಅವಳದೇ ಸಪೋರ್ಟ್ ಆಗಿ ಮಾತನಾಡಬೇಕು. ಮತ್ತು ಇಲ್ಲಿ ನನ್ನ ಲೈವಲ್ಲಿ ಜಗಳ ಮಾಡಬೇಡಿ. ಯಾಕಂದರೆ ನಾನು ನಿಮಗೆ ಹೇಳೋದು ಅಲ್ಲ, ಗಿಲ್ಲಿ ಕೂಡ ನನಗೆ ಪರ್ಸ್ನಲ್ ಆಗಿ ತುಂಬ ಇಷ್ಟ, ಇಲ್ಲ ಅಂತ ಹೇಳೋದಿಲ್ಲ. ಯಾಕಂದರೆ ಅವನು ಎಂಟರ್ಟೈನ್ಮೆಂಟ್ ಮಾಡಿ ಎಲ್ಲರಿಗೆ ಇಷ್ಟನೇ, ಗೊತ್ತಾಯ್ತಾ. ನಾನು ಕೂಡ ಮೊದಲಿದು ವೀಡಿಯೋ ನೋಡಿ, ಬಿಗ್ ಬಾಸ್ ಇದು ನಾನು ಎಷ್ಟೋ ಒಂದು ವೀಡಿಯೋ ಮಾಡಿದ್ದೀನಿ, ಅದರಲ್ಲಿ ನೋಡಿ ನಾನು ಗಿಲ್ಲಿಯನ್ನು ತುಂಬ ಇಷ್ಟಪಡ್ತಿದ್ದೆ. ಅದರ ನಂತರ ಅವನು ಖಾಲಿ ಕಾವು ಅಂತ ಪಾಪ ಈ ಹುಡುಗಿ ಎಷ್ಟು ಇದು ಮಾಡ್ತಾಳೆ, ನೀವು ನೋಡೋದಿಲ್ವಾ. ಈಗ ರಕ್ಷಿತನಿಗೆ ಕೇವಲ ಅವನದೊಂದು ಬಿಟ್ಟಿ ಚಾಕರಿಗೆ ಮಾತ್ರ ಕರೀತಾನೆ, ಇಲ್ಲದಿದ್ದರೆ ಕಾವು ಅಂತ ಹೇಳ್ತಾ ಇರೋದಿಲ್ವಾ. ಅದಕ್ಕೋಸ್ಕರ ಮತ್ತೆ ನಮಗೆ ಪರ್ಸ್ನಲ್ ಆಗಿ ಈಗ ನೋಡಿ, ನೀವು ಸುಮ್ಮನೆ ಕಿತ್ತಾಡಬೇಕಷ್ಟೇ. ನಮ್ಮದೊಂದು ನೀವೊಂದು ಕಮೆಂಟಲ್ಲಿ ಬಂದು ಕಿತ್ತಾಡಬೇಕು. ಈಗ ನಾಳ್ದು ಬಿಗ್ ಬಾಸ್ ವಿನ್ ಆಗುವಾಗ ಒಂದು ಗಿಲ್ಲಿ ಆಗ್ಬೋದು, ವಿನ್ನರ್ ಆಗ್ಬೋದು, ಅಥವಾ ರಕ್ಷಿತ ಆಗ್ಬೋದು, ಅಥವಾ ಬೇರೆ ಯಾರೂ ಆಗ್ಬೋದು, ನಮಗೆ ಗೊತ್ತಿಲ್ಲ ಏನಾಗ್ತದೆ ಅಂತ ಹೇಳಿ. ಅವರು ಟ್ರಾಫಿ ಹಿಡ್ದುಕೊಂಡು ಹೋಗೋದು, ಅವರು 50 lakhs ಅಮೌಂಟ್ ಇಟ್ಕೊಂಡು ಹೋಗೋದು, ನೀವು ಯಾಕೆ ಗುದ್ದಾಡಬೇಕು ಸುಮ್ಮನೆ ಅಲ್ವಾ. ನಿಷ್ಠುರಾಗೋದು ನೀವಲ್ವಾ. ಅದಕ್ಕೋಸ್ಕರ ಪ್ರತಿಯೊಬ್ಬರು ಒಬ್ಬೊಬ್ಬರದ್ದು ಫ್ಯಾನ್ ಇರ್ತಾರೆ. ಈಗ ವಿರಾಟ್ ಕೊಹ್ಲಿಗೆ ಎಷ್ಟೋ ಮಂದಿ ಫ್ಯಾನ್ಸ್ ಇರ್ತಾರೆ, ಅದೇ ರೀತಿ MS ಧೋನಿಗೆ ಕೂಡ ಎಷ್ಟೋ ಮಂದಿ ಸಪೋರ್ಟರ್ಸ್ ಫ್ಯಾನ್ಸ್ ಇರ್ತಾರೆ. ಹಾಗೆ ಒಬ್ಬೊಬ್ಬರ ಒಂದೊಂದು ಸಪೋರ್ಟು. ಅದು ಬಿಟ್ಟು ಈಗ ನೀವು ಈಗ ಗಿಲ್ಲಿದು ಸಪೋರ್ಟರ್, ಓಕೆ, ಹಾಗೆ ಅಂತ ಹೇಳಿ ರಕ್ಷಿತನಿಗೆ ಸಪೋರ್ಟ್ ಮಾಡುವವರ ಹತ್ರ ಹೋಗಿ ಗುದ್ದಾಡಬೇಡಿ ಕಮೆಂಟ್ಸಲ್ಲಿ. ನೀವು ಅವರಿಗೆ ಹೋಗಿ ಬೈಬೇಡಿ ಕಮೆಂಟ್ ಸೆಕ್ಷನಲ್ಲಿ ಬಂದು, ಗೊತ್ತಾಯ್ತಾ. ಈಗ ನಿಮಗೆ ನೀವು ಗಿಲ್ಲಿದು ಸಪೋರ್ಟಾ, ನಾನು ಎಂತಾದರೂ ಒಂದು ಹೇಳಿದ್ದೇನಲ್ಲಿ ಕಮೆಂಟ್ಸಲ್ಲಿ ಕೆಲವರೆಲ್ಲ ಹಾಕ್ತಾರೆ ನಾವು ಗಿಲ್ಲಿದು ಸಪೋರ್ಟ್. ನಾನೆಂತ ಹೇಳೋದಿಲ್ಲ, ಅದು ಅವರವರದ್ದು ಇಷ್ಟ, ಗೊತ್ತಾಯ್ತಾ. ನಾವು ಯಾರಿಗೆ ಸಹ ಫೋರ್ಸ್ ಕೂಡ ಮಾಡಲಿಕ್ಕೆ ಆಗೋದಿಲ್ಲ. ನೀವು ಅವಳಿಗೆ ವೋಟ್ ಮಾಡಬೇಕು, ನೀವು ಗಿಲ್ಲಿಗೆ ವೋಟ್ ಯಾರಿಗೆ ಸಹ ಹೇಳೋದು, ಅದು ಅವರವರದ್ದು ಇಷ್ಟ. ನಾವು ಯಾರಿಗೆ ಸಹ ಫೋರ್ಸ್ ಮಾಡಲಿಕ್ಕೆ ಆಗೋದಿಲ್ಲ. ಆದರೆ ನೀವು ದಯವಿಟ್ಟು ರಕ್ಷಿತ ಫ್ಯಾನ್ಸ್ ಎಷ್ಟೋ ಮಂದಿ ಒಳ್ಳೆ ಕಮೆಂಟ್ ಹಾಕುವಾಗ ಅವರಿಗೆ ಹೋಗಿ ಒಂದು ಟಾಂಟ್ ಕೊಟ್ಟು ಮಾತನಾಡೋದು ಅಥವಾ ಒಂದು ವ್ಯಂಗ್ಯವಾಗಿ ಮಾತನಾಡಿ ಅದೆಲ್ಲ ಬೇಡ ಅಲ್ವಾ. ವೋಟಿಂಗ್ ಫಸ್ಟ್ ಪ್ರೈಸ್ ಗಿಲ್ಲಿ, ಸೆಕೆಂಡ್ ಪ್ಲೇಸ್ ರಕ್ಷಿತ ಇಪ್ಪುನಿ, ತೂಕ ಎಂಚಪುರ ಆಪುಣೊಂದು ಹೋಪ್ ಫಾರ್ ದ ಬೆಸ್ಟ್ ಅಂತ ಪನ್ಪ್ಯಾನ್. ಬಿಗ್ ಬಾಸ್ ಇರೋದು ಕನ್ನಡ, ತುಳು ಮಾಡಿ ಪರವಾಗಿಲ್ಲ, ನಿಮ್ಮ ಇಷ್ಟ. ಹೌದು, ಅದಕ್ಕೋಸ್ಕರ ಬಿಗ್ ಬಾಸ್ ಇದು ಮ್ಯಾಟ್ರಿಗೋಸ್ಕರ ನಾನು ಕನ್ನಡದಲ್ಲಿ ಮಾತನಾಡೋದು ಬ್ಲಾಗಲ್ಲೆಲ್ಲ ಇತ್ತೀಚೆಗೆ ಬರ್ತಾ ಉಂಟಲ್ಲ. ನಾನು ಅದಕ್ಕೋಸ್ಕರ, ಅಂದರೆ ಬಿಗ್ ಬಾಸ್ ಇದು ವಿಷಯ ಅರ್ಥ ಆಗಬೇಕಲ್ಲ. ಈಗ ತುಳುವಲ್ಲಿ ಮಾತನಾಡಿದರೆ ನಮ್ಮ ದಕ್ಷಿಣ ಕನ್ನಡ ಅವರಿಗೆ ಮಾತ್ರ ಒಂದು ತುಳುವುದು ಅರ್ಥ ಆಗ್ತದೆ ಅಲ್ವಾ. ಮೈ ನೇಮ್ ಇಸ್ ಸಪ್ನಾ, ಮ್ಯಾಂಗ್ಳೂರ. ಓಕೆ ಡಿಯರ್, ಸಪ್ನಾ ಅಂತ ಗೊತ್ತಾಯ್ತು. ಸುಜಿತ್ ಪನೊಂದಿಲ್ಲ ಸತ್ಯ ಬಣ್ಣದ 100%. ವಿನೋದ ಸಾಲಿಯನ್ ಯಾನ ರಕ್ಷಿತ ಫ್ಯಾನ್ಸ್ ಅಂದು ಅದೇ ಗೊತ್ತಿನ ಅಲ್ಪ ಬತ್ತದು ಪೊಕಾಡೆ ಜಿನ್ನೆಲ್ಲ ನೆರ್ಪಿನಿ ಮಾರೆ, ಅಲ್ಲಿಗೆ ನೆರ್ಪಿನಿ ಐಡ್ದಕ ಪಾಪ ಏರು ರಕ್ಷಿತನ ಫ್ಯಾನ್ಸ್ ಉಳ್ಳಿರು ಅಕ್ಲೇ ಪೋದು ಮಕ್ಕಳು ನೆರ್ಪಿನಿ ಕಮೆಂಟ್ ರಿಪ್ಲೈ ಐಡು ಬರ್ಪುಂಡು. ಎಂಗೆ ನೋಟಿಫಿಕೇಶನ್ ಎಂಗೆ ಜಿನ್ನಿದುಪ್ಪುಂಡು, ಎಂಗೆ ಕೆಲವ್ದು ರಿಪ್ಲೈ ಮಲ್ದಿನ ಎಂಗೆ ಗೊತ್ತಾಗ್ದು ಯಾನು ಆಯ್ತು ಉಲಾಯ್ಪೋನ 300-400 ಪೂರ ಬತ್ತನ ಕಮೆಂಟ್ಸ್ ಹೊರಾನೆ ಬರ್ರಂದು ಬತ್ತನ ಎಂಗೆ ಒಬಿನಂದು ಯಾನು ಓದೊಂದು ಪೊಪ್ಪಿನಿ ಇತ್ತೆ ಲೆಕ್ಕದ 10-12 ಪೂರ ಬತ್ತನ ನಮ್ಗೆ ತೂವೊಂದು ಪೋಲಿ ಎಡ್ಡೆ ಮುಂಚೆವಂತು ತೂವೊಂದು ಪೋಲಿ ಅಕ್ಲಿಗೆ ಕಮೆಂಟ್ಸ್ ಹೇಟ್ ಕಮೆಂಟ್ಸ್ ಬತ್ತನ ರಿಪ್ಲೈ ಮನ್ಪೋಲಿ ಒಂದು ಹೊರಾನೆ ಬರ್ರಂದು 300-400-500 ಪೂರ ಕಮೆಂಟ್ಸ್ ಬತ್ತನ ನಮ್ಗೆ ಆಪುಜಿ ಐಕೆ ಅನ್ಪನ್ನಿ ಎಲ್ಲ ಅಲ್ಲ ಫ್ಯಾನ್ಸ್ ಇತ್ತು ನಂಡ ನಿಕ್ಕಲು ಪೋದು ರಿಪ್ಲೈ ಮನ್ಪೋಲಿ ಎನ್ನ ಕಮೆಂಟ್ ಸೆಕ್ಷನ್ ನಿಕ್ಕಲ್ನಾನೆ ನಿಕ್ಕಲು ದಾಲ ಹೊಡಿತದೆ ಮನ್ಪುಲಿ ಅಂಚಪುರ ಕತೆ ನೀರು ಡಾಗ್ ಜಿಯೋನ್ ಇಂಚಿನ ಪುದರ್ ಈರು ಕರೆಕ್ಟ್ ಪಂಡರಂದು ಪಂಡೇರು ಅಕ್ಕ ರಕ್ಷಿತಾ ಶೆಟ್ಟಿ ಸಪೋರ್ಟ್ ಮಾಡುತ್ತೇನೆ ಅಕ್ಕ.
ಥ್ಯಾಂಕ್ ಯು ಡಿಯರ್, ಥ್ಯಾಂಕ್ ಯು. ಈಗ ಇಲ್ಲಿಯೊಬ್ಬರು ಗಿಲ್ಲಿದು ಸಪೋರ್ಟ್ ಬಂದು ಮಾಡೋರು ಬಂದು ಹೋದರು. ಅಲ್ಲ, ಅವನು ಕೂಡ ಒಳ್ಳೆಯಿದ್ದಾನೆ, ಆದರೆ ಸುಮ್ಮನೆ ಜಗಳ ಆಗೋದು. ಮತ್ತು ಅವನ ಏನಂದರೆ ಅವನದು ನನಗೆ ಕೂಡ ಇಷ್ಟ, ಆದರೆ ಅವನು ಈಗ ಅಶ್ವಿನಿ ಗೌಡನಿಗೆ ಬೈತಾ ಇದ್ದಾನೆ ಅದರಲ್ಲಿ ಕೂತ್ಕೊಂಡು. ಅವಳಿಗೆ ಎಂತ ಎಲ್ಲ ಅಜ್ಜಿ ಹೇಳೋದು, ಅವಳಿಗೆ ಹಾಗೆ ಹೇಳೋದು, ಅದೆಲ್ಲ ಬೇಕಾ? ಈಗ ಅವಳ ವಯಸ್ಸಲ್ಲಿ ಅವಳು ಮಾಡೋದೇ ಹೆಚ್ಚು. ಈಗ ಸೀನಿಯರ್ ಈಗ ಅದರಲ್ಲಿ ಇರೋದು ಅವಳೇ ಒಂದು. ಅವಳಿಗೆ ಅಂದರೆ ಜಾಸ್ತಿ ಅಜ್ಜಿ ಅಂತ ಹೇಳಲಿಕ್ಕೆ ಅಷ್ಟೊಂದು ಏಜ್ ಸಹ ಆಗಲಿಲ್ಲ ಅವಳಿಗೆ. 44 45 ಇಷ್ಟ ಆಗಿರ್ಬೋದು. ಅದೊಂದು ಅಜ್ಜಿಯ? ಇವನು ಯಾಕೆ ಸುಮ್ಮನೆ ಇದು ಮಾಡೋದು? ಅವಳು ಅಜ್ಜಿ ಹೇಳೋದು, ಅವಳಿಗೆ ಅವ ಮೊಮ್ಮಗ ಇದ್ದಾನೆ ಅಂತ ಹೇಳೋದು, ಅದೆಲ್ಲ ಯಾಕೆ ಬೇಕಲ್ವಾ? ಸುಮ್ಮನೆ ಯಾರಿಗೂ ಪರ್ಸನಲ್ ಆಗಿ ಟಾರ್ಗೆಟ್ ಮಾಡಬಾರ್ದು. ಅವರವರು ಇಷ್ಟ, ಅವರವರದ್ದು ಇದು ಮಾಡೋದು. ಪ್ರತಿ ಸಲ ಸಹ ಹಾಗೆಯೇ ಆಟ ಆಡುವಾಗ ಇವಳನ್ನು ರಕ್ಷಿತನನ್ನು ಕರೆಯೋದು, ಅವನದ್ದು ಬಿಟ್ಟಿ ಚಾಕಿರಿದ್ರೆ ಮಾತ್ರ ರಕ್ಷಿತ ಅಂತೇಳಿ ಅವಳಿಗೆ ಗುದ್ದುದು ಹಾಗೆಲ್ಲ. ಮತ್ತು ಕೆಲವರು ಹೇಳಿದರು ಅವಳಿಗೆ ಗಿಲ್ಲಿ ಅಂದರೆ ಇಷ್ಟ, ಕಾವ್ಯನ ಹುಡುಗಿಯರ ಹತ್ರ ಅವನು ಮಾತನಾಡೋದು ಇಷ್ಟ ಆಗೋದಿಲ್ಲ. ಯಾಕಂದರೆ ನೋಡಿ, ಅವನ ಹತ್ರ ಇವನು ಕೂಡ ಒಳ್ಳೆ ರೀತಿಯಲ್ಲಿ ಚಿಕ್ಕ ಮಕ್ಕಳಾಗೇನೆ ಆಟ ಆಡ್ತಾ ಇರ್ತಾನೆ. ಅವಳಿಗೆ ಪಾಪ ಯಾರಿಲ್ಲ. ಅವಳು ನೀವು ಬೆಳಿಗ್ಗೆ ಹೇಳುವಾಗ ಕೂಡ ನೋಡ್ಬೋದು, ಅವಳು ಡ್ಯಾನ್ಸ್ ಮಾಡ್ತಾ ಇರ್ತಾಳೆ, ಪಾಪ ಎಕ್ಸೈಟ್ಮೆಂಟ್ ಆಗಿ ಡ್ಯಾನ್ಸ್ ಮಾಡ್ತಾ ಇರ್ತಾಳೆ. ಅವಳ ವಯಸ್ಸಲ್ಲಿ ಡ್ಯಾನ್ಸ್ ಮಾಡದೆ ಮತ್ತೆ ಯಾರು ಮಾಡೋದು? ಒಂದು ಪ್ರಾಯದವರೆಗೆ ಮಾಡಲಿಕ್ಕೆ ಆಗ್ತದೆ? ಇಲ್ಲಲ್ಲ. ಅವಳೊಂದು ಪಾಪ ಅದನ್ನು ಕೂಡ ನೋಡಲಿಕ್ಕೆ ಆಗೋದಿಲ್ಲ ಕೆಲವರಿಗೆ. ಅದು ಕೂಡ ಹುಚ್ಚರಾಗಿ ಕುಣಿತಾಳೆ, ಹುಚ್ಚರಾಗಿ ಡ್ಯಾನ್ಸ್ ಮಾಡ್ತಾಳೆ, ಹುಚ್ಚರಾಗಿ ಕೂದಲು ಬಿಡ್ತಾಳೆ. ಅದು ಅವಳದ್ದು ಇಷ್ಟ ಮಾರ್ರೆ. ಅವಳು ಹೇಗೆ ಬೇಕಾದರೂ ಸಣ್ಣ ಹುಡುಗಿ ಅಲ್ಲ ಪಾಪ. ಅವಳಿಗೊಂದು ಅಟ್ಲೀಸ್ಟ್ ಒಂದು ಮಲ್ಲಮ್ಮ ಇದ್ದರು, ಒಂದು ಅಜ್ಜಿ ಅಂತ ಹೇಳ್ತಾ ಇದ್ರು. ಯಾರಾದರೂ ಒಂದು ಹೇಳೋರು ಬೇಕಲ್ಲ. ಯಾರು ಕೂಡ ಅವಳೊಟ್ಟಿಗೆ ಜಾಸ್ತಿ ಕಮ್ಮೆಂಡ್ ಆಗಿರೋದಿಲ್ಲ, ಹಿಂದ್ಗಡೆಯಿಂದ ಎಂತಾದರೂ ಹೇಳ್ತಾ ಇರ್ತಾರೆ ಹಾಗೆ. ಯಾಕಂದರೆ ಎಂತ ಗೊತ್ತಾ, ಅವಳೊಂದು ಕಷ್ಟಪಟ್ಟು ಮೇಲೆ ಬಂದವಳು, ಅದಕ್ಕೋಸ್ಕರ ನನಗೆ ಇಷ್ಟ. ಹಾರ್ಡ್ ವರ್ಕರ್ ಅಲ್ವಾ. ಯಾರದು ಒಂದು ಸಪೋರ್ಟ್ ಇಲ್ಲದೆ ಅಲ್ಲೇ ತನಕ ಹೋಗಬೇಕಾದ್ರೂ ಅದೊಂದು ಪುಣ್ಯ ಮಾಡಿರಬೇಕು. 6 ತಿಂಗಳಲ್ಲಿ ಕನ್ನಡ ಕಲ್ತಿದ್ದಾಳೆ. ಮತ್ತು ಯಾರೋ ಒಬ್ಬರು ಹೇಳಿದರು ಅವಳು ಕನ್ನಡಕ್ಕೆ ಅಪಮಾನ ಮಾಡಿದ್ದಾಳೆ ರಿಕ್ಷಾದಲ್ಲಿ ಹೋಗುವಾಗ, ಹಾಗೆ ಹೇಳಿದ್ದಾಳೆ. ನಿಜವಾಗಿ ಅವಳು ಹಾಗೆ ಹೇಳಿದಲ್ಲ. ಅವಳು ನಾನು ಕನ್ನಡದಲ್ಲಿ ಮಾಡ್ತೀನಿ, ನಾನು ಕನ್ನಡ ಆ್ಯಂಕರಿಂಗ್ ಮಾಡ್ಬೋದು, ಈಗ ಕನ್ನಡ ಆ್ಯಂಕರಿಂಗಲ್ಲಿ ಆಲ್ರೆಡಿ ಇದ್ದಾಳಲ್ಲ ಅನುಶ್ರೀ ಅಂತ ಹೇಳ್ತಾಳೆ. ಹಾಗೆ ಅದನ್ನು ಯಾರೋ ಒಂದು ಎಂಥದೋ ಒಂದು ಹೇಳಿ ಇದು ಮಾಡಿದ್ದಾರೆ, ಗೊತ್ತಾಯ್ತಾ? ಅವಳು ಕನ್ನಡಕ್ಕೆ ಯಾವತ್ತೂ ಅಪಮಾನ ಮಾಡಲಿಲ್ಲ. ಅವಳು ಕನ್ನಡವನ್ನು ಪ್ರೀತಿಸಿ ಅವಳು ಕನ್ನಡ ಕಲ್ತದಲ್ಲ. ಈಗ ನಮಗೆ ಒಂದು ಲ್ಯಾಂಗ್ವೇಜಲ್ಲಿ ಇಷ್ಟ ಇಲ್ಲದಿದ್ದರೆ ನಾವು ಕನ್ನಡ ಕಲಿತೇವೆ? ಇಲ್ಲಲ್ಲ. ಅವಳು ಕನ್ನಡವನ್ನು ಪ್ರೀತಿ ಮಾಡಿಯೇ ಕಲ್ತದಲ್ಲ. 6 ತಿಂಗಳಲ್ಲಿ ಕನ್ನಡ ಬರೋದಂದರೆ ನಿಜವಾಗ್ಲೂ ಗ್ರೇಟ್. ಈಗ ನೋಡುವ, ಅವಳಿಗೊಂದು ಹಾಗೆ ಕನ್ನಡದಲ್ಲಿ ಅವಳು ಅಪಮಾನ ಮಾಡಿದ್ದಾರೆ ಅಂತ ಹೇಳ್ತಿರಲ್ಲ, ಅಪಮಾನ ಮಾಡಿದರೆ ಅವಳು ಆ ಒಂದು ಲ್ಯಾಂಗ್ವೇಜನ್ನು ಕಲಿತಾಳ? ಇನ್ನೊಂದು, ಈಗೊಂದು ನೀವು ನಮ್ಮ ಒಂದು ತುಳು ಲ್ಯಾಂಗ್ವೇಜ್ ಬಗ್ಗೆ ಒಂದು ಅಷ್ಟೊಂದು ಇನ್ಸಲ್ಟ್ ಮಾಡ್ತೀರ. ನೀವು ಕನ್ನಡದವರು ನಮ್ಮ ತುಳು ಲ್ಯಾಂಗ್ವೇಜ್ ಮಾತನಾಡಿ ನೋಡುವ, ಆಗೋದಿಲ್ಲ, ಬಿಲ್ಕುಲ್ ಆಗೋದಿಲ್ಲ. ಯಾಕಂದರೆ ಹೇಳೋದು ತುಂಬ ಸುಲಭ, ಗೊತ್ತಾಯ್ತಾ? ನಮ್ಮದು ತುಳುನಾಡಿನ ಜನರುಂಟಲ್ಲ, ಯಾವುದಾದ್ರೂ ಒಂದು ಚಾಲೆಂಜ್ ಕೊಟ್ಟರೆ ಖಂಡಿತವಾಗ್ಲೂ ಅದೊಂದು ಫಿನಿಶಿಂಗ್ ಆಗದೆ ನಾವು ಬಿಡೋದಿಲ್ಲ, ಗೊತ್ತಾಯ್ತಾ? ಆ ಟೈಪು ನಮ್ಮದು ತುಳುನಾಡಿನ ಜನರ ಮೆಂಟ್ಯಾಲಿಟಿ. ಮತ್ತು ಪ್ರತಿಯೊಬ್ಬರಿಗೆ ಪರ್ಸ್ನಲ್ ಆಗಿ ನೀವು ಯಾರ್ಯಾರಿಗೆ ವೋಟ್ ಮಾಡೋದು ಅದು ನಿಮ್ಮದು ಪರ್ಸ್ನಲ್ ವ್ಯಕ್ತಿಗತ ವಿಷಯ. ನಾವೇನು ಇಂಥವರಿಗೇ ವೋಟ್ ಮಾಡಿ ಇಂಥವರಿಗೇ ಗೆಲ್ಲಿಸಿ ಅಂತ ಕೂಡ ಇದುವರೆಗೂ ನಾನು ಯಾರಿಗೂ ಹೇಳಿಲ್ಲ. ನಾನು ಹೇಳೋದು ಅಂತ, ನಾನೊಂದು ಅವಳದೊಂದು ಸಪೋರ್ಟರ, ಅವಳಿಗೆ ನಂದು ಸಪೋರ್ಟ್ ಮಾಡಿ ಅಂತ ನಾನು ಹೇಳೋದು. ಪ್ರತಿಯೊಬ್ಬರಿಗೂ ಅವರದ್ದು ಹೆಸರು ಮೆನ್ಷನ್ ಮಾಡಿ ಯಾರಿಗೂ ವ್ಯಕ್ತಿಗತವಾಗಿ ನಾನು ಯಾರಿಗೂ ಹೇಳೋದಿಲ್ಲ. ನನಗೆ ಹಕ್ಕು ಕೂಡ ಇಲ್ಲ, ಗೊತ್ತಾಯ್ತಾ? ಅವರವರದು ಇಷ್ಟ, ಅದು ಯಾರಿಗೆ ಸಹ ಸಪೋರ್ಟ್ ಮಾಡ್ಬೋದು. ಹಾಗೆ ಅಜ್ಜಿ ಅಂದರೆ 80 ಏಜ್ ಆದ ನಂತರ ಕರೆಯಿರಿ. ಹೌದು, ಅವಳಿಗೆ ಪಾಪ ಇವಳಿಗೆ ಹೇಳೋದು, ಅಶ್ವಿನಿಗೆ ಹೇಳೋದು ಅವಳು ಅಜ್ಜಿ ಹಾಗೆ ಹೀಗೆ ಅಂತ ಹೇಳೋದು, ಗಿಲ್ಲಿ ಹೇಳೋದು. ಅವಳಿಗೊಂದು 44 45 ಏಜ್ ಆಗ್ಬೋದು. ಅದಕ್ಕೇ ಇದಕ್ಕೇ ಅಜ್ಜಿ ಅಂತ ಹೇಳ್ತಾನೆ ಅವನು, ಗೊತ್ತಾಯ್ತು? ಇನ್ನು ಇವನೇನು ಅಜ್ಜ ಆಗಲಿಕ್ಕಿಲ್ವಾ? ಇವನು ಹೆಂಗೆ ಇರ್ತಾನ? ದೇವರ ಒಂದು ವರದಾನ ಕೊಟ್ಟಿದ್ದಾರೆ. ನೀನು ಮಗ, ನೀನು ನನ್ನದೊಂದು ವರದಾನ, ನೀನು ಹೆಂಗೆ ಇರ್ತಿ, ಯುವಕನಾಗಿ ಇರ್ತಿ ಅಂತ ಹೇಳ್ತಾರೆ. ಪ್ರತಿಯೊಂದು ಈ ಭೂಮಿಗೆ ಬಂದ ನಂತರ ಒಂದು ಮಗುವಾಗಿ ಯೌವನಕ್ಕೆ ಬಂದು ವೃದ್ಧಾಪ್ಯಕ್ಕೆ ಹೋಗುವುದು ಅದೊಂದು ಸಹಜ ಗುಣ. ಎಲ್ಲರೂ ಒಂದು ದೇವರದೊಂದು ವರ ಇರುವುದಿಲ್ಲ ಯಾರಿಗೆ ಸಹ, ನೀನು ಯೌವನದಲ್ಲಿ ಇರು ಅಂತೇಳಿ, ಗೊತ್ತಾಯ್ತಾ? ಬಾಲ್ಯ, ಯೌವನ, ವೃದ್ಧಾಪ್ಯ, ಈ 3 ಹಂತ ದಾಟಲೇಬೇಕು ಮನುಷ್ಯರಾಗಿ ಬಂದ ಮೇಲೆ. ರಕ್ಷಿತಾ ಇಸ್ ಗುಡ್ ಗರ್ಲ್, ಫೈರ್ ವಿನ್ನರ್ ರಕ್ಷಿತಾ ಮ್ಯಾಮ್. ಯಾರು ಹಾಕಿದ್ದಾರೆ? ಸುಮಿತ್ರಾ ಕೋಟ್ಯನ್ ಹಾಕಿದ್ದಾರೆ. ಆಲು ನಿಜವಾಗ್ಲೂ ಎಡ್ಡೆ ಉಲ್ಲಲು ಬಕ ಆಲೆ ಎಂಜಿನ ಗೊತ್ತುನ ಬಾಕಿ ದಕ್ಲಿಪುರ ಆಲು ಪಂಡ ಎಡ್ಡೆ ಪಿದ ಎಡ್ಲ ಎಡ್ಡೆ ಒಂದು ಉಲ್ಲಲ್ಲ ಅಂಚೆ ಅಲ್ಲೇನು ಟಾರ್ಗೆಟ್ ಮನ್ಪುನು ಉಲ್ಲಾಯ್ಡು ಪ್ರತಿ ಒಂಜಿ ಎಟ್ಟುಲ ಪೋದು ಅಕ್ಲು ಮನ್ಪುನು ಮಕ್ಕರ್ ಮನ್ಪುನು ಉಲ್ಲಾಯ್ಡೆ
ಪಿದಾಯ್ಡು ಬಿಡ್ಲೆ ಸೈಯಡಂಚಿ ಅಣ್ಣ ಉಲಾಯ್ಡು ಎತೋ ಜನ ಅಲ್ಲೇನೊಂಜಿ ಮುಕ್ಕಲ್ದಕ್ಕುನು ಪತ್ತುನು ಆಲ್ ಬನ್ನು ಕೊಂಜಿ ಇಂಚ ಮನ್ಪುನು ಅವು ಪೂರ ಎಂಚಿನ ಮುಕ್ಳು ಗೇಮ್ಸ್ಗೆ ಬೇರೆ ಪೋತಿನ ಲಾಸ್ಟ್ ಟೈಮಲ್ಲಿ ಅಂಚನೆ ನಿಕ್ಲೆಗೆ ಹಿಂದಿದ ನಿಕ್ಲೆಗೆ ಒಂಜಿ ಬಿಗ್ ಬಾಸ್ ಗೊತ್ತುಪ್ಪು ಹಿಂದಿಡ್ಲ ಅಂಚನೆ ಶಿಲ್ಪ ಶೆಟ್ಟಿನ ಅಲ್ನ ಒಂಜಿ ಕಲ್ಲರ್ಗೆ ಮಸ್ತು ಇನ್ಸಲ್ಟ್ ಮಲ್ದೇರು ಅಂಡ ಆಲೆ ವಿನ್ ಆತೀನಿ ಬಿಗ್ ಬಾಸ್ಡು ದುಮ್ಮದ ಒಂಜಿ ಸೀಸನ್ಡ್ ಹಿಂದಿಡು ಅಲ್ಲೊಂಜಿ ಹಾಲು ಪಿದೇ ಊರುಡು ಒಂದು ಆತೀನಿ ವಿನ್ ಆತೀನಿ ಅಲ್ಲಿಗೆ ತೋ ಕೋಟಿಗಟ್ಲೆ ತಿಕ್ಕದ ನೈಟ್ ಒಂದೆಟ್ಟು ಓಲು ಬಿಜ್ಜವು ಇತ್ತೀನಿ ಅಲ್ಲ ಶಿಲ್ಪ ಶೆಟ್ಟಿನ ಪಿದೇ ಊರುಡ್ತ ಪಿದೇ ಊರುಡು ಒಂಜಿ ಶಿಲ್ಪ ಶೆಟ್ಟಿನ ಒಂಜಿ ಬಿಗ್ ಬಾಸ್ಗೆ ಒಂಜಿ ಅಲ್ಲಿ ಪಾರ್ಟಿಸಿಪೇಟ್ ಮಂತದಿತ್ತಲ್ಲು ಅಲ್ಲೊಂಜಿ ಕಲ್ಲರ್ಗೆ ಒಂಜಿ ಫಾರಿನರ್ಸ್ ನಕ್ಲು ಪೊರ್ಚಂದಿನ ಪುರಪನ ಇತ್ತೀರು ಕಲ್ಲರ್ಗೆ ಆಂಡ ವಿನ್ ಆಯ್ನೆ ಆಲೆ ಒಂದು ನಮ್ಮ ತುಳುನಾಡದ ಜನಕ್ಕೆಲ್ಲ ಒಂದು ಯಾನು ಒಂದಿನ ಕನ್ನಡ ಪನ್ಪೇನು ಈ ಒಂದು ನಮ್ಮದೊಂದು ಫಿಲ್ಮ್ ಆ್ಯಕ್ಟ್ರೆಸ್ ಶಿಲ್ಪ ಶೆಟ್ಟಿ ಇದ್ದಾಳಲ್ಲ ಅವಳು ಫಾರಿನಲ್ಲಿ ಬಿಗ್ ಬಾಸಲ್ಲಿ ಪಾರ್ಟಿಸಿಪೇಟ್ ಮಾಡಿದ್ಲು ಅವಳ ಒಂದು ಕಲ್ಲರಿಗೆ ಅಲ್ಲಿದೊಂದು ಫಾರಿನರ್ಸ್ ಕೆಟ್ಟದಾಗಿ ಎಲ್ಲ ಹೇಳ್ತಾಯಿದ್ರು ಒಂದು ಕಲ್ಲರು ಪ್ರತಿಯೊಂದು ಮನುಷ್ಯನಿಗೆ ಬಿಳಿ ಮತ್ತು ಕಪ್ಪು ಕೊಡೋದು ದೇವರನ್ನು ಕೊಡೋದು ಗೊತ್ತಾಯ್ತಾ ಕಪ್ಪುನವರು ಎಷ್ಟೋ ಮಂದಿ ಚಂದ ಇದ್ದಾರೆ ಆ ಒಂದು ಕಲ್ಲರಿಗೆ ಒಂದು ಮೂದಲಿಸ್ತಿದ್ರು ಶಿಲ್ಪ ಶೆಟ್ಟಿಗೆ ಕೂಡ ಕೊನೆಗೆ ಉಂಟಲ್ಲ ನಮ್ಮ ತುಳುನಾಡಿನ ಹುಡುಗಿ ಅವಳು ಶಿಲ್ಪ ಶೆಟ್ಟಿ ವಿನ್ನಾಗಿ ಬಂದಿದ್ದಾಳೆ ಇದು ನಮ್ಮ ತುಳುನಾಡಿನ ಜನರ ಕೆಪಾಸಿಟಿ ಮತ್ತು ತುಳುನಾಡಿನ ಜನರು ಉಂಟಲ್ಲ ತೆಗ್ದಾಕಿದವರಲ್ಲ ವರ್ಸ್ಟ್ಸ್ ಅಲ್ಲ ಇವತ್ತು ಅವರಿಗೆ ಬೈದ್ರು ಕೂಡ ಉಂಟಲ್ಲ ನಾಳೆ ಕ್ಷಮೆ ಕೊಟ್ಟು ಅವರ ಹತ್ರ ಮತ್ತೆ ಮಿಂಗಲಾಗುವಂತಹ ಒಂದು ಒಳ್ಳೆಯ ಹೃದಯವಂತ ಜನರು ತುಳುನಾಡಿನ ಜನರು ಗೊತ್ತಾಯ್ತಾ ನಾವೊಂದು ಶತ್ರುಗಳು ಮನೆಗೆ ಬಂದರೂ ಉಂಟಲ್ಲ ಒಂದು ಲೋಟ ಗ್ಲಾಸ್ ನೀರು ಕೇಳುವವರು ನಿಮ್ಗೆ ಏನಾದರೂ ಕುಡಿಲಿಕ್ಕೆ ಬೇಕಾ ನಿಮ್ಗೆ ಏನಾದರೂ ತಿನ್ನಲಿಕ್ಕೆ ಬೇಕಾ ನಿಮ್ಗೆ ಏನಾದರೂ ಹಸಿವಾಗಿದೆಯಾ ಅಂತ ಕೇಳುವವರು ನಾವು ಒಂದು ಶತ್ರುಗಳು ಮನೆಗೆ ಬಂದರೂ ಕೂಡ ಗೊತ್ತಾಯ್ತಾ ಹಾಗಾಗಿ ನಮ್ಮ ತುಳುನಾಡಿನ ಜನರನ್ನು ಅಷ್ಟೊಂದು ಚೀಪ್ ಮಾಡಿ ಇಲ್ಲಿ ಮಾತನಾಡೋದು ಬೇಡ ಬಿಜ್ಜುಲ್ನ ಲೆಪ್ಪುಲೆಗೆ ಅಲ್ಲಮೇ ಸುಜಿತ್ ಬನ್ನೋದಿಲ್ಲೇ ಬಿಜ್ಜುಲ್ನ ಲೆಪ್ ಬಿಜ್ಜು ಆಮಿಟ್ಟು ಬಿಜ್ಜು ಬಲಮೇ ಬರೀ ಇಟ್ಟುಕೊಳ್ಳಮೇ ಬಲ ಐದೆಪ್ಪು ನಿಕ್ಕಲ ಸೋನುಗ ಅರ್ಧ ಆಗ ಬಿರಿಯಾನಿ ಕಂದನು ಮೂಲ ಪಾರ್ಸೆಲ್ ಅವೇನು ಆಗ ಬಡ ಒಂದು ಉಂಡಿಗೆ ಇತ್ತೆ ಸೋನು ಒಂಜಿ ಕಾಲ್ ಮನ್ಪು ಬಲ್ಲೆ ದೆಪ್ಪು ಅರ್ಧ ದೆಪ್ಪು ಹಾಗೆ ಬಡ ಒಂದು ಉಂಡಿಗೆ ರೇಷ್ಮಾ ಹೇಗಿದ್ದೀರಾ ಸೌಖ್ಯ ನೀವು ಹೇಗಿದ್ದೀರಾ ಉಂದಾದಮೆ ಸೌಂಡ್ ಆಪಿನಿ ಅಂಚಪುರ ಅಂಚ ಬಕ್ಕ ಯಾನೊಂಜಿ ಎಂಚಿನ 42 minutes ಆಂಡ್ ತೂಕ ನನ್ನಲ್ಲೊಂಜಿ ಮಸ್ತ್ ಜನ ಪಾಪ ಹೆಚ್ಚಿನಕ್ಲೆಗೆ ಯಾನು ಪಂತ್ ಜನ ಯಾನು ಲೈವ್ಗೆ ಬೈದೆ ಪಂಡದು ಹೆಚ್ಚಿನಗ್ಲು ಇತ್ತೆ ಲೈವ್ ತೂ ಒಂದು ಉಪ್ಪೇರು ಇತ್ತೆ ಈ ಟೈಮ್ಡು ಎನ್ನ ಪೂರ ಎಂಕ್ಲೆಗೆ ಇನ್ಸೈಟ್ ಉಪ್ಪುಂಡು ಯೂಟ್ಯೂಬ್ದ ಒಂಜಿ ಆ ಟೈಮ್ಡು ಎನ್ನ ಜನಕ್ಕಲು ಆ್ಯಕ್ಟಿವ್ ಅದು ಉಪ್ಪೇರಿಂದು ಎನ್ನ ಜನಕ್ಕಲು ಪೂರ ರೆಡ್ಡರ್ ಹಿಡ್ದು ಬಕ್ಕ ಆ್ಯಕ್ಟಿವ್ ಅದು ಉಪ್ಪುನು ಆಂಡ ಯಾನೊಂಜಿ ಕಾಂಡೆನೆ ಬೈದೆ ಅಂಚೆ ಎನ್ನ ಕಾಂಡೆ ಪಾಡ್ನ ಊಲ ರಪ್ಪ ವ್ಯೂಸ್ ಬರ್ಪುಜಿ ಒಂಜಿ ಟೈಮಿಂಗ್ ಉಪ್ಪುನು ಎಂಕ್ಲ ವ್ಲಾಗ್ ಪಾಡ್ನಕಲ ಅಂಚಿನಿ ಯಾನವರ ಪೆಟ್ಟುಕಮೆಲಕ ಕಾಂಡೆ ಪಾಡುವೇನು ಆ ಟೈಮ್ಡು ರಪ್ಪ ವ್ಯೂಸ್ ಬರ್ಪುಜಿ ಅಂಚೆನ್ನ ನ್ಯೂ ಇಯರ್ ಪಾರ್ಟಿ ಜೋರುಂಡೆ ಈ ನೈಟ್ ಎಂಕ್ಲೆಗೆ ಎಂಚಿನ ಉಪ್ಪುನು ಖಾಲಿ ಒಂಜಿ ಒನಸು ಒಂಜಿ ಪಿದೆ ಒನಸು ಮನ್ಪೆರ ಪೋಂದುಲ್ಲ ಆತಿ ಪಾರ್ಟಿ ಜೋರು ಪಂಡದ ತಾಲೇಜಿ ಒನಸು ಒಂಜಿ ಜೋಕ್ಲೆಗೆ ಒಂಜಿ ಚೇಂಜಸ್ ಕೊಡತ್ತ ಪಂಡದು ಅಂಚ ಸುಜಿತ್ಗೆ ಜೋರುಂಡ ಅದ ಸುಜಿತ್ ಗಮ್ಮತ ನಿಕ್ ಸುಜಿತ್ ಗಮ್ಮತ್ ಉಂಡ ಅಂದು ಸುಜಿತ್ ದೂರ ಪ್ಲ್ಯಾನ್ ನಿಕ್ಲಂಪುರ ಜವನೇರ್ನ ಜೋಕ್ಲೆನ ಅಲ್ಲ ಸುಜಿತ್ ಅಲ್ಲ ಬತ್ಯದ ಬಿಜ್ಜು ನ್ಯೂ ಇಯರ್ ಪಾರ್ಟಿ ಜೋರುಂಡಗೇನೊಂದುಲ್ಲಿ ಇಜ್ಜಿ ನಾರ್ಮಲ್ಗೆ ಆಯ್ನೆ ಸುಜಿತ್ ಬನ್ನೊಂದುಲ್ಲ ಇಜ್ಜಿ ನಾರ್ಮಲ್ ಬಣ್ಣ ಎಂಜಿನ ಇಲ್ಲಾಡ ಗಮ್ಮತ್ತುಂಡ ಚಿಕನ್ ಮಟನ್ ಬರೋಂಡ ಸುಜಿತ್ ಅಕ್ಕ ರಕ್ಷಿತ ಶೆಟ್ಟಿ ವಿಡಿಯೋ ನೋಡಿದ್ದೇನೆ ಈ ಊರುಡುಲ್ಲನಾ ಸುಜಿತ್ ಸೂಪರ್ ಅಕ್ಕ ಕೊರಗಜ್ಜಿ ಒಳ್ಳೇದು ಥ್ಯಾಂಕ್ ಯು ಡಿಯರ್ ಥ್ಯಾಂಕ್ ಯು ಅಕ್ಕ ಯಾನು ಮಸ್ತ್ ಜನತ ಯೂಟ್ಯೂಬ್ ಚಾನಲ್ ತೂಪ್ಯಾಡ ಎಂಕಿರ್ನ ವೀಡಿಯೋ ಪಂಡ ಮಸ್ತ್ ಭಾರಿ ಇಷ್ಟ ಥ್ಯಾಂಕ್ ಯು ಡಿಯರ್ ಥ್ಯಾಂಕ್ ಯು ಸೋ ಮಚ್ ಸೌಮ್ಯ ಈ ರೀತಿ ಪಂಡರತ ಬಂಜಿ ಜಿಂಜಿಂಡು ಒಂಜಿ ಬಿರಿಯಾನಿ ಅಲ್ಪುಂಡು ಬಿರಿಯಾನಿ ತಿಂದಿಲ್ಲ ಕನೆ ಅಂಡು ಥ್ಯಾಂಕ್ ಯು ಸೋ ಮಚ್ ಮಾತೇನೆಲ್ಲ ಇಂಚೆನೆ ಒಂಜಿ ಸಪೋರ್ಟ್ ಉಪ್ಪಡು ಆಯ್ನತ್ತು ಸಪೋರ್ಟ್ ಮನ್ಪುಲೆ ಆಯ್ನತ್ತು ಸಬ್ಸ್ಕ್ರೈಬ್ ಮನ್ಪುಲೆ ಯಾನು ನೆಟ್ ಬನ್ನೊಂದುಲ್ಲ ಯಾನು ಪಿದೈಡಿ ಇರ್ಲ ತಿಕ್ಕನ ನಾಳೆ ಮಗೋಜಿ ನೆಟ್ ಬನ್ಪಿನಿ ಈತ ಏರ್ ಮಾತ ಎನ್ನೊಂಜಿ ಲೈವ್ ತೂಗೊಂದುಲ್ಲರು ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ತುಳುನಾಡದಕ್ಲೆಗೆ ಒಂಜಿ ಸಪೋರ್ಟ್ ಮನ್ಪುಲೆ ಯಾನು ಎತೋ ಜನಕ್ಕೆ ಎಲ್ಲೆಲ್ಲೇ ಯೂಟ್ಯೂಬರ್ನಕ್ಲೆಗ ಒಂದು ಸಪೋರ್ಟ್ ಮನ್ತೊಂದುಲ್ಲೆ ಯಾನು ಅಲ್ಪ ಕಮೆಂಟ್ ಮಾಡುಜೆ ಪಾಪ ಹೆಚ್ಚಿನಕುಲು ಎಂಕ್ ಎನ್ನ ಕ್ಲೈಂಟ್ನಕುಲು ಒಲ್ಲೇರು ಎಂಕುಲು ಎಂಚೆ ಚಾನಲ್ ಓಪನ್ ಮಲ್ತಪುರ ಪನ್ಪೇರು ಬೊಕ ಯಾನು ಅಕ್ಲೆಗ್ಲ ಪನ್ಪಿನಿ ಪಾಪ ಎತೋ ಜನ ತೂಗೊಂದಿತ್ತಿನ ಪನ್ಪಿನಿ ಯೂಟ್ಯೂಬ್ದ ತುಲೆ ಸಕ್ಸಸ್ ಪನ್ಪಿನ ರಾತ್ರಿ ಪುಲ್ಲೆನಗ ತಿಕ್ಕುಜಿ ಎನ್ನ ಒಂಜಿ 3 ವರ್ಷದ ಜರ್ನಿ ಏತು 3 ವರ್ಷದ ಜರ್ನಿ
ಸುರುಕು ಏನ ಅದಮೆ ನಮ್ಮ ಸ್ಟಾರ್ಟಿಂಗ್ ಬರ ಏತು ವ್ಯೂಸ್ ಪೋನಿತ್ತಿನ ಸ್ಟಾರ್ಟಿಂಗ್ ಬರ ತೂಲೆಗೆ ನಿಕ್ಲು ಚುರೂತ ಮೂಜಿ ವರ್ಷದ ದುಂಬದ ತೂಲೆ 100 ವ್ಯೂಸ್ 200 ವ್ಯೂಸ್ ಇಂಚ ಬರ ಪೋನಿತ್ತೀನಿ ಸ್ಟಾರ್ಟಿಂಗ್ ಮನಗೆ ಎಂಕ್ಲಿಗೆ ಐಡಿಯಾಸ್ ಗೊತ್ತು ಪೂಜಿ ತಮ್ನೇಲ್ ದಾದಂದು ಗೊತ್ತು ಪೂಜಿ ಎಂಕುಲೊಂಜಿ ಪಾಡೋ ನಿತ್ತ ನಾಮಕೆ ವ್ಯವಸ್ಥೆ ಪಾಡೋ ನಿತ್ತ ತಮೆ ಅಂಚಪುರ ಇತ್ತನು ಬಕ್ಕ ಬಕ್ಕ ಎಂಕ್ಲಿಗೆ ಐಡಿಯಾಸ್ ಗೊತ್ತಾಂಡು ಅಂಚಪುರ ಅಂಚ ರಾತ್ರಿ ಪುಲ್ಲನೆಗೆ ಏರೆಗ್ಲ ಬರ್ಪುಜಿ ಕೆಲದಕ್ಕಲು ಖಾಲಿ ಕೈನೇ ತೂಪ ಒಂದು ಉಪ್ಪೇರು ಅಡಿಗೆ ಪಾತ್ರೆ ಗಟ್ಟಿ ವಾಯ್ಸ್ ಕೊಡ್ದು ಗಟ್ಟಿ ಪಾತೆ ಇರಲಿ ಹೊಸ ಹೊಸತ್ತು ಇತ್ತೆ ಬರೋದಿಲ್ಲ ಬಕ್ಕ ಇತ್ತೆ ಇಂಚಾತುನ್ ಗೊತ್ತು ನಾ ವ್ಯೂಸ್ ಪೂರ ಸ್ಪ್ಲಿಟ್ ಅದು ಪೋಂದುಂಡು ದುಮ್ಮು ಪುರ ಕೊರೋನಾದ ಟೈಮ್ ಪುರ ಲೆಕ್ಕದ ಯೂಟ್ಯೂಬರ್ ನಕ್ಲಿತ್ತೀನಿ ಅದಮ್ಮೆ ಬಿಜ್ಜು ಲೆಕ್ಕದ ಒಂದು ಇತ್ತೀನಿ ಕೊರೋನಾ ಟೈಮ್ ಪುರ ಲೆಕ್ಕದ ಯೂಟ್ಯೂಬರ್ ನಕ್ಲಿತ್ತೀರಿ ಅಪ್ಪ ಒಂಜಿ ಪೂರ ತೂ ಒಂದು ಇತ್ತೀರಿ ಇತ್ತೆ ಪ್ರತಿ ಒಂಜಿ ಇಲ್ಲಡ್ಲ ಒಂಜಿ ಇಲ್ಲಡ್ ರಡ್ ಮೂಜಿ ಯೂಟ್ಯೂಬರ್ ನಕ್ಲು ಉಲ್ಲೇರು ಅಪ್ಪಗೆ ಏರ್ನೇ ಏರ್ ತುಪ್ಪಿನಿ ಅತಮೆ ಇತ್ತೆ ಎನ್ನೆಲ್ಲಡೆ ಯಾನ್ ಬಂದ್ಬಿಂದ ಇಮ್ಮೆ ಎಂತುಲ್ಲೆ ಇಮ್ಮೆಲ್ಲ ಯೂಟ್ಯೂಬರ್ ಒಯ್ತಾ ಗೇಮ್ಸ್ದ ಎಡಿಟಿಂಗ್ದ ನಿನ್ನ ಏತುಲ್ಲೇರ್ಮೆ ಸಬ್ಸ್ಕ್ರೈಬರ್ 8,500 ಮುಟ್ಟ ಇತ್ತು ಇತ್ತೆ ಐ ಪಾಡಂದೆ ಒಂಜಿ 8,300 8K ಬೈದಿನ 8,600 ಉಂಡು ಇಮೇನ ಸಬ್ಸ್ಕ್ರೈಬರ್ ಇಂಬೆ ಒಯ್ತ ಪಂಡ ಒಂದು ಎಡಿಟಿಂಗ್ ಮಂತ್ ಪಾಡೋನು ಗೇಮ್ಸ್ದ ಪೂರ ಎಡಿಟಿಂಗ್ ಮಂತ್ ಪಾಡ್ವಿ ಎಲ್ಲಿಯ ಮಗೆ ಎಲ್ಲ ಉಲ್ಲೆ ಯೂಟ್ಯೂಬ್ದ ಆಯ್ ಒಯ್ತಮೆ ಎಡಿಟಿಂಗ್ ಮಂತ್ ಪಾಡೋನು ಇಂಚಿನ ಒಂಜಿ ಎಡಿಟಿಂಗ್ದ ಒಂಜಿ ಜೋಕಲ್ನ ಗೊಬ್ಬುನ ಪಾಡ್ವಿ ಗೊತ್ತಾಂಡ ಯಾನು ಎನ್ನೊಂಜಿ ಉದಾಹರಣೆ ಕೊರ್ನಿ ಅವೇ ಟೈಪ್ಡ್ ಪ್ರತಿ ಒಂಜಿ ಇಲ್ಲಾಡ್ಲ ಒಂಜಿ ರಡ್ಡು ಮೂಜಿ ಇಂಚ ಯೂಟ್ಯೂಬರ್ ನಕ್ಲು ಉಪ್ಪೇರು ಅಪಗ ಜನಕ್ಲಿಗೆ ಎಂಜಿನ ಗೊತ್ತುನ ಏರ್ನೇ ಏರು ತುಪ್ಪಿನಿ ವಿಡಿಯೋ ಒಂದು ಕಂಟೆಂಟ್ ಪಾಡೊಂದುಲ್ಲೇರು ಅಡೆ ಬಕ್ಕೊಂಜಿ ಪುಂಜಿ ಬತ್ತು ಪನಂದಿತ್ತಿನ ನಾನು ಎಂಥದೇ ವಿಡಿಯೋ ಹಾಕ್ಲಿ ಮೇಡಮ್ ನನಗೆ ಒಂದು ವ್ಯೂಸ್ ಬರೋದಿಲ್ಲ ಪಂಡದ ಐಕ್ಯಾನ್ ಪಂಡ ಈರ್ ಗೀವ್ ಅಪ್ ಮನ್ಪೋಚಿ ಕಂಟೆಂಟ್ ಎಡ್ಡೆ ಮನ್ಪೇರು ತುಲಿ ಜನಕಳ ಕೇಳನೆ ಜನಕಲ್ನ ಸಜೆಷನ್ ಕೇಳನೆ QN ದೀವೊಲಿ QN ಕೇನೋಡು ಪ್ರಶ್ನೆ ಕಮ್ಯುನಿಟಿ ಪೋಸ್ಟ್ ಪಾಡೋಡು ನಿಕ್ಲಿಗೆ ಎನ್ನ ಓ ಕಂಟೆಂಟ್ ಇಷ್ಟ ಓ ಕಂಟೆಂಟ್ ಮಂತನಾಂಡ ನಿಕ್ಲು ಸಪೋರ್ಟ್ ಮನ್ಪರ್ ಕೇನೋಡು ಅವಾಗ ಜನಕುಲ್ಲ ಪನ್ಪೇರು ಅಂಚೆಪುರ ಎಂಕಲ್ ಅಂಚೆನೆ ಭಾರಿ ಬಂಗಾರ ಇತ್ತೆ ಹೆಂಗೆ ಬೈದಿನ ಐಕ್ಯ ಏಪಲ ಗೀವ್ ಅಪ್ ಮನ್ಪೇರ ಕನ್ಸಿಸ್ಟೆನ್ಸಿ ಪಾಡೊಂದು ಉಪ್ಪೋಡು ಅಂಚೆತ್ತು ನಾನೊಂದು ಬಕ್ಕ ಕೆಲದಕ್ಕಲು ಇಂಜಿನ ಗೊತ್ತು ಶಾರ್ಟ್ಸ್ ಹೈಯೆಸ್ಟ್ ವ್ಯೂಸ್ ಉಪ್ಪುಂಡು ಅವೇ ಯಾಕಲ್ಲ ವ್ಲಾಗ್ ಉಡುಪು ಜತಮೆ ಬಿಜ್ಜು ಅವೇ ಯಾಕಲ್ಲ ವ್ಲಾಗ್ ಉಡುಪುಜಿ ವ್ಲಾಗಡ್ 100 200 300 ಉಪ್ಪುನು ಅಕ್ಕಲ ಜನಕ್ಲಿಗೆ ಪರಿಚಯ ಅದು ಉಪ್ಪುಜಿ ಗೊತ್ತಾಂಡ ಇತ್ತೆ ಶಾರ್ಟ್ಸ್ದನೇ ಜನಕ್ಕಲು ತೂಪಿನಕ್ಲು ಉಪ್ಪಿರು ಜನಕ್ಲಿಗೆ ಲಾಂಗ್ ವೀಡಿಯೋ ಬಡ್ಚಿ ತುಯ್ಯರೆ ಜನಕ್ಲಿಗೆ ಆತೊಂಜಿ ಕೆಲದಕ್ಲಿಗೆ ಪುಡ್ಸೋತಲು ಉಪ್ಪುಜಿ 15 ನಿಮಿಷದ 20 ನಿಮಿಷದ ತೂಪಿನ ಇಲ್ಲಡ ಹೌಸ್ ವೈಫ್ನ ಆಕ್ಲಿಗೆ ತುಯ್ಯರೆ ಪುಡ್ಸೋದು ಉಪ್ಪುನ ಅಕ್ಲು ಪಂಡ ಆಟಿಲಾಂಡ್ ತೂಪಿರು ಕೆಲವದು ಪುರ ಇತ್ತದ ಯಂಗ್ ಜನ್ರೇಷನ್ ಇಂಬೆನೆ ಪಲ ಪನ್ಪೆ ಮಮ್ಮಿ ಶಾರ್ಟ್ಸ್ ಮಸ್ತ್ ಜನ ಲೈಕ್ ಮನ್ಪೇರು ದೇಪಂಡ ಎಂಕ್ಲು ಪುರ ಎಡ್ಡೆ ಜನನ ಸ್ಕ್ರೋಲ್ ಮನ್ಪೋ ಪನ್ಪೇರು ಇಂಬೆನೆ ಪನ್ಪೆ ಗೊತ್ತಾಂಡ ಲಾಂಗ್ ವೀಡಿಯೋ ತೂಪುನ ಜನಕ್ಲು ಉಪ್ಪುಜಿರ ಅಪಗ ದಾದ ಆಪುಂಡು ಅಪಗ ಲಾಂಗ್ ವೀಡಿಯೋ ವ್ಯೂಸ್ ಕಮ್ಮಿ ಇಪ್ಪುಂಡು ಅಂಚಾದ ಜನಕ್ಲೆಗ್ ಇತ್ತೆ ಕೆಲದಕ್ಲು 100K 200K 500K ಇಂಚೆ ಪುರ ಉಪ್ಪುಂಡು ಸಬ್ಸ್ಕ್ರೈಬರ್ ಉಪ್ಪೇರು ಆಣಕ್ಲ ಲಾಂಗ್ ವೀಡಿಯೋ ತೂಪಿನ ಜನ ಉಪ್ಪುಜಿರ ಅಂಚಾದ ಸತ್ಯಗೆ ಅಂಚಾದ 10 ಜನಕ್ಕೆ ಪಿದೈಡು ಗುರ್ತೊಪ್ಪುಜಿ ಪಿದೈಡು ಗುರ್ತೊಪ್ಪು ನೇರೆಗ್ ಅಕಲ್ನ ಶಾರ್ಟ್ಸ್ ತೂದುಪ್ಪಿರತ್ತ ಕನ್ನಡ ತಮಿಳ್ ತೆಲುಗು ಒಂದು ಪೂರ ಸ್ಟೇಟ್ಲೆಗ್ ಪೋಪುಂಡು ಅಕ್ಕುಲೆಗ್ ಗುರ್ತೊಪ್ಪುಂಡು ಇತ್ತೆ ಎನ್ನ 10 ಜನಕ್ಕೆ ಗುರ್ತೊಪ್ಪುನ್ ಪಂಡ ಎನ್ನ ವ್ಲಾಗ್ಡ್ ಪರಿಚಯ ಆತಿನಕ್ಲು ಎನ್ನ ವ್ಲಾಗ್ಲ ಇತ್ತೆ ಅವೇ ಟೈಪ್ಡ್ ವ್ಯೂಸ್ ಪೋಂದು ಅಂಚಾದು ಮಸ್ತ್ ಜನಕ್ಕೆ ಅನು ಪರಿಚಯ ಒಂದುಲ್ಲೆ ಇನ್ಸ್ಟಾಗ್ರಾಮ್ಡ್ಲ ಎನ್ನ ನೆರ್ಪುನ ಪುಡಪ್ಪುನ 1 ಲಕ್ಷ 2 ಲಕ್ಷ ಪೋಪುಂಡು ನೆರ್ಪುನ ಫೇಸ್ಬುಕ್ಡ್ಲ ಅಂಚಿನ ನೆರ್ಪುನ ಪೋಪುಂಡು ವ್ಯೂಸ್ ಪೋಪುಂಡು ಅಂಚೆಪುರ ಅಂಚದು ಇತ್ತೆ ಪೂರೆಗ್ಲ ಪರಿಚಯ ಅದು ಅಂಚೆತೆ ಜನಕ್ಲಿಗೆ ಎನ್ನ ಗುರ್ತಾದು ಅಲ್ಪದನೆ ಫೇಸ್ಬುಕ್ದನೆ ಜನಕ್ಕಲು ನೆಕ್ ಯೂಟ್ಯೂಬ್ಗೆ ಬರೋದು ಉಲ್ಲೇರು ಅವು ಅಕನ ಎಡ್ಡೆ ಗುಣ ಅಂಚ ಸಂಧ್ಯಾ ಕುಂಬ್ಳ ರಕ್ಷಿತಾ ಶೆಟ್ಟಿ ಎಂಕ್ಲಿನ ಸಪೋರ್ಟ್ ಏಪಲ್ಲ ಉಂಡು ಥ್ಯಾಂಕ್ ಯು ಆಶಾ ಜನವರಿ 17 ಗ್ರ್ಯಾಂಡ್ ಫಿನಾಲಿ ವಿನ್ನರ್ ರನ್ನರ್ ಅಪ್ ಡಿಸೈಡ್ ಆತನು ಅಂದೆ ಕಿರಣ್ ಈರ ಎಕಡ್ ಪನ್ನ ಕರೆಕ್ಟ್ ಆಪಗಂಡ ಕಿರಣ್ ಎಲ್ಲ 111 ಪೋರ್ಟಲ್ ಎಸ್ ಯಾನಿತ್ತೆ ದಾದ ಗೊತ್ತಿನಿ ಮ್ಯಾನಿಫೆಸ್ಟೇಷನ್ ಯಾನಿತ್ತೆ ಸಡನ್ ಉಂತಾಯಿನಿ ಪಂಡ ಫಾರ್ ಸಮ್ ರೀಸನ್ ಕೆಲದಕ್ಲೆ ಎಂಜಿನ ಗೊತ್ತಿನಿ ಯಾನು ಪನ್ಪುನ ಎನ್ನ ಒಂಜಿ ಏತೋ ಒಂಜಿ ಟೆಕ್ನಿಕ್ ಹಾಕ್ಲಿಗೆ ಹೆಲ್ಪ್ ಆತನು ಪನ್ಪೇರ್ಲ ಅಣ್ಣಕುಲು ಬಾಯಿ ಬಿಡ್ತು ಪನ್ಪೇರು ಎಂಕುಲ ಇರ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಂತದ್ದು ಪೂಜಾ ಪಂಡದು ಗೊತ್ತಾಂಡಿ ಯಾನು 2 ವರ್ಷ ಮುಟ್ಟ ಯಾನು ಫ್ರೀ ಪಂದು ಕೊಡ್ತೆ ಏತೋ ಜನ ಒಂಜಿ ಖಾಲಿ ವ್ಯೂವರ್ಸ್ ಅನ್ನಕ್ಲಾನೆ ಬೆನಿಫಿಟ್ ಬೈತಿನಕ್ಲ ಒಂಜಿ ಫೀಡ್ಬ್ಯಾಕ್ಲ ನೆಟ್ ಪಾಡ್ದೆ
ಆಂಡ ಒಂಜಿ ಎಡ್ಡೆ ಮನಸ್ಸುಡು ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಜೇರು ದಾಲೆಜ್ಜಿ ಒಂಜಿ ಒಯ್ಕು ಒಯ್ಕು ತಿನ್ಪುನ ಪತ್ತುನಿಕ ಪೋಪುಂಡು ಎಂಕುಲು ಈತೆಡ್ಡೆ ಮಾಹಿತಿ ಕೊರ್ದು ಕಲ್ಪದು ಆ ಟೆಕ್ನಿಕ್ ಬಂದು ಕೊರ್ದು ಮಂತನಲ್ಲ ಜನಕಲ್ನ ಸಪೋರ್ಟ್ ಇಜ್ಜಿ ಐಕೆ ಸಡನ್ ಸ್ಟಾಪ್ ಮಲ್ದಿನಿ ಇತ್ತೆಂಕ್ ಚಾರ್ಜ್ ಮಂತದ್ದು ಕಲ್ತೊಂದುಲ್ಲೇರು ಪೂರ ಅಂಚ ಕೆಲವದು ಪನ್ಪ್ಯಾನ್ ಪೋರ್ಟಲ್ದ ಪೂರ ಪನ್ಪ್ಯಾನ್ ಕೆಲವದು ಏನು ಪನ್ಪುಜೇನು ಒಂದೇಟು ಇರಗ ಕಿರಣ್ಗೆ ಗೊತ್ತಾತನ ಏರು ವಿನ್ನರ್ ಪಂಡದು ಅವೇ ಇತ್ತೆ ಪಂಡ್ರೆ ಪುಜಿ ದೇ ಗೊತ್ತುಂಡೆ ಅಲ್ಪ ಉಲ್ಲಾಡಿ ಅನ್ ಪಂಡೈತೆ ಒಂದು ಕೊರ್ದುಲ ಈಜಿ ನನ್ನ ಸ್ಪಂದನ ದಾಲ ಟಾಸ್ಕೆ ಗೊಬ್ಬೊಂದಿಜ್ಜಲ್ಲ ಅಲ್ಲಿ ಇಂಚ ಪಿರ ಬೈದಲ್ಲ ಪನ್ನೆಗೆ ಅಲ್ಲಿ ದಾದಾಂಡಲು ಒಂಜಿ ಟಾಸ್ಕ್ ಮನ್ಪೊಲ ಇಜ್ಜಿ ದೀಪಾ ಶೆಟ್ಟಿ ಹಾಯ್ ಬಕ ವನಸ್ಪುರಾಂಡ ನಿಖಲ್ನ ಇಮ್ಮೆಗೊಂಜಿ ಸೋನುಗೊಂಜಿ ಕಾಲ್ ಮನ್ಪು ಬಲ್ಲೆ ಒಲ್ಪಲ್ಲೇರ್ ಕೇನಿ ನಿಕ್ಕ ಬಡಾಪುನಂಡ ಬಕ ಪಲ್ನೆ ದೀಪಾ ಶೆಟ್ಟಿ ನೆಟ್ಟಲು ಒಲ್ಲೆರ ಅಂದು ಎನ್ನ ಒಂದೇಟ್ಲ ಒಲ್ಲೆರ ಅಂದು ವೆಯ್ಟ್ ಗೊತ್ತುನ ಯಾನು ಒಂದೇಟ್ಲ ತೂಪಿನ ಮೆಸೇಜ್ ಬರೋಂದುಂಡು ರೇಷ್ಮಾ ಹಲೋ ಒಂದು ಪನೊಂದುಲ್ಲೇರು ಇರ್ನ ವನಸಾಂಡಕ್ಕೆ ಇಜ್ಜಿಜ್ಜಿ ವನಸಾತಜಿ ಯಾನ ಎಲ್ಯ ಮಗನ ಮೇರು ಲೇತೊಂದು ಬರೋಂದುಲ್ಲೇರು ಕಾಲೇಜ್ ಇರ್ದು ಎಕ್ಸಾಮ್ ನಡತೊಂದು ಉಂಡಾಯನ ಅಂಚೈತೆ ಬರ್ಪೆ ವನಸ್ಸಿಗೆ ಒಟ್ಟಿಗೆ ವನಸು ಮನ್ಪುನೊಂದು ಹೇಗಿದ್ದೀರಕ್ಕ ಹಾಂ ಫೈನ್ ನೀವೇ ಹೇಗಿದ್ದೀರಾ ರೇಷ್ಮಾ ಸೌಖ್ಯವಾ ಎಲ್ಲರೂ ಸಪೋರ್ಟ್ ಮಾಡಿ ಹಾಗೆಯೇ ನಮ್ಮ ಒಂದು ಹುಡುಗಿಗೆ ಕೂಡ ರಕ್ಷಿತನಿಗೂ ಕೂಡ ಸಪೋರ್ಟ್ ಮಾಡಿ ಹಾಗೆಯೇ ನನ್ನ ಚಾನಲ್ ಕೂಡ ಸಬ್ಸ್ಕ್ರೈಬ್ ಮಾಡಿ ಪ್ರತೀಕ್ಷಾ ದಾದ ಸ್ಪೆಷಲ್ ಉಂಡು ಮೇಡಮ್ ಯಾನು ಐತೆ ನಿಕೊಲು ನಿರ್ವರ ಇರೇದಾನೆ ಬೆಡಿಯ ಇಲ್ಲಾಡು ಇತ್ತದು ಮನ್ಪಂದು ಯಾನೊಂಜಿ ದಾದ ಗೊತ್ತುನಾ ಇನಿ ಒಂಜಿ ದಾದನ ಉದಾಸೀನ ಅನ್ಬಕ್ಕ 31st ಲತ ಅಂಚ ಫಾರ್ ಎ ಚೇಂಜ್ ಒಂಜಿ ಬಿರಿಯಾನಿ ಪಾರ್ಸೆಲ್ ಮಂತದೆ ಅನ್ನು ಇಡಗನಗೆರ ರಡ್ಡು ಫುಲ್ಲು ಅವೇನು ಅರ್ಧ ಮಂತ್ ತಿನ್ಪಿನಿಂದ ಇಡಗನಗೆ ಬಲ್ಲೆ ಬಿರಿಯಾನಿ ಝೊಮ್ಯಾಟೊಡು ತರ್ಪೈನಿ ಆರ್ಡರ್ ಅಂತೀವಿ ಅತ್ತು ಬಿರಿಯಾನಿದ ಅತ್ತು ಓಪನ್ ಅನ್ಪನಂತೆ ಜಸ್ಟ್ ಒಂಜಿ ಓಪನ್ ಮಂತದಿ ಅವು ಕೂಡ ಬೆಚ್ಚ ಅನ್ಪಡ ಒಂದು ಎತ್ತು ಕೊಡ್ತಾ ಅತ್ತು ನಾನು ಓಪನ್ ಅನ್ಪಿ ಎಡೆ ಕೊರು ಬಿರಿಯಾನಿದು ಒಂಜಿ ದೇ ಎಂಕಿ ನೀವು ಒಂದು ಸ್ಪೆಷಲ್ ಬಿರಿಯಾನಿ ಆರ್ಡರ್ ಮಂತೆ ರಡ್ಡು ಫುಲ್ಲು ಐಟ್ ಮಸ್ತ್ ಬರ್ಪು ನಿಲಿಕ್ಕೆ 4 ಜನ ಉಲ್ಲತ ಅವೇನು ಅರ್ಧ ಮಂತದ್ದು ಒಂದು ಮನ್ಪು ಎಂಚಿನ ಶೇರ್ ಮಂತ್ ತಿನ್ಪಿನಿ ಗಮ್ಮತ್ತು ಎಂಕುಲ್ಲ ಬರೋಡಿ ಬಲ್ಲೆ ಯಾನ ಆನೆಯರ ಪಂದಿತ್ತೇನು ವರ ನಮ್ಮ ಮೀಟಪ್ ಹಾಕ ಅಂದು ವರ ಮೀಟಪ್ ಹಾಕ ಪೂರ ಫ್ಯಾನ್ಸ್ ನಕುಲು ಏರೆನ್ನ ವೆಲ್ ವಿಷರ್ ನಕುಲು ಉಳ್ಳೇರು ಏರೆನ್ನ ಎಡ್ಡೆ ಒಂಜಿ ಫ್ಯಾನ್ಸ್ ಉಳ್ಳೇರು ನಿಕುಲು ಮಾತೆಲ್ಲ ಒಂಜಿ ಮೀಟಪ್ ಅಲ್ಲಿ ಖಂಡಿತವಾದ್ಲ ಒಂಜಿ ಪಿದಾಯ್ಡ್ ಒಂಜಿ ತಿಕ್ಕಗ ನಮಕೊಂಜಿ ಕೈತಲ್ ಪಂಡ ಒಂಜಿ ಫೋರಮ್ ಅಲ್ಲ ಅಲ್ಪ ತಿಕ್ಕಲಿ ಪೂರ ಇಲ್ಲ ಒಂಜಿ ಫೋಟೋ ಸೆಷನ್ ಮನ್ಪುಗ ಒಂಜಿ ಬಕ್ಕೊಂಜಿ ಎತೋ ಜನ ಒಂಜಿ ಪಬ್ಲಿಕ್ ಅದು ಕೊಡ್ತಿನ ಪೂರ ಮ್ಯಾನಿಫೆಸ್ಟೇಷನ್ ರಿವ್ಯೂಲ ನಿಕ್ಲೆ ಕೊರೊಲಿ ತಿಕ್ಕನಾಗ ಎಸ್ ಮೀಟಪ್ಗೆ ತಿಕ್ಲಿ ಅಪ್ಪಗ ನಮಕೊಂಜಿ ನಿಕ್ಲೆಗೊಂಜಿ ಒಂದು ಕೆಲದಕ್ಕಲು ಕಾಸು ಕೊರಂದ ಇಂಚೆನೆ ಕಲ್ತಿದ್ದೀರಿ ಒಂಜಿ ಪಬ್ಲಿಕ್ ಅದು ಕೊರಂದಿತ್ತ ಅಪ್ಪಗ ನಿಕ್ಲಿಗೆ ವಾ ವಿಷಯ ಅಪ್ಪಗ ಏನು ಒಂಜಿ ನಿಕ್ಲೊಂಜಿ ಒಂದು ಪಾಡ್ಕಾಸ್ಟ್ ಲಕ ಮನ್ಪೇನು ನಿಕ್ಲೊಂಜಿ ಇಂಟರ್ವ್ಯೂ ದೆಪ್ಪೇನು ಒಂಜಿ ವೀಡಿಯೋ ಎಲ್ಲ ಬರ್ಪಾರು ನಿಕ್ಲಿಗೆ ವಾ ಟೆಕ್ನಿಕ್ ಯೂಸ್ ಆಂಡ್ 369 ವಿಷನ್ ಬೋರ್ಡು ಬಕ್ಕ 555 ಟೆಕ್ನಿಕ್ ಬಕ್ಕ 11 11 ಪಂದು ಕೊಡ್ತೇನೆ ಮಸ್ತ್ ಟೆಕ್ನಿಕ್ಸ್ ಬೇಲೀಫ್ ರಿಚುವಲ್ ಪೂರ ಪಂದು ಕೊಡ್ತೆ ನಿಕ್ಲಿಗೆ ವಾ ಟೆಕ್ನಿಕ್ ಯೂಸ್ ಆತನು ಪಂಡದು ನಿಕ್ಲಿಗೆ ಏನೊಂಜಿ ನಿಕ್ಲ ಸಂದರ್ಶನ ಕೊರ್ನ ನಿಕ್ಲೆ ಪನೋಲಿ ಎನ್ನ ವೀಡಿಯೋ ಬರೋಲಿ ಓಕೆ ಹಾಯ್ ಮ್ಯಾಮ್ ಲವ್ ಯು ಎಂಕೀರ್ ಮಸ್ತ್ ಇಷ್ಟ ಥ್ಯಾಂಕ್ ಯು ಡಿಯರ್ ಥ್ಯಾಂಕ್ ಯು ಪೂರ್ಣಿಮಾ ಸುಜಿತ್ ಮೆಸೇಜ್ ಮಂತೆ ಬಕ್ಕ ಮೆಸೇಜ್ ರೀಟ್ರಾಕ್ಟೆಡ್ ಅಂಚ ಒಂದುಂಡು ಸುಜಿತ್ ಇವಲ್ಲಗೆ ಅಲ್ಲ ಕೇನೊಂದುಲ್ಲಿ ಎನ್ನ ಮಗೆ ಸುಜಿತ್ ಇಂಬೆ ಎನ್ನ ಮಗನ ಕ್ಲಾಸ್ಮೇಟ್ಲ ಫ್ರೆಂಡ್ಲ ಬೆಸ್ಟ್ ಅಪ್ಪಗ ಎಂಕುಲು ಕಾರ್ದೆಪ್ಪನಾಗ ಎಂಕ್ಲಿಗೆ ಫಸ್ಟ್ ಎನ್ನ ಕಣ್ಣನಿ ಬತ್ತದಿಜ್ಜ ನಾನಿ ಮಮತಾ ಶೆಟ್ಟಿನ ಇಲ್ಲಗ ಪೋನಗ ಪಾಪ ಈ ಆಣೆ ಎಂಕ್ಲನ ಕಾರನ್ನು ಡ್ರೈವಿಂಗ್ ಮಲ್ದೀನಿ ಇಲ್ಲಡುಲ್ಲೆಗೆ ಇಲ್ಲ ದಾದಾ ಸ್ಪೆಷಲ್ ಯಾ ಸುಜಿತ್ ದಾದಾ ಸ್ಪೆಷಲ್ ಇನಿ ಮೀನಾ ಕೋರಿಯ ಮಾಸನ ಇಂಜಿನ ಚಿಕನ್ಗೆ ಅಪಗಂಡ ನಿನ್ನೆಲ್ಲ ಬರ್ತೀನಿ ನಾನು ಎಂಜ ಚಿಕನ್ ಸುಕ್ಕನ ಸಾರ ವನಸಾಂಡೆ ಮೇಡಮ್ ವನಸಾತುಜಿ ಯಾನು ಎಲ್ಯ ಮಗ ಕಾತೊಂದಿಲ್ಲ ಎಂಕ್ ಬಂಜಿದ ಪುರಿ ಸೈಯೊಂದು ಮಾರೆ ದೇವರೇ ಬಡಾಪು ಚೂರು ಅಲಮೆ ಕೋರಿ ರೊಟ್ಟಿಗೆ ಮೇ ಸುಜಿತ್ಗೆ
ಕೋರಿ ರೆಟ್ಟಿಲ್ಲ ಕೋರೊಟ್ಟಿಲ್ಲ ಕೋರಿ ಸಾರಲ್ಲ ಭಾರಿ ಶೋಕಾಪು. ಓಟದ ಪ್ರಕಾರ TRP ಪರ್ಸನಾಲಿಟಿ ತುಪ್ಪೇರು ಪೊಲಿಟಿಕಲ್ ಓಟದ ಪ್ರಕಾರ ಗೆಲ್ಪೋಜಿರಿಟಿ ಅಂದಿಯೇ ಅವೇ ಐತೆ ತೂಕ ನಮ್ಮ ಏರು ವಿನ್ನ ಪೇರು ಪಂಡದು ಎಂಕೊಂಜಿ ಭಾರಿ ಆಸೆ ಉಂಡು ಆ ಪೊಣ್ಣು ವಿನ್ನ ಉಂಡು ಪಂಡದು ಬಕ್ಕೊಂಜಿ ಅಲ್ಲ ಒಂಜಿ ಅಜ್ಜಿನ ಒಂಜಿ ಇಂಟರ್ವ್ಯೂ ದೆತ್ತದಿತ್ತಲ್ಲ ಒಂಜಿ ಯೂಟ್ಯೂಬರ್ ಅಪಗ ಆಲು ಆರ ಅಜ್ಜಿ ಪನ್ಪುನ್ ಪಾಪ ಆಲೊಂಜಿ ಇಲ್ಲದೈತಲ್ಲ ಒಂಜಿ ಇಲ್ಲದೊಂಜಿ ಲೋನು ದಿತ್ತದು ಮಂತದಲ್ಲ ಒಂಜಿ ಸಂದಿಲ್ಲ ಕಾಪುನ ಅಂಚ ಪನೊಂದು ಉಳ್ಳೇರು ಅಂಚದು ತೂಕ ಐಕಲ ಒಂಜಿ ಆಲು ಇಲ್ಲದೆಕ್ಕನೆ ದೆತ್ತಿನೆಕ್ಲ ಒಂಜಿ ಕೆಲದಕ್ಲೋ ಆಲಿಂಜಿ ನಾ ಬಡವೆಲಿ ಆಲು ಇಲ್ಲದೈದಲ್ಲ ಅಂಚ ಲೋನ್ ದೆತ್ತದು ಏತು ಜನ ಇಲ್ಲದೆಪ್ಪೆರೆಜ್ಜ ಅಪಗ ಮೊಕಲ ಲೆಕ್ಕಡು ಎಂಕುಲು ಪರ್ಕಟಂಗಿ ಬಾರ್ದು ಇಂಚ ನಟು ನಕಲಕ್ಕನೆ ಉಪ್ಪೊಡು ಪಂಡದು ಉಪ್ಪುನು ಜನಕ್ಲೆಗ್ ಇತ್ತೆ ಒಂಜಿ ಯಾನು ಇಲ್ಲದೆಪ್ಪಡಣ್ಣಲ್ಲ ಯಾನು ಲೋನ್ ಮನ್ಪೊಡೆ ಎಂಡ ಪೂರ ಕಾಸು ಉಪ್ಪುನ ಇಜ್ಜಿ ಲೋನ್ ಮಂತದೆ ಇಲ್ಲದೆಪ್ಪುನು ಮೊಕ್ಲಿ ತೂಪಿನಕ್ಲಿಗೆ ಆಲು ಬಡವೆಲತ್ತ ಅಂಚ ಆಲು ಏಪಾಣಲು ಓಲಾಣಲು ಒಂಜಿ ಬತ್ತದು ಯಾನು ಬಡವೆದಿ ಯಾನು ಒಂದು ಪಂತಲ ಇಜ್ಜಿ ಅವು ಅಲ್ಲ ಕೆಪಾಸಿಟಿ ಅಲ್ಲದೆ ಇದಲ್ಲ. ರೇಣು ಪೃಥ್ವಿ ಹಾಯ್ ಅಕ್ಕ ಇಂಚೊಲ್ಲರು ಫೈನ್ ಡಿಯರ್ ಈರೆಂಚೊಲ್ಲರು ಸೌಖ್ಯನಾ ಸುಜಿತ್ ಬನ್ನೋದಿಲ್ಲ ಬಲ್ಲೆ ಬಲ್ಲೆ ಅಂಚ ಇತ್ತೆ ನೀವು ಡೇ ಟೈಮ್ ಬತ್ತಿನಿಟ್ಟು ರಾತ್ರಿ ಬತ್ತು ನಾನು ಪೂರ ಬರ್ಪೇರು ರಾತ್ರಿ ಬತ್ತು ನಾನು ಇಂಚಿನ ಜನ ಬರ್ಪಿನ್ ಮಾರು ಅವು ಬರ್ಪಿನ್ ಪೂರ ಏರು ರಾತ್ರಿಗೆ ಯಾನೂರ ರಾತ್ರಿ ಬೈದೀನಿ 10 ಗಂಟೆಗೆ ಪೂರ ನಾರ್ತ್ ಇಂಡಿಯನ್ಸ್ ಹೈಯೆಸ್ಟ್ ಬರ್ಪಿನಿ. मुझे आपका वीडियो बहुत अच्छा लगता है, आपका आँख बहुत सुंदर है, आपका नाक बहुत सुंदर है, लंग लुस्कु टुस्कु ಅನ್ನೋದು ರಾತ್ರಿ ಬರ್ಪೇರಿ ಐಕ್ ರಾತ್ರಿ ಬರ್ಪುಜನ್ ಕಾಂಡ ನರಗಳೆಜ್ಜಿ. ಹಾಯ್ ಮ್ಯಾಮ್ ಎಂಕಿರೇನ ಬ್ಲಾಗ್ ಮಸ್ತ್ ಇಷ್ಟ ಯಾನಿರೇನು ಮಸ್ತ್ ವರ್ಷದ್ದು ಫಾಲೋ ಮಾಡ್ಪೆ. ಥ್ಯಾಂಕ್ ಯು ಡಿಯರ್ ಅದ್ವಿ, ಥ್ಯಾಂಕ್ ಯು ಗಾಡ್ ಬ್ಲೆಸ್ ಯು. ಓಕೆ ಫ್ರೆಂಡ್ಸ್ ಯಾನ್ ನಾನು ಒಂಜಿ ವೀಡಿಯೋ ಎಡೆಗೆ ಎಂಡ್ ಮಂತೊಂದುಲೆ ಸೊ ಯಾನ್ ಮಾತೆರೆಗ್ಲ ಪನ್ಪಿನಿ ಎಡ್ಡೆ ರೀತಿಡು ಮಾತೆರೆಗ್ಲ ಒಂಜಿ ಎಡ್ಡೆನೆ ಬಯಸಲೆ ನಿಕ್ಲೆಗು ಪಣ್ಣ ಆಕ್ಲೆಗೆ ಉಪಕಾರ ಮನ್ಪರಾಜಿ ಅಪಕಾರ ಮನ್ಪೋಚಿ ಎಡ್ಡೆ ರೀತಿಡು ಒಂದು ಇತ್ತು ನಾನು ಖಂಡಿತವಾದ್ಲ ನಿಕ್ಲೆಗೆ ಒಂದು ಆಪುಣು ಎಡ್ಡೆನೆ ಆಪುಣು ಅವೇ ಟೈಪುಡು ಎಲ್ಲೆ ಒಂಜಿ ಬೇಲಿಫ್ ರಿಚುವಲ್ ಮನ್ಪುಲೆ ಯಾನು ಆಲ್ರೆಡಿ ಯಾನು ಒಂಜಿ ಪಂತೆ ಅನ್ನು ದುಂಬು ಅವೇನೇ ಒಂಜಿ ರಿಪೀಟ್ ಮನ್ಪುಲೆ ಬೇಲಿಫ್ ರಿಚುವಲ್ ಮನ್ಪುಲೆ ಕಾಸದ ರಿಲೇಟೆಡ್ ಆಂಡ ಗ್ರೀನ್ ಇಂಕ್ ಪೆನ್ನುಡು ಬರಲೆ ಪಿರೌಡು 888 ಬರಲೆ ಡ್ರೈ ಒಂದು ಬೇಲಿಫ್ ರಿಚುವಲ್ ಮನ್ಪುನಾಂಡಲ್ಲ ನಿಕುಲು ದಾದ ಗೊತ್ತುನ ಡ್ರೈ ಉಪ್ಪೋಡು ಒಂಜಿ ಸೈಡ್ ಮಡಿತು ಪೆರಬಲ್ಲಿ ಬೇಲಿಫ್ ಓಕೆ ಕ್ಲಿಯರ್ ಅದು ಪೋಡು ಬೇಲಿಫ್ ಮಿತ್ತಡು ಐ ರಿಸೀವ್ಡ್ 1 lakh ಐ ರಿಸೀವ್ಡ್ 2 lakh ನಿಕ್ಲೆ ಏತ್ ಸ್ಟ್ರಕ್ ಮನಿ ಇರ್ತಲ್ಲ ಅಲ್ಪ ಬರೆಯಲಿ ಪಿರೌಡ್ ಉಂಡತ ಈ ದೊರಗದ ಮೇಟು 888 ಪಾಡ್ಲೆ 888 ಬಣ್ಣದಾದ ಅಬಂಡೆನ್ಸ್ ಪ್ರಾಸ್ಪರಿಟಿ ನಂಬರ್ ಏಂಜಲ್ ನಂಬರ್ 888 ಪಾಡ್ಲೆ ಐದಕ ನಿಕ್ಲೆಕ ಕಾಸು ಬತ್ತಿಲಕ ಯೂಶುವಲೈಸ್ ಮನ್ಪುಲೆ ನೈಟ್ಗೆ ಕುಲ್ಲುದು ಕ್ಯಾಂಡಲ್ದು ಪೊತ್ತಾಲೆ ಓಕೆ ಬಕ್ಕ ಕೆಲದಕ್ಲ ಕಣನಿ ಬಡಿದಿನಕ್ಲ ಕಿಟಿ ಪಿಟಿ ಪುನು ಡಿವೋರ್ಸ್ ಮುಟ್ಟ ಪೋದು ಪುನಕ್ಲು ರೆಡ್ ಇಂಕ್ ಪೆನ್ನುಡು ಬರಲಿ ಎನ್ನ ಕಣ್ಣನಲ್ಲ ನನ್ನ ಮತ್ತು ನನ್ನ ಗಂಡನ ಬಾಂಧವ್ಯ ಒಳ್ಳೆ ರೀತಿಯಲ್ಲಿದೆ ಎಂದು ಬರಲಿ ಬಕ್ಕ ಪಿರೌಡು 111 ಪಾಡ್ಲೆ ಯುವರ್ ಆನ್ ರೈಟ್ ಪಾತ್ ನಿಕುಲ್ ದಾದ ಏನಲ್ಲ ಅವು ಪಾಸ್ ಆಪುನು 111 ಪಾಡ್ಲೆ ರೆಡ್ ಕ್ಯಾಂಡಲ್ ಎದುರುಡು ಯೂಶುವಲೈಸ್ ಮನ್ಪುಲೆ ನಿಕಲ ಒಂಜಿ ಕಣ್ಣನಿ ಬಡಿದಿನ ಒಂಜಿ ಬಾಂಧವ್ಯ ಎಡ್ಡೆಡು ಪಣದು ಯೂಶುವಲೈಸ್ ಮನ್ಪುಲೆ ಬರ್ನ್ ಇಟ್ ಆ್ಯಂಡ್ ಲೆಟ್ ಇಟ್ ಗೋ ಐತ ಬಗ್ಗೆ ಆಲೋಚನೆ ಮನ್ಪರೆ ಬಲ್ಲಿ ಎನ್ನ ಮುರಣಿ ಒಂಜಿ ಕಾರದ ಲಂಚನೆ ನಾನು ಮಲ್ದಿನ ಯಾನು ಕಾರ್ಗಳ ಮ್ಯಾನಿಫೆಸ್ಟ್ ಮಲ್ದಿತ್ತೆ 555 ಟೆಕ್ನಿಕ್ ರಪ್ಪ ಎಂಕ್ ರಿಸಲ್ಟ್ ತಿಕ್ಕದನು ಐದಕ್ಕೆ ಅವನು ನಮ್ಮ 555 ಪಂಡ ಐಂದಿನ ಒಂಜಿ ವಿಷನು ಐಂದಿನ 55 times ಬರೆಯರಪ್ಪುಣ ಐಟು ರಪ್ಪ ಹೆಂಗೆ ರಿಸಲ್ಟ್ ಬತ್ತನ ಕಾರ್ದೆತ್ತೇನು ಬಕ್ಕ ಆ ಪೇಪರ್ನು ಉಪ್ಪುಣ ಐಂದಿನ ನಮ್ಮ ಬರೀತಿನ ಪೇಪರ್ನು ಬರ್ನ್ ಮನ್ಪೋಡು ನಿಕ್ಲ ಅದಾದ ವಿಷಯ ಇತ್ತನಲ್ಲ ಹಂಚಿನ ಅವೇನು ಪಾಸ್ಟ್ ಟೆನ್ಸ್ ಇದೇನು ಪ್ರೆಸೆಂಟ್ ಟೆನ್ಸ್ ಅಂತ ಬರೀಪಿನೆ ಎಂಕ್ ಆಲ್ರೆಡಿ ತಿಕ್ಕಿಲಕ ಎಂಕ್ ಯೂನಿವರ್ಸ್ ಆಲ್ರೆಡಿ ಒಂದು ಮಂತಿಲಕ ಬಕ್ಕ ಎಲ್ಲೆಲ್ಲಿ ವಸ್ತುಲ ನಿಕ್ಲೆ ತಿಕ್ಕಣ ಪ್ರತಿ ಸಲ ಗ್ರ್ಯಾಟಿಟ್ಯೂಡ್ ಮನ್ಪ್ಲಿಗೆ ಧನ್ಯವಾದ ಮನ್ಪ್ಲಿಗೆ ಅಪ್ಪಾಗ ಆಟೋಮೆಟಿಕ್ ನಿಕ್ಲಿಗೆ ಬಕ್ಕಲಾತ ಯೂನಿವರ್ಸ್ ಕೊರೊಂದು ಪೊಪ್ಪುನು ಇಂಥ ಕೆಲದಕ್ಲಿಗೆ ಎಲ್ಲಿಯ ವಿಷಯ ಇತ್ತನಲ್ಲ ಆಕ್ಲಿಗೆ ಒಂದು ಹ್ಯಾಪಿನೆಸ್ ಉಪ್ಪುಜಿ ಹ್ಯಾಪಿನೆಸ್ ಉಪ್ಪುಜಿ ಪ್ರತಿ ಊರಿಗಳ ಮನುಷ್ಯಗ ಅವಕಾಶ ಕೊಪ್ಪೇರಿ ಯೂನಿವರ್ಸ್ ಬಣ್ಣದಾದ ಯೂನಿವರ್ಸ್ ಬಣ್ಣ ಬ್ರಹ್ಮಾಂಡ ಓಕೆ ಸೊ ಬ್ರಹ್ಮಾಂಡದ ಏತೋ ಟೈಪದ ಮಿರಾಕಲ್ ಟೈಪದ ಒಂದು ಪುಣು ವಿಷಯ ಪುರ ಏಂಜಲ್ಸ್ ಲಂಚಿನ ಏಂಜಲ್ ನಂಬರ್ಸ್ ಪಣ್ಣದಾದ ಬಟರ್ಫ್ಲೈಸ್ ಪಣ್ಣದಾದ ಬಟರ್ಫ್ಲೈಸ್ದ ಕಲ್ಲಡ್ ಒಂಜೊಂಜಿ ಅರ್ಥ ಪುಣು ಐತ ಪೂರ ವಿಷಯ ನಾನು ಒಂಜೆರ ವರ್ಷ ತುಂಬು ಪಂತೇನು ಪ್ರತಿ ಒಂಜಿಲ ಕಮ್ಯುನಿಕೇಟ್ ಮನ್ಪೆರೆ ಏಂಜಲ್ಸ್ ಒಂಜೊಂಜಿ ಕಲರ್ಸ್ಡ್ ಬಟರ್ಫ್ಲೈಸ್ಡ್ ಬರ್ಪುಂಡು ಕೆಲದಕ್ಲ ಅಡೆಗೆ ಒಂಜಿ ಕಣ್ಣನಿ ಬಡಿದಿನಕ್ಲ ಡಿವೋರ್ಸ್ ಮುಟ್ಟ ಪೋದುಪ್ಪುಂಡು
ರೀಪ್ಯಾಚ್ ಆಯಲ್ಲ ಚಾನ್ಸ್ ಉಪ್ಪುನ ಅಪ್ಪಗ ಬ್ಲ್ಯಾಕ್ ಬಟರ್ಫ್ಲೈ ಜಾಸ್ತಿ ತೂಯರೆದಿಕ್ಕೊಂಡು ರೀಬರ್ತ್ ಟ್ರಾನ್ಸ್ಫಾರ್ಮೇಷನ್ ಅಕ್ಲ ಲೈಫ್ ಬದಲಾವಣೆ ಬರ್ಪುಣು ಜಾಸ್ತಿ ಹೈಯೆಸ್ಟ್ ಬ್ರೇಕಪ್ ಆದ ಉಪ್ಪುನ ಅಕ್ಲ ಕಣನೆ ಬುಡಿದಿನ ಅಕ್ಲ ಸಾಮರಸ್ಯ ಉಪ್ಪುನ ಅಪ್ಪಗ ಬ್ಲ್ಯಾಕ್ ಬಟರ್ಫ್ಲೈಸ್ ನಿಕ್ಲೆಗ್ ಜಾಸ್ತಿ ತೂಯರೆದಿಕ್ಕು ಥ್ಯಾಂಕ್ ಯು ಪಲ್ನೆ ಅಂಚೆನೆ 999 ಜಾಸ್ತಿ ತೂಯರೆದಿಕ್ಕುನು ಅಕ್ಲೆಗ್ ಪುರ ಏಂಜಲ್ ನಂಬರ್ಸ್ 999 ಪಂಡ ನ್ಯೂ ಬಿಗಿನಿಂಗ್ ಟ್ರಾನ್ಸ್ಫಾರ್ಮೇಷನ್ ಇಂಚ ಪುರ ಉಪ್ಪುಂಡು ಸೊ ಪ್ರತಿ ಒಂಜೇಕ ನಿಕುಲು ಗ್ರ್ಯಾಟಿಟ್ಯೂಡ್ ಮಂತೊಂದಿತ್ತು ನಾನು ನಮ್ಮ ನೇಚರ್ಡ್ ಏತೋ ಟೈಪ್ದ ಮಿರಾಕಲ್ ಟೈಪ್ಡ್ ಆ ಒಂದು ಪುನಃ ನಮ್ಮ ಎನ್ನದೇ ಪೂಜಾ ಆ ಒಂಜಿ ಕಾರ್ಯ ಎನ್ನುದೇ ಪೂಜಾ ಆಂಡ ನಮ್ಮ ಒಂಜಿ ಎಡ್ಡೆ ಟೈಪ್ ಇತ್ತೆ ಬರ್ಡ್ಸ್ ಲಂಚಿನೆ ಪ್ರಾಣಿ ಪಕ್ಷಿಲೆಗ್ ಪೂರ ಫೀಡ್ ಮನ್ಪುಲೆಗೆ ನಿಕ್ಲೆಗ್ ಗೊತ್ತೇ ಪೂಜಿ ನಿಕ್ಕುಲು ಏಪನ ಒಂಜಿ ಏಡನ ಒಂಜಿ ಕೇಂದಿನ ಕಾಸು ಆ ಟೈಮ್ ಕೂಡ್ದು ಬರ್ಪುಂಡು ಅನ್ಎಕ್ಸ್ಪೆಕ್ಟೆಡ್ ನಿಕ್ಕುಲು ಬಿಲೀವ್ ಮಂತದು ಅಂಚಿನ ಅಸಾಧ್ಯ ಕಾರ್ಯನ ಸಾಧ್ಯ ಮಂತು ಕೊಪ್ಪುನ ಅಂಚಿನ ಒಂಜಿ ಯೂನಿವರ್ಸ್ದೊಂಜಿ ಈ ಆತೊಂಜಿ ಅದ್ಭುತ ಟೈಪ್ಡ್ ಒಂಜಿ ಮಂತೊಂದು ಪೋಪುನು ಒಂದು ಎನ್ನ ಲೈಫ್ ಆತಿನಂಚಿನ ಎತೋ ಒಂಜಿ ಚೇಂಜಸ್ ನಾನು ಒಂಜಿ ವಿಡಿಯೋ ಮುಖಾಂತರವಾದ ಮಂತದ ಪಂತೇನು ನೆತ್ತನೆ ಒಂಜಿ ಎತೋ ಒಂದು ಟೆಕ್ನಿಕ್ ನಾನು ಎತೋ ಜನಕ್ಕೆ ಫ್ರೀ ಅದು ಪಂದು ಕೊಡ್ತೇನೆ ಮಸ್ತ್ ಅದ್ಭುತ ಟೈಪ್ಡ್ ಎನ್ನ ಕೈಟ್ ನಂಬರ್ಸ್ಲ ನಿಕ್ಲು ತೂವೊಂದುಪ್ಪರು ಒಂದಕ್ಕೆ ಹೀಲಿಂಗ್ ಕೋಡ್ ಪನ್ಪೇರು ಮಸ್ತ್ ಅದ್ಭುತ ನಮ್ಮದಾದ ವಿಶ್ ಉಂಡು ಅವಿನೊಂಜಿ ಕೆಲದಕ್ಲಿ ಚಾಂಟಿಂಗ್ ಮನ್ಪುನಾಗ ಬಾಯಂಗ ಅವನು ಕೆಲದಕ್ಲಿ ನಿದ್ರೆ ಬರ್ಪಿನಿ ಚಾಂಟಿಂಗ್ ಮನ್ಪುನಾಗ ಈತ್ ಟೈಮ್ಸ್ ಚಾಂಟಿಂಗ್ ಮನ್ಪೆರಪ್ಪು ಮೆಡಿಟೇಷನ್ ಕೊಲ್ಲೋಡು ಇಂಟೆನ್ಷನ್ ಸೆಟ್ ಮನ್ಪೊಡು ಆ ವಿಷಯಕ್ಕೂ ನಿಕ್ಲು ಕುಲ್ದಾರ ಆ ಇಂಟೆನ್ಷನ್ ಸೆಟ್ ಮನ್ಪೆರಪ್ಪುನು ಯೂಶಲೈಸ್ ಮನ್ಪೆರಪ್ಪುನು ಐದಕ್ಕ ಯಾನ್ ಕೊತ್ತಿನಂಚಿನ ಸ್ವಿಚ್ ವರ್ಡನ್ನು ಚಾಂಟ್ ಮನ್ಪೆರಪ್ಪುಂಡು ಐದಕ್ಕ ಕೆಲದಕ್ಲಿ ಚಾಂಟ್ ಮನ್ಪುನ ಬಾಯಂಗ ಅವನಿಗೆ ನಿದ್ರೆ ಬರ್ಪಿನಿ ಇಂಚ ಪುರ ಇತ್ತಿನಾಡ ಅವು ಎವಿಲೆ ಇತ್ತಿನಲ್ಲ ನಿಕ್ಲೇನು ಕುಲ್ಲೇರ ಬುಟ್ಪುಜಿ ಎನ್ನೊಂಜಿ ಕೋಡೆನಿ ಕ್ಲೈಂಟ್ ಪಂಡೇರು ಎಂಕ್ ಬಾಯಂಗ ಅವನು ನಿದ್ರೆ ಬತ್ತಿಲ್ಲ ಕಾಪಿನಿ ಎಂಕ ಆವೊಂದು ಇಜ್ಜಿಂది ಎವಿಲ ಇತ್ತನಲ್ಲ ಅಂಚ ಆಪುಂಡು ಅಪಗದಾದ ಮನ್ಪುಡು ಕೆಲದಕ್ಲೆ ಬಾಯಿಡು ಪನ್ನೀರು ಉದಾಸೀನ ಆಪುಂಡ ಹೀಲಿಂಗ್ ಕೊಡುಡ್ಲ ಮಸ್ತ್ ಅದ್ಭುತ ಟೈಪ್ಡು ವರ್ಕ್ ಆಪುಂಡು ಇತ್ತೆ ಸಪೋಸ್ ನಮ್ಮ ಒಂಜಿ ಒರಿಯಡಕ್ಕೆ ಏಂದುಪ್ಪ ಕಾಸು ಆ ಕಾಸು ಕೊರ್ಪೆ ಅಂದು ಮನ್ಪೇರು ಪೋಸ್ಟ್ಪೋನ್ ಆವೊಂದೇ ಪೋಡು ಕಾಸು ಬರ್ಪುಜಿ ಅಪಗ ಹೀಲಿಂಗ್ ಕೊಡು ನಂಬರ್ ಇಡ್ಲ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಟಕ್ ಅಂದ ಕಾಸು ಬರ್ಪುಂಡು ನಿಕ್ಲೆಗೆ ಆಶ್ಚರ್ಯ ಒಬ್ಬ ಎಂಚಿನ ಮಾರೆ ಒಂದು ಮ್ಯಾಜಿಕ್ ಟೈಪ್ಡ್ ಬೈದನ ಒಂದು ಪೂರ ಯೂನಿವರ್ಸಿಂದ ಬ್ರಹ್ಮಾಂಡದ ಒಂಜಿ ಮಿರಾಕಲ್ ಟೈಪ್ದ ಒಂಜಿ ವರ್ಕ್ ಉಂದೇಕ ಪನ್ಪಿನಿ ಆತ ಅದ್ಭುತ ಟೈಪ್ಡ್ ಒಂಜಿ ವರ್ಕ್ ಒಂದು ಪುಂಡು ಕನ್ನಡ ಇಂಗ್ಲೀಷ್ ಹಿಂದಿ ಎತೋ ಜನ ಮ್ಯಾನಿಫೆಸ್ಟೇಷನ್ ಪಂದು ಕೊರೊಂದುಲ್ಲೇರು ತುಳುಟು ಯಾನೇ ಓಡ್ತಿತ್ತೀನಿ ಇತ್ತೆ ಎನ್ನ ಕೆಲವದ ನಕಲು ಮಂತೊಂದುಲ್ಲೇರು ಆಂಡ ರಿಯಲ್ ಎನ್ನೊಂಜಿ ರಿಯಲ್ ಲೈಫ್ಡ್ ಕ್ಲೈಂಟ್ಸ್ ನಕ್ಲು ಎತೋ ಜನ ಫೀಡ್ಬ್ಯಾಕ್ ಕೊಡ್ತಿನಕ್ಲಿಗೆ ಎತೋ ಜನ ಯೂಟ್ಯೂಬ್ ಕಮ್ಯುನಿಟಿ ಪೋಸ್ಟೆಡ್ ಏನು ಪಾಡ್ದೆ ನಿಕ್ಲೆ ತೂವಲಿ ಅಂಚ ಎತೋ ಜನ ಕೆಲದಕ್ಲೆನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ಲ ಮಂತದ್ದು ಪುಜಿರ ಆಂಡಲ ಹಾಕ್ಲಿಗೆ ಒಂಜಿ ಬೆನಿಫಿಟ್ ತಿಕ್ಕದಿನ ಒಂಜಿ ಪೊಂಜೋಗು 369 ಟೆಕ್ನಿಕ್ ಆ ಪೊಂಜು ಸ್ವಂತ ಇಲ್ಲು ಮಲ್ದನಂದ್ಲ ಫೀಡ್ಬ್ಯಾಕ್ ಕೊಡ್ದಿತ್ತು ಓಕೆ ಸೊ ಮಸ್ತ್ ಅದ್ಭುತ ಟೈಪ್ಡ್ ವರ್ಕ್ ಆಪುಂಡು ನಿಕ್ಲಿಗೆ ಇತ್ತೆ ಯಾನ್ ಇತ್ತೆ ಕೊರೊಂದಿಜ್ಜಾನು ಯಾನು ಇತ್ತೆ ರೀಸನ್ ಪಂಡೇನು ದಾದ ಪಂಡದು ಎನ್ನ ಒಂಜಿ ಓಲ್ಡ್ ವೀಡಿಯೋಸ್ ತೂಲೆ ಅಪಗ ನಿಕ್ಲಿಗೆ ಕೆಲವದ ಫ್ರೀ ಟೆಕ್ನಿಕ್ ಪೂರ ನಿಕ್ಲಿಗೆ ಮನ್ಪೊಲಿ ಓಕೆ ಬಕ್ಕ ಎಲ್ಲದ ದಿನ ಒಂಜಿ ನಿಕ್ಲ ದಾಲ ವಿಶ್ ಇತ್ತನಾಡ ಸ್ಟಕ್ ಆದ ಇತ್ತನಾಡ ಒಂಜಿ ನೈಟ್ಡ್ ಮೂನು ದಾಡಿಟ್ಟು ಕಾಲಿ ಚಪ್ಪಲ್ ದೆಪ್ಪುಲೆ ಕಾಲಿ ಕಾಡು ನಡಪುಲೆ ನಡತೊಂದು ಪೋನಾಗ ನಿಕ್ಲಿಗೆ ಆಲ್ರೆಡಿ ರಿಸೀವ್ ಆಯ್ಲಕ ಏನೊಂದು ಪೋಲೆ ಯೂಶಲೈಸ್ ಮನ್ಪುಲೆ ಬಕ್ಕ ಒಂಜಿ ಪನ್ಪಿನಿ ಏರೆಗ್ಲ ಹಾಳು ಬಯಕೊಚ್ಚಿ ಖಂಡಿತವಾದ ಯೂನಿವರ್ಸ್ ನಿಕ್ಲ ಕೈ ಪತ್ತುನು ಒಂದು ನೂದೆಕು ನೂದು ಸತ್ಯ ನಿಕ್ಲಿಗೆ ಪ್ರತ್ಯಕ್ಷ ಸಾಕ್ಷಿಯಾದ ಯಾನುಲ್ಲೆ ಓಕೆ ಎನ್ನ ಲೈಫ್ ಸ್ಟೈಲ್ ಯಾನು ಕಂಪ್ಲೀಟ್ ಅದು ಪಂತೇನು ಶೇರ್ ಮಂತದೆ ಸೊ ವಿಡಿಯೋ ಇಡಿಗೆ ಎಂಡ್ ಮಂತೊಂದುಲ್ಲೆ ಓಕೆ ಫುಲ್ ಮ್ಯಾಜಿಕ್ ಬಿಗಿನ್ ನಾವು ಎಸ್ ಫುಲ್ ಮ್ಯಾಜಿಕ್ ಬಿಗಿನ್ ನಾವು ಇರ್ನ ಡ್ಯಾನ್ಸ್ ಮಸ್ತ್ ಇಷ್ಟ ಅಕ್ಕ ಥ್ಯಾಂಕ್ ಯು ಡಿಯರ್ ಥ್ಯಾಂಕ್ ಯು ಅಕ್ಕ ನಿಮ್ಮ ವಿಡಿಯೋ ಸೂಪರ್ ನೀವು ನನಗೆ ಗುರು ನೀವು ಚಂದ ನಿಮಗೆ ಕೊರಗಜ್ಜ ಥ್ಯಾಂಕ್ ಯು ಡಿಯರ್ ಥ್ಯಾಂಕ್ ಯು ನಾನು ಇಲ್ಲಿಂದ ಬೇಡುತ್ತೇನೆ ಅಕ್ಕ ನಿಮ್ಮ ಫ್ಯಾಮಿಲಿ ಆ್ಯಂಡ್ ಟೇಕ್ ಕೇರ್ ಮಾಡಿ ನಾನು ನಿಮ್ಮ ಸಬ್ಸ್ಕ್ರೈಬರ್ ನಿಮಗೆ ಕೊರಗಜ್ಜ ಥ್ಯಾಂಕ್ ಯು ಡಿಯರ್ ಥ್ಯಾಂಕ್ ಯು ಸೋ ಮಚ್ ಅರ್ನ ಏಜ್ಗೆ ಅರ್ನ ಸಾಧನೆಗೆ ಏಜ್ ಏತ ಅನ್ನದಾನೆ ಏರೆಗೆ ಅಶ್ವಿನಿ ಗೌಡಗ ಪನ್ಪುನ ಅಕ್ಕ ಇರೆ ನಾನು ಫಸ್ಟ್ ಟೈಮ್ ತೂಪಿನಿ ಅಂದೆ ಫಸ್ಟ್ ಟೈಮ್ ತೂಪಿನಿ ಎಂಕಿತೆ ಜೋರು ಬಡಲ ಆಯರ ಸ್ಟಾರ್ಟ್ ಅನ್ ಚೇತನ ಅಲ್ಲ ಇತ್ತೆ ಪೂರ ಹೊಸತ್ ಬರೋದು ಚೇತನ್ ಬಂಗೇರ ಹಾಯ್ ಮುಕುಲು ಹೋಲುಲ್ಲೇರ್ಕೇನು ಬಲ್ಲೆ ಒಂಜಿ ಕಾಲ್ ಮಂತ್ಗೆ ಏನು ಬತ್ತೆರ ಅಂದಕ್ಕೆ ಏನು ಎಂಕ್ ದಾದ ಗೊತ್ತಾನೆ ಎಂಕು ಜೋರು ಬಡ ಒಂದು ಮುಕ್ಳು ಬರಂದು ಒನಸ್ ಮನ್ಪೆರ್ಲ ಸರಿ ಅಪ್ಪುಜಿ ಅಂಚ ಓಕೆ ನಾನು ವೀಡಿಯೋ ಇಡಿಗೆ ಹೆಣ್ಣು ಮಂತಂದಲ್ಲೇ ಸೊ ಮಾತೆರೆಗ್ಲ ಎಡ್ಡೆ ಅವಡು ಎನ್ನಲ್ಲ ಒಂಜಿ ಖಂಡಿತವಾದ್ಲ ನಿಕ್ಲಿಗೆ ಬ್ಲೆಸ್ಸಿಂಗ್ ಒಪ್ಪುಂಡು ಖಂಡಿತವಾದ್ಲ ಎಡ್ಡೆನೆ ಬಯಸಲಿ ನಿಕ್ಲಿಗೆ ಪ್ರತಿ ಒಂಜಿ ನಿಕ್ಲೆ ದಾಲ ಕೊಡ್ಜಿನಾಂಡಲ್ಲ ನಿಕ್ಲೆಗೆ ಆಲ್ರೆಡಿ ತಿಕ್ಕದ ನಂದು ಎನ್ನಲ್ಲಿ ಏತೋ ಜನಕ್ಕೆ ಪಾಪ ಬಾಡಿಗೆದೆಲ್ಲ ಕುಲ್ದಿ ನಕ್ಲಿಗೆ ಒಂಜಿ ಸ್ವಂತ ಇಲ್ಲ ಅವಡೊಂದು ಆಸೆ ಎಪ್ಪುಂಡು ಯೂಷನ್ ಬೋರ್ಡ್ ಒಂಜಿ ನಾನು ತಂದು ಕೊಡ್ತೇನೆ ಟೆಕ್ನಿಕ್ ಅವೇನೊಂಜಿ ಯೂಸ್ ಮನ್ಪಲೆ ಓಕೆ ಗ್ರೀನಿಂಗ್ ಬೆಸ್ಟ್ ಅವು ಕಾಸುದ ರಿಲೇಟೆಡ್ಗೆ ಓಕೆ ಗ್ರೀನಿಂಗ್ ಬಕ್ಕ ಕಣನೆ ಬಿಡ್ದಿನ ರಿಲೇಷನ್ಶಿಪ್ಗೆ ರೆಡ್ ಇಂಕ್ ಬೆಸ್ಟ್
ರಕ್ಷಿತಾಗ ಸಪೋರ್ಟ್ ಮಲ್ಪುನ ತೋದು ಮಸ್ತ್ ಖುಷಿಯಾನ. ಥ್ಯಾಂಕ್ ಯು ಇರು ನಾನು ಕಿಚನ್ ಪನ್ಪುನಾರು ಬರೀತೀರ ಅಕ್ಕ ಇರ್ನ ಇಲ್ಲು ಅಲ್ಪ ಯಾನಿರೇನು ಬರ ಮಸ್ತ್ ಟೈಮ್ ದುಂಬು ಕುಲ್ಶೇಖರಡು ತೋತೆ ಅಂದೆ ಯಾನಲ್ಪ ಮೀನಿಗೆ ಬರೋದು ಇತ್ತೇನು ಕುಲ್ಶೇಖರಡು ದೇವರು ಮಸ್ತ್ ಎಟ್ಟೆ ಮಲ್ಪಡು. ಥ್ಯಾಂಕ್ ಯು ಡಿಯರ್. ಹ್ಯಾಪಿ ನ್ಯೂ ಇಯರ್. ಥ್ಯಾಂಕ್ ಯು. ವಿಶ್ ಯು ದ ಸೇಮ್ ಆ್ಯಂಡ್ ಬಾಯ್. ಟೇಕ್ ಕೇರ್ ಆಲ್ ಆಫ್ ಯು. ಗಾಡ್ ಬ್ಲೆಸ್ ಯು ಆಲ್.